ಈ ಒಂದು ಲೇಸಕ್ಕೆ ಉದ್ದೀಪನ ಮಲ್ಪರವಲ್ಲಿರು ಮಾತೃಶ್ರೀ ಹೈವೇ ಸ್ಟಾರ್ ಪೆಟ್ರೋಲ್ ಪಂಪ್ ಯಜಮಾನಿ ನಿಂತ ಮಾಲೀಕರು ಶ್ರೀಯುತ ಜನಾರ್ದನ ಪೂಜಾರಿ ನೇರು ಉದ್ದೀಪನ ಮಲ್ಪರವಲ್ಲಿರು ಆಟಿದ ಮದಿಪುನು ಪಡುಮಲೆ ಕ್ಷೇತ್ರದ ದೈವ ನರ್ತಕೇರಳ ಅಂಚನೆ ಸಿವಿಲ್ ಇಂಜಿನಿಯರ್ ಆದ ಪನಂಚಿನ ಡಾಕ್ಟರ್ ರವೀಶ್ ಪರವ ಪಡುಮಲೆ ನೇರು ಆಟಿದ ಮದಿಪು ನನಗೆ ಕೊರ್ರೆವಲ್ಲಿರು ಬಿನ್ನೆರ್ನ ಒಟ್ಟು ಸೇವೆಗೀಡು ಯುವವಾಹಿನಿ ಕೇಂದ್ರ ಸಮಿತಿ ಕೂಡ್ಲ ನೆತ್ತ ಗುರ್ಖಾರ್ಲು ಶ್ರೀಯುತ ಉದಯ ಅಮೀನ್ ಮಂಟು ಯಜಮಾನಿ ಕನ್ನಂಗಾರದ ಬ್ರಹ್ಮ ಬೈಗರ್ಕಳ ಗರಡಿದ ಗುರ್ಖಾರ್ಲು ಶ್ರೀಯುತ ಶೀನ ಪೂಜಾರಿ ಯಜಮಾನಿ ತುಳು ಸಿನಿಮಾ ರಂಗ ಕಲಾವಿದರಾಯನಂಚಿನ ಶ್ರೀಯುತ ಉಮೇಶ್ ನಿಜಾರು ಕೂಟದ ತಮೇರಿಯಾದ ನಮ್ಮೊಟ್ಟು ಗುಂಪುವೇರು ಮುಲ್ಕೆ ವಿಲವ ಸಮಾಜ ಸೇವಾ ಸಂಘದ ಗುರ್ಖಾರ್ಲ ನಂಚಿನ ಶ್ರೀಯುತ ರಮೇಶ್ ಅಮೀನ್ ಕೊಕ್ಕರ್ಕಲ್ ಅಂಚನೆ ಈ ವರ್ಷದ ಆಟಿದ ತಮ್ಮನಂತೆ ತಂಡವಲ್ಲಿರು ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಕುಡ್ಲನೆತ್ತ ಗುರ್ಖಾರ್ಲು ಸಹಕಾರ ರತ್ನ ಶ್ರೀಯುತ ಚಿತ್ತರಂಜನ್ ಬೋಳಾರ್ ನೇರು ಆಟಿದ ತಮ್ಮನದ ಲೇಸದ ಪಾಲ್ಗೊಂಡವಲ್ಲಿರು ಅಂಚನೆ ಈ ಮಾತಾಕೂಟದ ಗುರ್ಖಾರ್ನ ವಹಿಸೊಂಡವಲ್ಲಿರು ಯುವವಾಹಿನಿ ಮುಲ್ಕಿ ಘಟಕದ ಗುರ್ಖಾರ್ಲು ಶ್ರೀಮತಿ ಭಾರತಿ ಭಾಸ್ಕರ ಕೋಟ್ಯ ಚಿತ್ರಾಪು ಮೇರಿನ ಒಟ್ಟಿಗೂ ಮಾತಾ ಯುವವಾಹಿನಿ ಮಾಜಿ ಗುರ್ಖಾರ್ಲು ಪದುಕೇರು ಗಣ್ಯರು ಬಿನ್ನೇರು ಒಟ್ಟು ಸೇರೊಂದು ಮಲ್ಪುನಂಚಿನ ಇವಜ್ಜಿ ಆಟಿದ ಒಂಚಿನ 2022ನೇ ಈ ಪೊರ್ಲು ಪಲಬದ ಈ ಲೇಸಿನ ಬೈಕಿನ ಮಾತೆರೆಗ ಸುಲ್ಮಿನ ಸುಂದರ ಮತ್ತೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಸನ್ನಿಧಾನದ ವಿಶೇಷ ಪಾತ್ರದೊಟ್ಟಿಗೂ ಇಟ್ಟ ಕೆಲವು ಕೊಟ್ಟರು ಆಟಿಡಿ ಒಂದು ದಿನ ಲೇಸಿದ ಸುರು ಆವರೆ ಉಂಟು
ಓಂ ಶ್ರೀ ಗುರುಭ್ಯೋ ನಮಃ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವವಾಹಿನಿ ರಿಜಿಸ್ಟರ್ ಮುಲ್ಕಿ ಘಟಕದ ನೆರವೇರ್ಪಡಪುನ 20ನೇ ವರ್ಷದ ಆಟಿದೋಜಿ ದಿನ ಐದಿನ ಮಾತೆರೆಲ್ಲ ಮೋಕೆಡಿಗೆ ದಿನದಂದು ನಾರಾಯಣ ಗುರುಕುಲ ತತ್ವದ ಮುಖೇನ ವಿದ್ಯೆ ಉದ್ಯೋಗ ಸಂಪರ್ಕದ ನೆಲೆಗೆ ಮೇಲೆ ಮಲ್ಪುನ ಯುವವಾಹಿನಿ ಬಳಗ 20ನೇ ವರ್ಷದ ಆಟಿದೋಜಿ ದಿನವು ಇನಿ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಈ ಒಂಜಿ ಡೈರೆಕ್ಟರ್ ಮಲ್ಪರೆ ಅಣಿಯಾರಿಲ್ಲ ಕೂಟಗೂ ರಂಗಗೊರ್ರಲೆರ್ ಆಟಿದ ನಲಿಕೆ ತೆಲಿಕೆ ಪದರ ಗೀತ ಕುಸಲ್ದ ಗೊಂಚಲು ಬಾಯರಿಟ್ಟು ಬತ್ತಿನ ವಿನ್ನೇರಿಗೆ ಅರಕಗಟ್ಟೆ ಚಾ ಬಾಯಿ ಬಚ್ಚಲಿಗೆ ಹಪ್ಪಳ ಒಂದು ರೆಡಿಯಾದುಂಡು ಇರಿತ ಈ ಲೇಸಿನ ಉದ್ದೀಪನ ಮಲ್ಪರೆ ಉಳಿಯರು ಮಾತೃಶ್ರೀ ಹೈವೇ ಸ್ಟಾರ್ ಪೆಟ್ರೋಲ್ ಪಂಪದ ಮಾಲಕರಾದ ಶ್ರೀ ಜನಾರ್ದನ ಪೂಜಾರು ಅಚ್ಚನೆ ನಮ್ಮ ಮಾತ ಕೊಂಡಕ್ಕೆ ಮೀಟು ಕೇಂದ್ರ ಅಣಿಗಟ್ಟದ ಕುಲ್ದ ಆಟಿದ ಮದಿಪು ಮುಂದಿನ ಮದಿಪು ಕೊರಿಯರ ಒಲೆಯ ದೈವ ನರ್ತಕಿಯರ ಒಕ್ಕ ಸಿವಿಲ್ ಇಂಜಿನಿಯರ್ ಡಾಕ್ಟರ್ ರವೀಶ್ ಪರವ ಪಡಮಲೆ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟುಗುಲೆರ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಕೂಟದ ಗುರ್ತಾಲಯನ ಶ್ರೀ ಉದಯ ಅಮೀನ್ ಮಟ್ಟು ಅಂಚನೆ ನಮ್ಮೊಟ್ಟುಗು ನಲೋರಿ ಬಿನ್ನೆ ಬ್ರಹ್ಮಶ್ರೀ ಬ್ರಹ್ಮ ವೈದ್ಯರ್ಗಳ ಗರಡಿ ಕನ್ನಂಗ ನೆತ್ತ ಗುರ್ತಾಲಯನ ಶ್ರೀ ಶ್ರೀನಾ ಪೂಜಾರಿ ಯಜಮಾಡಿ ಅಂಚನೆ ತುಳು ಸಿನಿಮಾ ರಂಗದ ಕಲಾವಿದೆಯನ ಉಮೇಶ್ ವಿಜಯ್ ಯಾನೆ ಚೋಟು ಆಟಿದ ತಮ್ಮನ ಗೆತೊಂಡ್ರಲ್ಲೆರು ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ನಿಯಮಿತ ಕುಡ್ಲ ನೆತ್ತ ಗುರ್ಖಾರ್ಲೈನ ಸಹಕಾರ ರತ್ನ ಶ್ರೀ ಚಿತ್ತರಂಜನ್ ಗೋಳಾರ್ ಮೇರೆ ಕೂಟದ ತಮೀರಿ ಅದುಲೆರನ ಒಟ್ಟಿಗೂ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಗುರ್ಕಾರ್ಲು ಶ್ರೀ ರಮೇಶ್ ಅಮೀನ್ ಕೊಕ್ಕರ್ಕಲ್ ಈ ರೇಸಿದ ಗುರ್ಕಾರ್ಮಿನ ವಯಸ್ಸೊಂಡ್ರಲ್ಲೆರು ಯುವವಾಹಿನಿ ರಿಜಿಸ್ಟರ್ ಮುಲ್ಕಿ ಘಟಕದ ಈ ವರ್ಷದ ಅಧ್ಯಕ್ಷೆ ಶ್ರೀಮತಿ ಭಾರತಿ ಭಾಸ್ಕರ್ ಕೋಟ್ಯ ಅಂಚನೆ ನಮ್ಮೊಟ್ಟುಗಳು ಉಲ್ಲೇರು ಲೇಸಿದ ಮುತ್ತಾಲಿಕೆರು ಲತೀಶ್ ಕಾರ್ನಾಡ್ ಅಂಚನೆ ಪನವದ ಪಾಲವೇರು ಸತೀಶ್ ಸಾಲ್ಯಾರ್ ಅಂಚನೆ ಕಾರ್ಯಂತೆರು ಶ್ರೀಮತಿ ಜಾಹ್ನವಿ ಅಂಚನೆ ಯುವವಾಹಿನಿ ಮುಲ್ಕಿ ಘಟಕದ ಮಾತ ಸರ್ವ ಸದಸ್ಯರ ನೆಲೆಟ್ ಈ ಒಂಜಿ ರೇಸ್ ತನ್ನ ಒಂದ ಗುರುತೊಡುಕೊಂಡು ಶುರುವಾಯಿತು ಬೈದಿನ ಮಾತ ಬಿನ್ನೆರು ಚಾಬರ್ದ್ ಎದುರುಡಿದ್ದಿನ ಆಸನವನ್ನು ಸ್ವೀಕಾರ ಮಾಡಿಕೊಂಡು ಬಂದ ನಿಕಟ ಭಿನ್ನಾಯಿತ ಮತ್ತೊಂದಿಲ್ಲ. ಸೇರಿದ ಮಾತೆರೆಗಳ ಸೊಲ್ವಿನ ಸಮುದಾಯ ಬಂದೊಲೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಅಂಚನೆ ಆಟಿದ ಒಂಜಿ ದಿನ ಬತ್ತಿನ ಈ ಒಂಜಿ ಹೊಸ ಪರಿಕಲ್ಪನೆ ಲೋಕಗಳು ತಿರುಪಾದಿನ ಜಿನ ಮುಲ್ಕಿ ಯುವವಾಹಿನಿದ ಈ ನಿವೇದ ಇನಿ 20ನೇ ವರ್ಷದ ಆಟಿದ ಒಂಜಿ ದಿನ 2022ನೇ ಈ ಪೊರ್ಲು ಪೊಲಿಕೆದ ಲೇಸನ ನಮ್ಮ ಮಾತೆಲ್ಲ ಒಟ್ಟಾತ ವಂಚಾತ ವರ್ಮ ಮಾಗಣದ ಪುಣ್ಯಕ್ಷೇತ್ರ ಮುಲ್ಕಿದ ಈ ಊರುಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕಲ್ನ ಸನ್ನಿಧಾನಡು ನಡಪನಂಚಿನ ಈ ಲೇಸರು ಬೈಲಿನಂಚಿನ ಮಾತ ಬಿಟ್ಟಿರಲಿಲ್ಲ ಮೋಕೆಡು ವೇದಿಕೆಗೆ ಲೆದೊಂದು ಬರೋಣ ಬಂದು ನಮ್ಮ ಕೂಟದ ಯುವವಾಹಿನಿ ಮುಲ್ಕಿ ಘಟಕದ ಗುರುಕಲ್ನ ಶ್ರೀಮತಿ ಭಾರತಿ ಭಾಸ್ಕರ ಕೋಟ್ಯ ರಚನೆ ಕಾರ್ಯಂತೆರಾಯನಚ್ಚಿನ ಶ್ರೀಮತಿ ಜಾಹ್ನವಿ ಮೋಹನ್ ಸುವರ್ಣ ಲೇಸುದ ಕುತಾಲಿಕೆರಾಯನಚ್ಚಿನ ಶ್ರೀತ ಲತೀಶ್ ಕಾರ್ನಾಡ್ ಮಕ್ಕಳಿಗೆ ಭಿನ್ನಪ ಮತ್ತೊಂದುಲ್ಲ ಅಂಚನೆ ಮಕ್ಕ ನೋಟಗೂ ಯುವವಾಹಿನಿ ಮುಲ್ಕಿ ಘಟಕದ ಮಾಜಿ ಗುರುಖಾರ್ಲು ಹಿರಿಯ ಸದಸ್ಯರು ಸೇರೊಂದು ಆಗಲಿನ ಮೌಖಿಕ ಬಂದು ಭಿನ್ನಪ ಮತ್ತೊಂದುಲ್ಲ.
ಬಂದರೆ ಇಲೇಸ ಕಾಲಿ ಸಭಾ ಕಾರ್ಯಕ್ರಮಕ್ಕೆ ಮೀಸಲಿಜ್ಜಿ ಇಲೇಸ ಸಾಂಸ್ಕೃತಿಕ ಕಾರ್ಯಕ್ರಮದೊಟ್ಟಿಗೂ ಒಚ್ಚಾತ್ ಜನಪದ ಸಂಸ್ಕೃತಿನ ತೆರಿಪಾವನಚ್ಚಿನ ಕಾರ್ಯಕರ್ಚೋಡು ನಮ್ಮ ಮಾತೆಲ್ಲ ಒಟ್ಟಾತ ಒಚ್ಚಾತ ಬಂದಲೆ ಮುಲ್ಕಿದ ಈ ಊರಡು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಅಂಚನೆ ಮುಲ್ಕಿದ ಸುವರ್ಣ ಆರ್ಟ್ಸ್ ಮಾಲಿಕೆರಾಯನಂಚಿನ ಚಂದ್ರಶೇಖರ್ ಸುವರ್ಣ ಮೇಲೆ ಪರಿಕಲ್ಪನೆ ಮೂಡ್ದು ಬೈದಿನ ಈ ಒಂಜಿ ಆಟಿದ ಒಂಜಿ ದಿನ 19 ವರ್ಷದ ದುಂಬು ಮುಲ್ಕಿದ ಈ ಬ್ರಹ್ಮಶ್ರೀ ನಾರಾಯಣ ಗುರುಕಲ್ನ ಸನ್ನಿಧಾನಡು ವಿಭಿನ್ನ ಪರಿಕಲ್ಪನೆ ದೊಡ್ಡಗೂ ಮೂಡ್ದು ಬೈದಿನ ಇನ್ನು ವೇದಿಕೆಡು ನಿಗಲು ತೋವರೆಯಾವು ತೆಲಂದ ಮರ ಕುಕ್ಕುದ ಮರದ ಒಟ್ಟಿಗೂ ವಜ್ಜಾದ ವೇದಿಕೆಯನ್ನು ವಿಭಿನ್ನ ರೀತಿಯಲ್ಲಿ ಮೂಡ್ದು ಬರ್ರೆ ಕಾರಣ ಹೆಚ್ಚಿನ ಮುಲ್ಕಿ ಚಂದ್ರಶೇಖರ್ ಸುವರ್ಣನ ಪರಿಕಲ್ಪನೆ ಇನಿಕ್ 20ನೇ ವರ್ಷಕ್ಕೆ ಪಾದಾರ್ಪಣೆ ಆಗ್ತದೆ ಇಚ್ಚಿತ್ತಿನ ಈ ಲೇಸಡ್ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಈ ಒಂಜಿ ಸನ್ನಿಧಾನಡ್ ಆಟಿದ ಒಂಜಿ ದಿನ 2022ನೇ ಈ ಒಂಜಿ ಲೇಸ ನಿರ್ವಿಘ್ನವಾದ ನೆರವೇರಡು ಮತ್ತಿನ ಆಶಯದೊಟ್ಟಿಗೂ ಪ್ರಾರ್ಥನೆ ಮಲ್ಪರೆ ಬಲ್ಲಿರು ನಮ್ಮ ಯುವವಾಹಿನಿ ಮುಲ್ಕಿ ಘಟಕದ ಮಾಜಿ ಗುರುಕಾರರು ಶ್ರೀಯುತ ಜಯಕುಮಾರ್ ಕುಬೆ ಅವರು ಮೇರು ಹಿನೆವುಲ್ಲ ಬಂಟ ಕೋಟಿ ಚೆನ್ನಯ ಹುಟ್ಟಿ ಅಮ್ಮಾಳ್ ಗರ್ಭೊಳು ಹುಟ್ಟುದು ಜಾತಿ ಭೇದ ದೂರ ಮಂತಿ ನಾರಾಯಣ ಗುರುವರಿಯ ಶ್ರೀ ಜಯಕುಮಾರ್ ಕುಬೇರ ಸುಮ್ಮನೆ ಪೈದಿನ ಮಾತ್ರ ವಿನ್ಯರನ ಮೋಕೆಡ್ ಇರುಕಂಡ್ರೋಲಿನ ನಿಂಗನ ಈ ವರ್ಷದ ಅಧ್ಯಕ್ಷೆ ಶ್ರೀಮತಿ ಭಾರತಿ ಭಾಸ್ಕರ್ ಕೋಟ್ಯಾಂಗೇರು
ಮಾತೆರೆ ಕ್ಲಾಸ್ ಒಂದು ತುಳುನಾಡಿನ ಆಟಿಕೊಂದು ದಿನದ ಕೂಡಾಟಿಕೆಡ ಲೋಕದ ನರಮಾನ್ಯವು ತೋಜ ಕೊಡ್ತಿನ ಬೆಂಬೆ ನಮ್ಮ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತವಾಯಿನ ಯುವವಾಹಿನಿ ಮುಲ್ಕಿ ಘಟಕಗಳು ಮುಂದು ಬಂದು ಭಾರಿ ಖುಷಿ ಆಗ್ತದೆ. ಈ ವರ್ಷ 341 ಉಪ್ಪುನ 20ನೇ ವರ್ಷದ ಆಟಿಕೊಂದು ದಿನದ ರೇಸು. ಈ ರೇಸದ ಉದ್ದೀಪನ ಮಾಡ್ತಾರೆ ನಮ್ಮೊಟ್ಟಿಗೆ ಉಪ್ಪುನ ಮಲ್ಲ ಬಿನ್ನೆರ್ ಅಂಚೆಗೆ ಉದ್ಯಮಿಯಾದ ಸಮಾಜದ ಮಾತ ವರ್ಗದ ಕೇಂದ್ರ ಸಹಾಯ ಮತ್ತೊಂದು ಪುನ ಯಜಮಾಡಿದ ಮಾತೃಶ್ರೀ ಹೈವೇ ಸ್ಟಾರ್ ಪೆಟ್ರೋಲ್ ಪಂಪದ ಮಾಲೀಕರು ಶ್ರೀ ಜನಾರ್ದನ್ ಪೂಜಾರಿ ಮೇರೆನು ನಮ್ಮ ಯುವವಾಹಿನಿ ಕೂಟೋಡು ಸ್ವಾಗತ ಮತ್ತೊಂದಿಲ್ಲ. ಅಂಚನೆ ಇನಿದ ಆಟಿದ ಮದಿಕು ಕೊರಿಯರ ತಯಾರಾದ ಪುನಃ ಪಡುಮಲಿ ಕ್ಷೇತ್ರದ ದೈವ ಆರಾಧನೆಯ ಪಕ್ಕ ಸಿವಿಲ್ ಇಂಜಿನಿಯರ್ ಅಂಚನೆ ಮದಿಪ್ ಕೊರ್ಪಿನೆಟ್ ಬಿರ್ಸೆ ಪಂಪಿನ ಮುಗಾರಿಕೆಯನ್ನು ಪಡೆಯೊಂದಿನ ಡಾಕ್ಟರ್ ರವೀಶ್ ಪರವ ಪಡುಮಲೆ ಮೆರೆನ್ಲ ಯುವವಾಹಿನಿ ಸಂಸ್ಥೆಯ ಪರವಾದ ಪಕ್ಕ ಮಾತನ್ನುಲ ಪರವಾದ ಎದುಕೊಂಡೊಂದಿದೆ. ವೇದಿಕೆಗಳು ನಮ್ಮ ಘಟಕದ ಮಾಜಿ ಗುರ್ಕಾರರು ಈ ವರ್ಷದ ಯುವವಾಹಿನಿ ಕೇಂದ್ರ ಸಮಿತಿಯ ಗುರ್ಕಾರ ಆದ ಎಡ್ಡ ಬೇರೆ ಮತ್ತೊಂದು ಪುನಃ ಬೇತೆ ಬೇತೆ ಸಮಾಜ ಸೇವೆ ಸಂಸ್ಥೆಗಳು ತನ್ನನ್ನು ಗುರುತಿಸಿಕೊಂಡು ಪುನಃ ಶ್ರೀ ಉದಯ ಅಮಿ ಮಟ್ಟು ಮೆರೆಲ್ಲ ಯುವವಾಹಿನಿ ಮಾತನ್ನುಲ ಪರವಾಗಿ ಎದುಕೊಂಡೊಂದಿದೆ. ಬಂದಿದೆ ನಮ್ಮ ಈ ಲೇಸುಡು ಆಟಿದ ತಮ್ಮನದ ಗೌರವವನ್ನು ಸ್ವೀಕಾರ ಮಾಡ್ತಾರೆ ತಯಾರಾದ ಪುನಃ ಸಹಕಾರಿ ಕ್ಷೇತ್ರಗಳು ಮಾಮಲ್ಲ ಉದರ ಕನಕಗೊಟ್ಟು ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರ ಸಂಘದ ಅಭಿವೃದ್ಧಿಗೆ ಕಾರಣರಾಯಿನ ಸಹಕಾರ ರತ್ನ ಶ್ರೀ ಚಿತ್ತರಂಜನ್ ಗೋಳ ಮೆರೆನ್ನ ಯುವವಾಹಿನಿ ಮುಲ್ಕಿ ಘಟಕದ ಪರವಾದ ತೆರೆದುಕೊಂಡಿದೆ. ಇನ್ನಿತ ಬಿನ್ನೇರ್ನ ಚಾವಡಿಗೆ ನಮ್ಮೊಟ್ಟಿಗೆ ಉಪ್ಪುನ ನಿವೃತ್ತ ಬ್ಯಾಂಕ್ ಅಧಿಕಾರಿಗಳು ಸಮಾಜ ಸೇವಕರು ಯಜಮಾಡಿ ಕನ್ನಂಗಡ್ಡ ಬ್ರಹ್ಮ ಬೆದರ್ಕಲ್ ಗರಡಿದ ಗುರುಕಾರರು ಶ್ರೀ ಶ್ರೀನ ಪೂಜಾರಿ ಯಜಮಾಡಿ ಮೆರೆಲ್ಲ ಮಾತಾ ಯುವವಾಹಿನಿ ಬಂಧುವಿನ ಪರವಾದ ಮೋಕೆಡೆ ಎದುಕೊಂಡು ಇನಿತ ಬಿನ್ನೇರ್ ಆದ ಕನ್ನಡ ಪಕ್ಕ ತುಳು ಸಿನಿಮಾ ಅಂಚನೆ ರಂಗಭೂಮಿಲು ಉಗಾರಿಕೆದ ದರಿಕದ ಗೊಂಚಿಲಿನು ಮಾತರಿಲ್ಲ ಪಟೋಂದುಪ್ಪುನ ಶ್ರೀ ಉಮೇಶ್ ನಿಜ ಮೆರೆಲ್ಲ ಯುವವಾಹಿನಿ ಪಕ್ಕ ಮಾತಾ ಕಲಾಭಿಮಾನಿಯನ ಪರವಾದ ಎದುಕೊಂಡೊಂದಿಲ್ಲ. ಮುಲ್ಕಿದ ಯುವವಾಹಿನಿಗೂ ಇಲ್ಲು ಪಂದು ಉಪ್ಪುನ ಮುಲ್ಕಿ ಬಿಲ್ಲವ ಸಂಗೋಡು ಒವ್ವೇ ರೀತಿದ ಸಭೆ ಸಮಾರಂಭ ಕಾರ್ಯಕರ್ಚಗೂ ಪ್ರೋತ್ಸಾಹ ಮಲ್ಪುನ ಮುಲ್ಕಿ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಗುರುಕಾರರು ಶ್ರೀ ರಮೇಶ್ ಅಮೀನ್ ಕೊಕ್ಕರ್ಕಲ್ ಮೆರೆಲ್ಲ ಮಾತನ್ನುಲ ಪರವಾದ ಎದುಕೊಂಡೊಂದಿದೆ. ಅಂಚನೆ ಯುವವಾಹಿನಿದ ಕಾರ್ಯಾಂತರು ಶ್ರೀಮತಿ ಜಾಹ್ನವಿ ಮೋಹನ್ ಸುವರ್ಣ ಲೇಸಿದ ಮುತಾಲಿಕೆರು ಶ್ರೀ ಲತೀಶ್ ಕೋಟ್ಯನ್ ಮೆರೆಲ್ಲ ಮೂಗಿಡಿ ಎದುಕೊಂಡೊಂದಿದೆ. ನಮ್ಮ ಲೆಕ್ಕುಗೂ ಮನ್ನಣೆ ಕೊಟ್ಟು ಮೋಕಿದಿದ್ದು ಬೈದಿನ ಮಾತಾ ಯುವವಾಹಿನಿ ಅಭಿಮಾನಿ ಬಂಧುವೇನು ಯುವವಾಹಿನಿದ ಬೇರೆ ಬೇರೆ ಘಟಕದಕ್ಲೇನು ಸಮಾಜ ಸೇವಾ ಸಂಸ್ಥೆದ ಬಂಧುವೇನು ಮಾಧ್ಯಮ ಮಿತ್ರರೇನು ಯುವವಾಹಿನಿ ಸದಸ್ಯರೇನು ಮಾಜಿ ಗುರುಕಾರ್ಯನು ಸ್ಥಾಪಕ ಗುರುಕಾರ್ಯ ಐನ ಶ್ರೀ ಚಂದ್ರಶೇಖರ್ ಸುವರ್ಣ ಮೆರೆಲ್ಲ ಯುವವಾಹಿನಿದ ಪರವಾಗಿ ಎದುಕೊಂಡೊಂದಿದೆ. ಈ ಸಭಾ ಹೆಸರು ಎಟ್ಟೇಡು ನಡಪತಿ ಬಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೆನ್ನ ಆಶೀರ್ವಾದವನ್ನು ನಟೊಂದು ಎದುಕೊಂಡ ಲೇಸನ್ನು ಮುಗಿತೊಂದಿದೆ. ಸೊನ್ನೆ ಬಾರಿ ಪೊರ್ಲುಡು ಮಾತಿನೆಲ್ಲ ಅತ್ಯಂತ ದುರ್ಗಂಚಿನ ನಮ್ಮ ಯುವವಾಹಿನಿ ಮುಲ್ಕಿ ಘಟಕದ ಗುರುಕಾರ್ಯಂಚಿನ ಶ್ರೀಮತಿ ಭಾರತಿ ಭಾಸ್ಕರ ಕೋಟ್ಯಾರಿಗೆಲ್ಲ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಬಂದರೆ ಅಂಚನೆ ನಮ್ಮೊಟ್ಟಿಗೂ ಇಡೀ ಬೇತೆ ಬೇತೆ ಸಂಘ ಸಂಸ್ಥೆ ರೋಟರಿ ಲಯನ್ಸ್ ಜೆಸಿ ಸಂಸ್ಥೆದ ಪದಾಧಿಕಾರಿಗಳ ನಮ್ಮೊಟ್ಟಿಗುಲ್ಲಿರು ಅಂಚನೆ ಮುಲ್ಕಿ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಆಡಳಿತ ಮಂಡಳಿದ ಸದಸ್ಯರು ನಮ್ಮೊಟ್ಟಿಗೂ ಪಾಲ್ಗೊಳ್ಳುತ್ತಿಲ್ಲಿರು ಬೇತೆ ಬೇತೆ ಘಟಕದಗಳು ಯುವವಾಹಿನಿದ ಇವಚ್ಚಿ ಕಚ್ಚಗು ಪಾಲ್ಗೊಳ್ಳುತ್ತಿಲ್ಲಿರು ಬಂದ್ರೆ ಕಡಿಮೆ ಮಾಡು ಮಕ್ಕಳಿಗೆ ಮಾತರಿಗಳ ಮೋಕೆಡು ಎದುಕೊಂದು ಬೈದಿನ ಬಿಟ್ಟೆನ ಅತಿ ಬಿಟ್ಟಿಡು ಮೋಕೆಡು ಶಾಲು ಪದಿದ್ದು ಅಕಲಿಗೆ ಬಚ್ಚಿಡಿ ಬಚ್ಚಿ ಕೊರದು ಆರಾಧಿಕೆ ಮಲ್ಪನ ನಮ್ಮ ಕರ್ತವ್ಯ ಪಂದೆ ಮತ್ತು ಈ ತುಳುನಾಡದ ಸಂಸ್ಕೃತಿನ ಅರಳಿಸಾವಚಿನ ಈ ಕಚ್ಚನ ಮತ್ತೊಂದಿಲ್ಲ ಸುರಕಾದ ಆಟಿದ ಒಂದು ದಿನ 2022ನೇ ಈ ಕೂಟದ ಉದ್ದೀಪನ ಮಲ್ಪನ ನಮ್ಮೊಟ್ಟಿಗೆ ಸೇರೊಂದಿನಂಚಿನ ಹಿರಿಯ ಸಮಾಜ ಸೇವಕರೆಲ್ಲ ಅಂದು ಮಾತೃಶ್ರೀ ಹೈವೇ ಸ್ಟಾರ್ ಪೆಟ್ರೋಲ್ ಪಂಪ್ ಯಜಮಾನಿನಿಂದ ಮಾಲೀಕರೆಲ್ಲ ಆದ ಪುನಂಚಿನ ಶ್ರೀಯುತ ಜನಾರ್ದನ ಪೂಜಾರಿ ಮೇರೆನ ನಮ್ಮ ಹಿರಿಯ ಸದಸ್ಯರಾಗಿನ ಶ್ರೀಯುತ ಅಶೋಕ್ ಕರ್ಕೇರ ವೇದಿಕೆಗೆ ಬಂದು ಅಜ್ಜಿ ಗೌರವಾರ್ಪಣೆ ಮಾಡ್ಕೊಂಡು ಬಂದಾಗ ವಿನ್ನಪ ಮತ್ತೊಂದಲ್ಲೇ ಶ್ರೀಯುತ ಜನಾರ್ದನ ಪೂಜಾರಿ ಮೇರೆಗೆ ಶಾಲು ಬದಿನದು ಬಚ್ಚೆ ಅವರದು ಕೂಪಿಕಾರದಟ್ಟು ಅದನ್ನು ಮೌಲ್ಯ ಬಂದು
ಇದೀತ ಆಟಿದ ಮದಿಪು ಕೋರ್ನೆವಲ್ಲೇರು ಡಾಕ್ಟರ್ ರವೀಶ್ ಪರಬ ಪಡುಮಲೆ ದೈವ ನಂತಕೇರಳ ಅಂದು ಅಂಚನೆ ಸಿವಿಲ್ ಇಂಜಿನಿಯರ್ ಆದುಪ್ಪದಂಚಿನ ಶ್ರೀಯುತ ಡಾಕ್ಟರ್ ರವೀಶ್ ಪರಬ ಮೇರೆಗೆ ನಮ್ಮ ಕೂಟದ ಸದಸ್ಯರ ಅಂಚಿನ ಶ್ರೀಯುತ ಭಾಸ್ಕರ ಕೊಕ್ರಾಣಿ ಬೇರೆ ವೇದಿಕೆ ಬಂದದ್ದು ಅದರ ಮಾನವಿಕೆ ಮಲ್ಕೊಂಡು ಬಂದು ಏನಂದಲ್ಲ ಪಡುಮಲೆ ಕ್ಷೇತ್ರಗಳು ದೈವ ನರ್ತನದ ಸೇವೆ ಮತ್ತೊಂದು ಪುನಂಚಿನ ಹೆಜ್ಜಗಿರಿ ಪಡುಮಲೆ ಕ್ಷೇತ್ರಗಳು ದೈವ ನರ್ತಕರ ಸೇವೆ ಮತ್ತೊಂದು ಪುನಂಚಿನ ವಿಶ್ವೇಶ್ವರಯ್ಯ ತಾಂತ್ರಿಕ ವಿಶ್ವವಿದ್ಯಾನಿಲಯ ಬೆಳಗಾವಿಯಿಂದ ಪದವಿ ಪುರಸ್ಕೃತರಾಗಿದ್ದ ಡಾಕ್ಟರ್ ರವೀಶ್ ಪರವರಿಗೆ ಆತ್ಮೀಯ ಸ್ವಾಗತ ಮತ್ತೊಂದು ಮಲ್ಲ ಪಿಂಗರಾದ ನಮ್ಮಟ್ಟು ಪುನರ್ ನಮ್ಮನೆ ಘಟಕದ ಮಾಜಿ ಗುರ್ಖಾನ್ಲಾಂದ್ ಇದ್ದ ಕೇಂದ್ರ ಸಮಿತಿ ಗುರ್ಖಾನ್ಮೇದ ಚುಕ್ಕಾಣಿ ಪಡೆಯ ನೆಚ್ಚಿನ ಶ್ರೀಯುತ ಉದಯ ಅಮೀನ್ ಮಟ್ಟು ಮೇರೆಗೆ ಕಿಶೋರ್ ಪಡುಬೈಲು ಮೇಲೆ ಪೊರ್ಲು ಮಾನದಿಗೆ ಮಲ್ಕೊಂಡು ಬಂದಕ್ಕೆ ಏನಂದಲ್ಲ ಮುಲ್ಕಿದ ಲಯನ್ಸ್ ಕ್ಲಬ್ದ ಮುಲ್ಕಿದ JCI ಶಾಂಬಾರಿನಿಂದ ಮಾಜಿ ಗುರ್ಖಾನ್ಲಾಂದ್ ಟೈಲರ್ ಅಸೋಸಿಯೇಷನ್ ಎಡ್ಡೇನೆ ಬೇಲೆ ಮಲ್ತಂದು ಉಪನಂಚಿನ ಶ್ರೀಯುತ ಉದಯ ಅಮೀನ್ ಮಟ್ಟು ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತಂದು ಬಿನ್ನರಾದ ನಮ್ಮ ಮಟ್ಟಿಗೆ ಉಪನಂಚಿನ ಕನ್ನಂಗಾರ ಹೆಜಮಾಡಿದ ಬ್ರಹ್ಮ ಬೈದರ್ಕರ ಗರಡಿದ ಗುರ್ಖಾನ್ಲಾಯನಂಚಿನ ಅಂಚನೆ ನಮ್ಮ ಮುಲ್ಕಿ ವರ್ಮ ಮಾಗಣಿದ ಕಾಂತಬಾರಿ ಬುಧವಾರಿ ಜನ್ಮ ಕ್ಷೇತ್ರದ ಒಂದು ಗುರ್ಖಾನ್ಲಾಂದ ತಮ್ಮ ಸೇವೆ ಮತ್ತೊಂದು ಪುನಂಚಿನ ಶ್ರೀಯುತ ಶೀನ ಪೂಜಾರಿ ಹೆಜಮಾಡಿ ಮೇರೆಗೆ ನಮ್ಮ ಘಟಕದ ಪಡವದ ಪಾಲಕರ ನೆಚ್ಚಿನ ಸತೀಶ್ ಸಾಲ್ಯ ಮೇರೆ ವೇದಿಕೆ ಬಂದದ್ದು ಅದನ್ನು ಗೌರವ ಮಲ್ಕೊಂಡು ಬಂದು ಅವರ ವಿನಮ ಮತ್ತೊಂದಲ್ಲೇ ಸತೀಶ್ ಸಾಲ್ಯ ಚಿತ್ರಾಪುರ್ ಪಡವದ ಪಾಲಕರು ಶ್ರೀಯುತ ಶೀನ ಪೂಜಾರಿ ಹೆಜಮಾಡಿ ಮೇರೆಗೆ ಇಡೀ ನಮ್ಮ ಒಟ್ಟಿಗೂ ಆಟಿದ ಒಂದು ದಿನ 2022ನೇ ಇವಚ್ಚಿ ಲೇಸೆಡ್ ಆಟಿದ ತಮ್ಮನದ ತಂದ್ರು ಪುನಂಚಿನ ಸಹಕಾರ ರತ್ನ ಶ್ರೀಯುತ ಚಿತ್ತರಂಜನ್ ಬೋಳೂರು ಮೇರೆಗೆ ಹಿರಿಯ ಸದಸ್ಯರ ಹೆಚ್ಚಿನ ನವೀನ್ ಚಂದ್ರ ಮಯ್ಯಲ್ ನೇರು ವೇದಿಕೆ ಬಂದಿದ್ದಾರೆ ಮನದಿಗೆ ಮಲ್ಕೊಂಡು ಬಂದಕ್ಕೆ ಏನಂದಲ್ಲೇ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಕೊಡ್ಲಾನೆತ್ತ ಮೂಲಕ ಸಹಕಾರಿ ಕ್ಷೇತ್ರಗಳು ಕ್ರಾಂತಿಕಾರಿ ಬದಲಾವಣೆ ಕತ್ತಿನಂಚಿನ ಸಹಕಾರ ರತ್ನ ಶ್ರೀಯುತ ಚಿತ್ತರಂಜನ್ ಬೋಳಾರು ಮೇರೆಗೆ ಇದು ಆಟಿದ ತಮ್ಮನ ಮಲ್ಪರವಲ್ಲ ಮೇರೆಗೆ ನವೀನ್ ಚಂದ್ರ ವಯ್ಯಲ್ ಮೇರೆ ಕೊಲ್ಲುದ ಮಾನವಿಕೆ ಮಲ್ಕೊಂಡು ಬಂದ ಇನ್ನೊಬ್ಬ ಮಲ್ಪಲ್ಲ ವೈದಿನ ಮಾತರೆಲ್ಲ ಬೊಕ್ಕರ ಕೊಡೋರ ನನ್ನ ಸೋಮಿನ ಸುಂದಾಯ್ತ ಮತ್ತೊಂದು ನಮ್ಮ ಇವರಿ ಕಾರ್ಯಕ್ರಮಕ್ಕೆ ತುಳು ಸಿನಿಮಾ ರಂಗನಡೆ ಉಮೇಶ್ ನಿಜಾರ್ ಬೇಗ ಸೇರೋರ್ ಬೆಂಬಲಿರ ಅಂಚನೆ ನಮ್ಮ ಮುಲ್ಕಿ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಗುರ್ಖಾಲ ಅಂಚನೆ ಶ್ರೀಯುತ ರಮೇಶ್ ಅನಿ ಕೊಕ್ಕಲ್ ನೇರನ ಮಟ್ಟಿಗೂ ಕೆಲವು ಕ್ಷಣಿಕ ಪಾಲ್ಗೊಳ್ಳುವವರೆಲ್ಲ ಬಂದು ಪನ್ನೊಂದು ಇತ್ತೆ ನಮ್ಮ ಈ ಬಚ್ಚಿ ಸಂಸ್ಥೆದ ಆಟಿದ ಒಂಜಿನ 2022ನೇ ನಡೆದು ವೈದಿನ ಸಾಧಿನ ನಿಖಲ ದುಂಬಕ ದೀವರಬಲ್ಲಿರು ನಮ್ಮ ಘಟಕದ ಮಾಜಿ ಗುರ್ಖಾನ್ಲಾಂದ್ ಮುಲ್ಕಿ ನಗರ ಪಂಚಾಯತ್ ಸದಸ್ಯರ ಆದ ಪುನಂಚಿನ ಮುಲ್ಕಿ ರೋಟರಿ ಕ್ಲಬ್ದ ಮಾಜಿ ಗುರ್ಖಾನ್ಲ ಆದ ಪುನಂಚಿನ ಶ್ರೀಯುತ ಯೋಗೀಶ್ ಕೋಟ್ಯಾನ್ ಮೇರೆ ಪ್ರಸ್ತಾವನದ ಮೂಲಕ ನಿಖಲ ದುಂಬದಿಕ್ಕಿದೆ ವೇದಿಕೆ ಪುನಃ ಈ ಒಂದು ಸಮಾರಂಭದ ಅಧ್ಯಕ್ಷರೇ ಅಂಚನೆ ವೇದಿಕೆಯ ಮಿತ್ತು ಪುನಂಚಿನ ಈ ಸಮಾರಂಭ ವೇದಿಕೆಂಚಿನ ಮಾತಾ ಪಿನ್ಯರೆ ಅಂಚನೆ ವೇದಿಕೆಯ ಮುಂಭಾಗ ಪುನಂಚಿನ ಯುವಕ ಮಿತ್ರರೇ ಮೊದಲೇ ಇದು ನಮಗೆ ಇರುವ ವರ್ಷ ತುಂಬು ಶುರುವಾಯಿನ ಈ ಕಾರ್ಯಕ್ರಮ ಇನ್ನು ಮುಟ್ಟ ನಿರಂತರವಾದ ಓಲು ನಡೆದೊಂದು ಮುಖ್ಯವಾದ ಮುಲ್ಕಿ ಯುವವಾಹಿನಿ ಮಂಗಳೂರು ಯುವವಾಹಿನಿಯ ಮುಖಾಂತರ ಪುಟ್ಟೆನಂಚಿನ ಈ ಹೆಗ್ಗೆ ರೈತ ಮುಖಾಂತರ ನಿರಂತರವಾದ ಯುವ ಜನತೆ ದುಮುಗನಡು ಯುವಕರಿಗೆ ಸರಿಯಾದ ಮಾರ್ಗದರ್ಶನ ಕೊಡುವಂಚನೆ ಯುವಕರು ಕೂಡ ಸಮಾಜಗಳು ದುಂಬತ್ತದ ತನ್ನ ಬೇಲೆ ಮಾಡಿಕೊಡುವ ಬಟ್ಟಿನ ಉದ್ದೇಶದ ಸ್ಥಾಪನೆ ನೆಂಚಿನ ಒಂದು ಸಂಸ್ಥೆ ಯುವವಾಹಿನಿ ಮುಖ್ಯವಾದ ವಿದ್ಯೆ ಉದ್ಯೋಗ ಸಂಪರ್ಕದಲ್ಲಿ ಇವನಿ ಮೂಜಿ ಧ್ಯೇಯ ಒಂದು ಸ್ಥಾಪನೆ ಆಂಡಲ ಇನಿ ನಮ್ಮ ತುಳು ಸಂಸ್ಕೃತಿ ಉರಿಯೋಡು ನೆಲದ ಜೋಕಲಿಗೆ ತುಳುತ ಬಗ್ಗೆ ಅಭಿಮಾನ ಪಟ್ಟೋಡು ತುಳು ತುಂಬುದ ನೆನಪುಲು ಪಿರವ ಮಕ್ಕಳಿಗೆ ದೈಪವಳು ಮಾಡಿಬಿಡ ಒಂದು ಉದ್ದೇಶದ ಒಂದು ಸುಮಾರು ಇರುವ ವರ್ಷಗಳ ತುಂಬ ಈ ವೇದಿಕೆಗೆ ಶುರುವಾಯಿನ ಈ ಆಟದ ಒಂದು ದಿನ ಕಾರ್ಯಕ್ರಮ
ಇಡೀ ನಮ್ಮ ತೋಂದುಲ ಇಡೀ ನಮ್ಮ ದೇಶದ ವಿದೇಶಗಳ ಈ ಕಾರ್ಯಕ್ರಮ ನಡೆದವು ಐದು ಅವೇನ ಹುಟ್ಟುಬಾರ್ದು ಈ ಮುಲ್ಕಿ ವಿವಾಹ ಪಂಡ್ರೆ ಎಂಗ್ಲಿಗೆ ಮಸ್ತ್ ಹೆಮ್ಮೆ ಒಂದು ಎಂಗಳು ಮೂರು ಸ್ಟಾರ್ಟ್ ಮಾಡ್ಕೊಂಡಾಗ 100-200 ಜನಕ್ಕೆ ಶುರುವಾಗಿ ಮುಂಚಿನ ಈ ಕಾರ್ಯಕ್ರಮ ಇಲ್ಲಿ ಸಾಧಾರಣ 2,000-3,000 ಜನ ಮಟ್ಟ ಮೂಲು ಈ ವೇದಿಕೆಗೆ ಬರ್ತದೆ ಈ ನಮ್ಮ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ಈ ವಿಶೇಷತೆಯನ್ನು ತೋರಿಸ್ಬೋದಿನ ಕಾರ್ಯಕ್ರಮ ಮೂಲು ನಡೆಸೋದು ಬಂದಲೆ ಇಲ್ಲಿ ಕೇವಲ ಒಂದು ಸಮಾಜಕ್ಕೂ ಉದ್ದಿಷ್ಟವಾದ ಕಾರ್ಯಕ್ರಮವನ್ನು ಕೊರಪಿನ ಮುಖಾಂತರ ನಮ್ಮ ಮೂರು ನಡೆಸೋದು ಆಯ್ತು ಒಟ್ಟಿಗೆ ನಮ್ಮ ಈ ಸಂಸ್ಕೃತಿ ಒಟ್ಟಿಗೆ ತುಳು ಸಂಸ್ಕೃತಿಲ ಹೋಗಿ ಕೊರಪಿನ ತುಳುನಾಡ ಕಾರ್ಯಕ್ರಮ ಅದಕ್ಕೂ ಇಡೀ ಯುವನ ಮುಖಾಂತರ ಅದೇತು ಜೋಕಲೆಗೆ ವಿದ್ಯೆಗೆ ಓಡಾಡು ವಿದ್ಯೆಯನ್ನು ಕಲ್ಪನೆ ಮಾಡೋದು ಬನವದ ಸಹಾಯ ಮಲ್ಪಿನಂಚಿನ ಕಾರ್ಯಕ್ರಮ ಉಂಟು ಅಂಚಿನ ಯುವಕರಿಗೆ ಮಾರ್ಗದರ್ಶನ ಕೊರಪಿನಂಚಿನ ಯುವಕರಿಗೆ ಒಂದು ತರಬೇತಿ ಕೊರಪಿನಂಚಿನ ಕಾರ್ಯಕ್ರಮಗಳ ನಿರಂತರವಾದ ಮುಲ್ಕಿ ಯುವವಾಹಿನಿ ಪಾಡುವುದು ಮುಲ್ಕಿ ಯುವವಾಹಿನಿ ಪಟ್ಟ ಒಂದು ಹೊಸ ಕಾರ್ಯಕ್ರಮಗಳನ್ನು ಪಾಡಿನಂಚಿನ ಒಂದು ಘಟಕ ಪಟ್ಟರೆ ಮಸ್ತ್ ಹೆಮ್ಮೆ ಒಂದು ಇಡೀ ತುಳುನಾಡ ವೈಭವ ಉಂಟು ಅಂಚನೆ ಆಟದ ದಿನ ಉಂಟು ಅಂಚನೆ ಇಡೀ ಮಹಿಳೆಯರು ಕೂಡ ಸಮಾಜದ ದುಮ್ಮು ಬರಲು ಬಂದಿನ ಒಂದು ಉದ್ದೇಶವನ್ನು ಒಂದು ಪ್ರಥಮವಾದ ಮುಲ್ಕಿ ಯುವವಾಹಿನಿ ಮಹಿಳಾ ಅಧ್ಯಕ್ಷರಿಗೆ ಕೂಡ ಆಗ್ಲಿನ ಅಧ್ಯಕ್ಷ ಪಟ್ಟುಕೊಳ್ಳ ಅದು ಅದರ ಮುಖಾಂತರ ಒಂದು ಕೆಲಸ ಮಾಡಿನ ಕಾರ್ಯಕ್ರಮವನ್ನ ಈ ಮುಲ್ಕಿ ಯುವವಾಹಿನಿ ಪ್ರಥಮ ಬಾರಿಗೆ ಮಾಡಿ ನಿರಂತರವಾದ 3 ವರ್ಷಗಳ ಮಹಿಳಾ ಅಧ್ಯಕ್ಷರಿಂದ ಮಹಿಳಾ ಪದಾಧಿಕಾರಿಗಳ ನೇಮಕ ಬರ್ತದೆ ಅದರ ಮುಖಾಂತರ ಈ ಸಮಾಜ ಗೋಡ್ಗೋಡಾಂಚಿನ ಕಾರ್ಯಕ್ರಮವನ್ನ ಈ ಒಂದು ಯುವವಾಹಿನಿಯ ಮುಖಾಂತರ ಬಂದರೆ ಇಡೀ ತುಳುನಾಡ ವೈಭವದಕ್ಕೂ ಅಂಚನೆ ಇಡೀ ಆಟದ ಒಂದು ದಿನ ಇಡೀ ನನದ ಜೋಗುಲು ದುಮ್ಮದ ದಿನಗಳು ವಾದದಿಂದ ಕಷ್ಟದ ದಿನಗಳು ಉಂಟು ಅವೇನು ಮರು ಪರಿಚಯ ಮಾಡಿದಂಚಿನ ಕಾರ್ಯಕ್ರಮ ಒಂದು ನಿರಂತರವಾದ ನಡೆದು ಇಲ್ಲಿಂದ ಕಾರ್ಯಕ್ರಮಗಳು ನಮ್ಮ ತುಳುನಾಡು ಒಂದು ಬ್ಯಾಂಕ್ ಸೊಸೈಟಿ ಕಟ್ಟದು ಅವೇನು ಹುತ್ತುಂಗು ವಿಲೇಸದಿಂದ ನಮ್ಮ ನೆಚ್ಚಿನ ಚಿತ್ರಾಂಜನ ಕೂಡ ಬೇರೆ ಸನ್ಮಾನ ಮಾಡಿದ ಕಾರ್ಯಕ್ರಮಗಳು ಅಂಚನೆ ವೇದಿಕೆ ನಿಂತು ಬೇರೆ ಬೇರೆ ನೃತ್ಯ ಕಾರ್ಯಕ್ರಮಗಳು ಅಂಚನೆ ತೆರಿಗೆದ ಕಾರ್ಯಕ್ರಮಗಳು ನಡಪರಗಳು ಉದಯ ಮುಖ್ಯವಾದ ನಮ್ಮ ಉಮೇಶ್ ವಿಚಾರದ ಮುಖಾಂತರ ಇಡೀ ನಡಪರಗಳು ಅಂಚಿನ ಪೂರ ಕಾರ್ಯಕ್ರಮ ಅಂಚನೆ ಇಡೀ ವೇದಿಕೆ ತುಂಡದ ಗೊತ್ತಾಗ್ಬೋದು ಇಂಜಿ ತುಳು ಪರಂಪರೆದ ತುಂಬದ ಕಾಲದ ಇಂಚತ್ತದ ಆ ಗುಂಪಿನ ಒಂದು ಸಂಸ್ಕೃತಿ ನಮ್ಗೆ ಬರಡು ಗುಂಪಿನ ಉದ್ದೇಶಗಳು ಒಂದು ಮರದ ಅಡಿಟುವುದು ಈ ಒಂದು ವೇದಿಕೆ ನಿರ್ಮಾಣ ಬೆರತ ಮರದ ಅಡಿತು ಈ ಒಂದು ಕಾರ್ಯಕ್ರಮದ ತೂದು ಉಳಿದು ಮತ್ತೊಂದು ಅಂಚನೆ ಇಡೀ ಬೇರೆ ಬೇರೆ ಕಾರ್ಯಕ್ರಮಗಳು ಅಂಚಿನ ಪೂರ ಕಾರ್ಯಕ್ರಮಗಳ ನೆಟ್ಟು ಹೆಚ್ಚಿನ ಸಂಖ್ಯೆಯ ನಮ್ಮ ಸದಸ್ಯರೇ ಭಾಗವಹಿಸಾದ ಸದಸ್ಯರನ್ನ ಪರವೊಂದು ನಡಪನಂಚಿನ ಈ ಕಾರ್ಯಕ್ರಮ ಆಯ್ತೊಟ್ಟಿಗೂ ಬೇರೆ ಬೇರೆ ನಮ್ಮ ಊರದ ಮಹಿಳೆಯರ ಬರ್ತದೆ ಈ ಒಂದು ಕಾರ್ಯಕ್ರಮಗಳು ವೀಕ್ಷಣೆ ಬಂದದ್ದು ಅಂಚಿನ ಮಾತ್ರ ಹೆಚ್ಚಿನ ಕಾರ್ಯಕ್ರಮಗಳು ನಿರಂತರವಾಗಿ ನಡಪಡು ಯುವ ವಾಹಿನಿ ಬುಧರು ಡನಾದ್ರು ನಿರಂತರದ್ದು ಎರಡು ಗಂಟೆಯ ಉದ್ದೇಶಗಳು ಒಂದು ಈ ಕಾರ್ಯಕ್ರಮ ನಡೆದೊಂದು ನನಗೆ ಬೈದಿನ ಮುಂದೆ ಮಾತೆರೆಗಳ ಆಶೀರ್ವಾದ ಪಡೆದ ನಡೆದೊಂದು ಎಲ್ಲರೆಂಟು ಪಾತ್ರ ಮುಗಿವೆ ಜೈ ಹಿಂದ್ ಜೈ ಕರ್ನಾಟಕ ಆಟಿನ ಒಂದು ದಿನ 2022ನೇ ಈ ಒಂದು ಸಾಲಡು ಯುವವಾಹಿನಿ ಮುಲ್ಕಿ ಘಟಕದ ಬೇರೆ ಬೇರೆ ಕಾರ್ಯಕ್ರಮದ ಬಗ್ಗೆ ಪಲುಬುಕರು ನಂಚಿನ ಯೋಗೀಶ್ ಕೊಟ್ಯಾರ್ ಮೇರೆಗೆ ಸುಲಭಿನ ಸಂದಾಯ ಬಂದಲೆ ಇತ್ತೆ ನಮ್ಮ ಮಾತೆಲ್ಲ ಒಟ್ಟಾದ ಈ ಉದ್ದೀಪನದ ಹೊತ್ತು ವೇದಿಕೆಗೆ ತಲೆಕಾಯ್ದ ಬೆಲತ್ತ ಮರ ಬಾರಿ ಸಜ್ಜಾದ ವೇದಿಕೆಗ ಉದ್ದೀಪನ ಮಲ್ಪರವಲ್ಲಿದೆ ನಮ್ಮ ಶ್ರೀಯುತ ಜನಾರ್ದನ ಪೂಜಾರಿ ಇದು ನಿಮ್ಮಲ್ಲ ಬೇಲೆ ಉಂಟು ಆ ಬೆಲಕಾಯಿ ಪರ್ದು ಬೆಲೆಕಾಯಿ ಬರ್ಕೆದ ಪರ್ದು ಬೆಲೆಕಾಯಿನ ನೀರು ನಾಡು ಬರ್ತದೆ ಅವೇನು ಗುತ್ತದು ಮಾತೆರೆಗಳ ಪಟ್ಟದು ಈ ಒಂಜಿ ಉದ್ದೀಪನ ಮಲ್ಪಡು ಬರ್ತದೆ ಏನಂದ್ರೆ ವೇದಿಕೆ ಮಾತ ಗಣ್ಯರು ಸೇರಲು ಅದಕ್ಕೆ ಬಿರಿತಾಂಗದ ಸಹಾಯಕರು ಈ ಒಂಜಿ ಕಾರ್ಯಕ್ರಮದ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರರು ತುಳುವ ಬಳ್ಳಿ ದಯಾನಂದ ಜಿ ಕಟ್ಟಲ್ ಸರ್ ಮೇಲೆ ನಮ್ಮೊಟ್ಟು ಇಲ್ಲಿ ಭಾಗವಹಿಸುವುದಿಲ್ಲ ಅನೇಕ ಈ ಸಂದರ್ಭದ ವಿಶೇಷವಾದ ಮಾತ ಸಂಸ್ಥೆದ ಪರವಾದ ಎದುಕೊಳ್ಳುವುದಿಲ್ಲ ಒಟ್ಟುದು ಅವು ಪರ್ಣದಡ ತೂದು ಜನಾರ್ದನ ಪೂಜಾರಿ ಈ
ಅವರಿಗೆ ಕೊಯ್ತದ ಇತ್ತೆ ಅವರಿಗೆ ಪರ್ಮದ ತಲಕಾಯಿ ತೆಗೆದದ ಅವರಿಗೆ ಮರಳದ ಕೊಯ್ತದ ಇತ್ತೆ ನಮ್ಮ ಆ ಬೆಲಕಾಯಿನ ரெண்டு ಭಾಗವನ್ನು ಬೇರೆ ವಿಚಾರಗಳು ನಮ್ಮ ಒಂಜಿ ನೆನಪುದೀಂಡು ಕತ್ತಿನ ನಮ್ಮ ದುಂಬು ಬಳಸೋದು ನಿಜ ಕೈತೆ ಅವಿನ ಬುಡ್ಪಾದ ಆಯ್ತಾ ಪಚ್ಚಿರನ ನಮ್ಮ ಮಾತಾಡೈತೆ ಅತಿಥಿಲಿಗೆ ಹೊರಡು ಬಂದಕ್ಕೆ ಏನಂದ್ರೆ ಭಾರಿ ಅನುಭವ ಇತ್ತಿನಂಚಿನ ಜನರನ್ನ ಇನಿ ಕಲಕಾಯಿ ಬುಡ್ಪಾದ ಪಚ್ಚಿರನಂತೆ ಮಾತಾಡಿದ ಪಟ್ಟರವಲ್ಲಿಗೆ వచ్చి కొంత లేసితే పచ్చిని మాట్లాడేలా పట్టడు వేదిక మాట్లాడేలా చుట్టూ ಕೇಂದ್ರ ಸಮಿತಿಯ ದುಃಖಾಗಲ ಅನೇಕ ಸ್ಥಾಪಕರೊಂದಿಗೆ ವೇದಿಕೆ ಹಿಡಿದಿನ ಮಾತೆರೆಗಳ ಕೆಳಕಾಯ್ದ ಪಚ್ಚಿನ ಕುರಿತು ಉದ್ದೀಪನ మరి కొన్నుడు అవునుడు ವೇದಿಕೆ ಎತ್ತಿನ ಮಾತ ಪಿನ್ನೆಡು ಒಂದು ಪಾಡಿನಂಚಿನ ಆಸನದ ಒಳಗ ಆಡ್ಕೊಂಡು ಜನಗೆಲ್ಲ ಜನರನ್ನೇ ಉದ್ದೀಪನದ ಗಡ್ಡೆ ಮದಿಪು ಮಲ್ಕೊಡುವಂತೆ ಅವರ ಭಿನ್ನಪ ಮಲ್ಕೊಂಡಲ್ಲೇ ಅದು ಪಾತ್ರೆ ಬಂದಿರು ಅಂಡ ರಟ್ಟು ಶುಭ ಹಾರೈಕೆ ಅಂತ ಈ ಹೆಸರು ಮಾಡಿಕೊಂಡಿದ್ದೇವೆ ಚಿತ್ತರಂಜನ್ ಗೋಡ ಮೇಲೆ ನಿಮ್ಮ ಮುಲ್ಕಿ ಮಹಾಮಂಡಲದ ಒಂಜಿ ಮಲ್ಲ ಮಹಾಸಭೆಗೆ ಪಾಲ್ಗೊಂಡಿರುವ ನಂತರ ಆ ಸಭೆಗೆ ಭಾಗವಹಿಸಲು ಕೂಡ ನಮ್ಮೊಟ್ಟಿಗೆ ಸೇರೋ ಮೇಲೆ ಆಟಿದ ತಮ್ಮನ ತೆಗೆದುಕೊಂಡಿರಲಿಲ್ಲ ಅವರಿಗೆ ಈ ಸಂದರ್ಭದ ಗುರುತುಕೊರೋದಲ್ಲ ಬೇಗ ಆಯ್ನ ಅಂತ ನಮ್ಮೊಟ್ಟಿಗೆ ಕೂಡ ಸೇರೋಣ ಭಿನ್ನಪ ಬಂದೊಂದು ಇದೆ ಜನನ್ನೇ ಕಟ್ಟು ಉದ್ದೀಪನದ ಶುಭಾಶಯ ವೇದಿಕೆ ಗಣ್ಯರೇ ಅಂಜಲಿ ಅಂತ ಪ್ರತಿನ ಬೈದ ಬಂದು ನಡೆಯಲಿರುವ ಕೆಲವು ನೆನೆಗಳಿಗೆ ನಾನು ಮುಖ್ಯವಾಗಿ ಅಧ್ಯಕ್ಷರು ಸದಸ್ಯರು ಕೂಡ ನೆಲೆಗಳನ್ನು ಕೆಲವು ಸನ್ಮಾನ ರೀತಿಯಲ್ಲಿ ಕೂಡ ಧನ್ಯವಾದ ಹಾಕಿಕೊಂಡಿದ್ದಾರೆ ಮಹಾಸಭೆ ಸಮಾರಂಭ ಪಾತ್ರ ಒಟ್ಟುಗಾರ ரெண்டு ಪಾತ್ರ ಅರಿಗೆ ಸೋಲಿತ ಮತ್ತೊಂದು ನನ್ನ ದುಂಬುಗಳು ಬಂದಲೆ ನಮ್ಮೊಟ್ಟಿಗೂ ಮಲ್ಲ ಭಿನ್ನರಾದ ನಮ್ಮೊಟ್ಟಿಗೂ ಪುರಂಚಿನ ಕನ್ನಡ ಹೆಜ್ಜೆ ಮಾಡಿದ ಬ್ರಹ್ಮ ವೈದ್ಯಕರ ಗರಡಿಯ ದುರ್ಖಾಲ ಅಂದ್ರೆ ಅಂಚನೆ ಕಾಂತಬಾರ ಬುದ್ಧಬಾರ ಜನ್ಮ ಕ್ಷೇತ್ರದ ಒತ್ತು ದುರ್ಖಾಲ ಅಂಚಿನ ಶ್ರೀತ ಶ್ರೀನ ಪೂಜಾರಿ ಯಜಮಾನಿ ಮೇಲೆ ರಕ್ತ ಭಿನ್ನರನ್ನ ಮದನ ಮಾಡಿಕೊಡ್ತಾರೆ ಅಂತ ಭಿನ್ನ ಬಂದಿಲ್ಲ ನೆನೆದೊಂದು ಅಂಚನೆ ನಾರಾಯಣರು ನಿರ್ಮಲ ವಂದನ ಮತ್ತೊಂದು ಮುಲ್ಪ ವೇದಿಕೆ ದಿನ ಮಾತ ಕಣ್ಣೆ ಮೆಟ್ಟಿಲ್ಲ ಅಂಚನೆ ನಮ್ಮ ಮೂರು ಸೇರಿದಿನ ಮಹತ್ತ ಭಿನ್ನರೆಗಳ ವಂದನೆ ಮುಖಲಾರಂತೂ ಯಾನೆರಡು ಪಾತ್ರವಾದ ಈ ಒಂಜಿ ಆಟಿದ ಫೋಟೋ ಬತ್ತದೆ ಉಲೈ ಪೊಕ್ಕುನಾಗನೆ ಯುವವಾಣಿದ ಘಟಕದ ಜವಳಿಯಲ್ಲಿ ಎಂಚವಲೇರ ಪಡೆದು ಏನು ತಗೊಂಡು ದಯ ಪಣ್ಣ ಮಾತೆಲ್ಲ ಬತ್ತದು ಒಂಜಿ ಎದುಕೊಂಡ ಕ್ರಮ ಉಂಟು ಅವನು ಇಂಚ ಎದುಕೊಂಡಿರ ಪಂಡ ಬಾರಿ ಒಂಜಿ ಖುಷಿದು ಎದುಕೊಂಡಿರ ಅವನಿಗೆ ತೂದೆ ಬಾರಿ ಖುಷಿ ಆಡು ಅವು ಅತ್ತ ಅಂದ್ರೆ ಮೂರು ಮಾತ ಇಂಚಿನ ಕಾರ್ಯಕ್ರಮ ನಡಕೊಂಡಲ್ಲ ಬಾರಿ ಒಂಜಿ ಎಡ್ಡೆಡು ಯುವವಾಣಿದ ಘಟಕ
ಕೆಲಸ ಮಲ್ಪೇರು ಮಾಡಿದ್ದು ಎಂಕು ಎರೆಯುന്നു ಅಂಚನೆ ಈ ಸರ್ತಿದ ಅಡಿಲು ಭೂಮಿ ಅಗಳೊಂಜಿ ನಡಪಾದ ಕೊರಪೇರು ಮಾಡಿದ್ದು ಅವಲ ಎಂಕು ತಿರುಗಿದ್ದು ಅವಲ ಬಾರಿ ಒಂಜಿ ಎಡ್ಡ ಕೆಲಸ ಅವು ಅರ್ಥಂದ್ರೆ ಮಕ್ಕಳನ್ನ ಒಂಜಿ ಯುವವಾಣಿ ಘಟ್ಟ ಕೊಡೋದು ಎಡ್ಡೆ ಒಕ್ಕೂಟ ನಡ್ಕೊಂಡು ಅಂಚನೆ ನಡೆದದ್ದು ನೆತ್ತು ದುಮ್ಮುಗಳ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಮಗಳು ದಾರ್ವಾಲ್ಪಟ್ಟು ಬಂದ ಒಂಜಿ ಬಡ ವಿದ್ಯಾರ್ಥಿಗಳಿಗೆ ಒಂಜಿ ಕಲ್ಪನಾ ವ್ಯವಸ್ಥೆಯನ್ನ ಮತ್ತುಕೊಂಡು ಅಂಚತ್ತ ಅಂದ್ರೆ ಎಡ್ಡೆ ಮಾತೃ ಜೋಕ್ಲಿಗೆ ಒಂಜಿ ಸ್ಕಾಲರ್ಶಿಪ್ ಕೊರ್ಪಿನ ದುಮ್ಮದ ಕ್ರಮ ಒಂದು ಅವನಿಗೆ ನಡಪಾದ ಕೊಡೋ ಅಂತ ಎಂಕಲ್ಲ ಒಂಜಿ ವಿನಂತಿ ಮಲ್ಕೊಂಡು ಅವತ್ತಂದ್ರೆ ಮೂರು ನಡಪನ ಮಾತ ಕಾರ್ಯಕ್ರಮ ಎಡ್ಡೆಡು ಸಾಂಗವಾದ ನಡಪಡ ಕಂಡು ಆ ದೇವರ ಪ್ರಾರ್ಥನೆ ಮತ್ತೊಂದು ಅವತ್ತಂದ್ರೆ ಏನಂದ್ರೆ ಈ ಕಾರ್ಯಕ್ರಮ ದಿನ ಮಾತ ಭಿನ್ನತೆಗಳ ಯುವವಾಣಿದ ಭಿನ್ನತೆಗೆ ಯಾನಂಗಿ ಒಂದನೇ ಸಲ ಒಂದು ಅಂಚನೆ ನಮ್ಮ ಪತ್ರಕರ್ತರ ನಕಲೆಗಳ ಒಂಜಿ ಒಂದನೇ ಸಲ ಒಂದು ಎಲ್ಲ ಭಾಷಣ ವಿಜಯ ಬ್ಯಾಂಕ್ನ ನಿವೃತ್ತ ಅಧಿಕಾರಿ ಅದರಿಂದ ನಿವೃತ್ತಿ ಆಯೋಗ ಸಮಾಜ ಸೇವೆಗೆ ಧಾರ್ಮಿಕ ಕ್ಷೇತ್ರದ ತನ್ನ ದೊಡ್ಡ ಅಂಚಿನ ಶ್ರೀಯುತ ಶೀನಾ ಪೂಜಾರಿ ಮೇರೆಗೆ ಸುಲಭಿನ ಸಮುದಾಯದ ಮಾತೊಂದಲ್ಲ ಒಂದಲೇ ನಮ್ಮ ಈ ವಂಚಿ ಊಟಗ ಬೈಲಿನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನೆತ್ತ ಗುರುಕಾಲನಂಚಿನ ತುಳುವ ಬಳ್ಳಿ ಮಟ್ಟಿನ ಪುಗಾರಿಕೆ ಪಡೆಯನಂಚಿನ ದೈವ ದೇವೇರನ ಧಾರ್ಮಿಕ ಕ್ಷೇತ್ರಗಳ ಸಾಂಸ್ಕೃತಿಕ ಕ್ಷೇತ್ರಗಳ ಎಡ್ಡೆ ಪುದಾರ ಪಡೆಯನಂಚಿನ ಶ್ರೀಯುತ ದಯಾನಂದಜಿ ಕತ್ತಾಲ್ ಸಾರ್ ಮೇರೆಗೆ ದಯಬಂಧದ ಆರ ವೇದಿಕೆ ಬಂದದ ನಮ್ಮ ಗುರುಕಾಲನ ಒಂದು ಮಾನಾದಿಗೆ ನೋಡಿ ಬಂದಕ್ಕೆ ಏನಂದಲ್ಲೇ ದಯಬಂಧದ ಭಾರತಿ ಭಾಸ್ಕರ ಕೋಟ್ಯ ನಮ್ಮ ಲೇಸದ ಮುತಾಲಿಕೆರೆ ಲತೀಶ್ ಕಾಕಣ ಅಂಚನೆ ಕಾರ್ಯದರ್ಶಿ ಕಾರ್ಯಂತೇರು ಶ್ರೀಮತಿ ಜಾಹ್ನವಿ ಮೋಹನ್ ಸುವರ್ಣ ಮೇರೆಗೆ ಒಂದು ಶಾಲ್ ಬಂದಿದ್ದದು ಬಚ್ಚೇರೆ ಬಚ್ಚೆ ಕುರಿತು ಒಂದು ಗೌರವ ಮಾಡಿಕೊಡ್ಬೇಕಾದ ವಿನಮ ಬಂದಲ್ಲೇ ವಿಶೇಷವಾದ ಒಂದು ಆಮಂತ್ರಣ ಕೊರಬೇಕು ನಮ್ಮ ಒಂದು ಸಂಸ್ಥೆದ ಅಭಿಮಾನದಿ ಒಂದು ಈ ಒಂಚಿ ಕಾರ್ಯಕ್ರಮದ ಬೈದೇರು ಅಲ್ಲಿಗೆ ಆತ್ಮೀಯವಾದ ಈ ಸಂದರ್ಭದ ವಿಶೇಷವಾದ ಇದಲ್ಲೇ ಇನ್ನ ಉಪಸ್ಥಿತಿ ಅಕೇರಿ ಕೊಟ್ಟಲ್ಲ ಉಪ್ಪೋಡು ಒಣಸು ಬಂದದೆ ಓಡು ಬಂದು ಇಂದ ಭಿನ್ನಪ ಬಂದಲ್ಲೇ ಬಂದಲೆ ಎಕಡ ಪಂತೆ ಆಟಿದ ಒಂಜಿ ದಿನ ಖಾಲಿ ಒಂಜಿ ಸಭಾ ಕಾರ್ಯಕ್ರಮ ಮೀಸಲಿಂಚಿ ನಮ್ಮ ಜನಪದ ಸಂಸ್ಕೃತಿನ ಸಂಸ್ಕಾರನ ಅನಾವರಣ ಮಲ್ಪನಂಚಿನ ಅಂಚನೆ ವಿಶೇಷವಾದ ಸಾಂಸ್ಕೃತಿಕ ಪ್ರತಿಬಿಂಬಿಸುವಂಚಿನ ಪ್ರದರ್ಶನ ಈ ಒಂದು ಸಿರಿ ಚಾವಣಿಗೆ ಅವರ ಮಾವೊಂದುಂಡು ಇತ್ತೆ ನಮ್ಮ ಯುವ ವಾಹಿನಿಯ ಜೋಕುಲೆಂಟ್ ಒಂದು ಪೊರ್ಲದ ನೃತ್ಯ ಕಾರ್ಯಕ್ರಮ ನಿಖಲದ ಮಕ್ಕಳು ತೀವೊಂದಿಲ್ಲ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಗುರ್ಖರ್ಲು ರಮೇಶ್ ಕೋಕರ್ಕಲ್ ನಮ್ಮೊಟ್ಟಿಗೂ ಸೇವದಿರು ಆ ದಯದಿದ್ದು ವೇದಿಕೆಗೆ ಬಂದದ ಆಸೀನ ರೌಡ್ ಪಂದ್ಯ ನಡೀಲಿಕ್ಕೆ ಮತ್ತೊಂದಿಲ್ಲ ಅರೆಗೆ ಈಗಲ ಘಟಕದ ಅಧ್ಯಕ್ಷರು
ಶಾಲು ಬಾರ್ದು ಭೂಪ ಗುರುಗಾರಿನ ಸ್ವಾಗತ ಮಾಡ್ಕೊಂಡು ಬಂದ ಪೊಲೀಸ್ ಬಂದರು. ನನ್ನ ದುಂಬುಗು ನಲಿಕೆ ಯುವ ವಾಹಿನಿ ಸದಸ್ಯರನ್ನ ಜೋಕ್ಲಿ. ಜೋಗುಲು ಪಂಚೆ ಪಾಡ್ತಾನೆ ಬಾಮಲ್ಲ ಹುಡುಗಗೆ ಜೋರಾಗಿನ ಪಾಟಿ ಜೋಗುಲಿನ ಕಲ ಬರೋದು ಅಂತ ನನ್ನ ದುಪ್ಪುಗು ನಮ್ಮೊಟ್ಟಿಗೆ ಸೇರುವಿನ ಈಗನ ಕೂಟದ ತಮೇರಿಯಾದ ಪುನಃ ಶ್ರೀ ರಮೇಶ್ ಅಮಿ ಕೊಕ್ಕರ್ಕಲ್ ಮೇರ್ನ ರೆಡ್ಡು ಪಾತ್ರೆ. ಮಾತ ಸದಸ್ಯರಿಗೆಲ್ಲ ಏನು ವಂದನೆ. ಅಂದಿನ ಎದುರು ಇಕ್ಕಿನ ಸಭೆಗಳಿಗೆ ಮಾತಿರುವುದು ಯುಎಇ ವೃತ್ತಿ ಘಟಕವು ಪ್ರತಿ ವರ್ಷ ಆಟಿ ದಿನಗಳಲ್ಲಿ ಆಟಿದೊಂದಿ ದಿನ ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಿ ನಡೆಸುತ್ತಾ ಬಂದಿತ್ತು. ಇದರಿಂದ ಇಂದಿನ ಯುವ ಜನತೆಗೆ ತುಳುನಾಡಿನ ತಿಂಡಿ ತಿನಿಸುಗಳ ಅರಿವು ಮೂಡಿಸಿದಂತಾಗುತ್ತದೆ. ಯುವವಾಣಿಯು ಯುವ ಜನರನ್ನು ಸುಸಂಸ್ಕೃತರನ್ನಾಗಿ ಮಾಡಿ ಅವರಿಗೆ ಒಳ್ಳೆಯ ಮಾರ್ಗದರ್ಶನ ನೀಡಿ ಸಮಾಜದಲ್ಲಿ ಉತ್ತಮ ವ್ಯಕ್ತಿಗಳಾಗಿಸುವ ಪ್ರಯತ್ನ ಮಾಡುತ್ತಿದೆ. ಇನ್ನು ಮುಂದೆಯೂ ಇಂತಹ ಒಳ್ಳೆಯ ಕಾರ್ಯಕ್ರಮಗಳನ್ನು ನೀಡಿ ತುಳುನಾಡಿನ ಸಮೃದ್ಧಿಯನ್ನು ಉಳಿಸಬೇಕಾಗಿ ಈ ಕಾರ್ಯಕ್ರಮಕ್ಕೆ ಅನುವು ಮಾಡಿಕೊಡಲು ವಂದನೆ. ಮುಲ್ಕಿ ಯುವವಾಹಿನಿಗೆ ಇಲ್ಲು ಕೊರತಿನ ಸಂಸ್ಥೆ ಮುಲ್ಕಿ ಬಿಲ್ಲವ ಸಮಾಜ ಸೇವಾ ಸಂಘ ಇವೊಂಜಿ ಸಭೆ ಸಮಾರಂಭ ಒಳ್ಳೆ ಕಾರ್ಯಕ್ರಮಗಳ ವಿಶೇಷವಾದ ಪ್ರೋತ್ಸಾಹ ಕೊರದು ಸಹಾಯ ಕೊರದು ಪಿರಿತಾಂಗದೆಂಗಳಿಗೆ ಸಹಾಯ ಕೊಡ್ತೇನೆ. ಬಿಲ್ಲವ ಸಂಘದ ಪರವಾದ ಗುರುಕಾಲ ಹೆಚ್ಚಿನ ರಮೇಶ್ ಅನಿ ಕುಕ್ಕರ್ಗೆ ಸೊಲ್ವಿನ ಸಂದಾಯಕ ಬಂದುಲೆ ಇತ್ತೆ ಮಲ್ಲ ಕೇಂದ್ರ ಬಿದ್ದು ಇನ್ನಿತ ವಿಶೇಷ ಮದಿಪು ಈ ಮದಿಪುರ ಮಂತ್ರಿಗಳು ಡಾಕ್ಟರ್ ರವೀಶ್ ಪರವಾಮೇರ್ ಬೆಳಗಾವಿದ ವಿಶ್ವೇಶ್ವರಯ್ಯ ತಾಂತ್ರಿಕ ವಿಶ್ವವಿದ್ಯಾಲಯ ತಾಂತ್ರಿಕ ಪದವಿ ಪಡೆಯುತ್ತಂದು ಇತ್ತೆ ಧರ್ಮಸ್ಥಳ ಮಂಜುನಾಥ ಸ್ವಾಮಿ ಅಕಲ ಶಿಕ್ಷಣ ಸಂಸ್ಥೆಯ ಉಪನ್ಯಾಸಕರಾದ ಬೇತೆ ಬೇತೆ ವರ್ಗದಲ್ಲಿ ತಮ್ಮನ್ನು ತೊಡಗಿಸಾದ ದೈವ ಕ್ಷೇತ್ರಗಳ ವಿಶೇಷವಾದ ಸೇವೆ ಮತ್ತೊಂದು ಪುನಚ್ಚಿನ ಗೆಜ್ಜೆಗಿರಿ ಕ್ಷೇತ್ರ ತನ್ನ ವಿಶೇಷವಾದ ಧಾರ್ಮಿಕ
ಸೇವೆ ಮಲ್ತೊಂದು ಪುನಂಚಿನ ಶ್ರೀಯುತ ಡಾಕ್ಟರ್ ರವೀಶ್ ಪರವ ನೇರು ಆಟಿದ ಮದಿಪು ಮಲ್ಪರವಲೇರು ಅರೆಗೆ ಅವಕಾಶ ಮತ್ತು ಬರೋದಲ್ಲೇ ಸಭಾಸದರು ಆಯ್ನಾದ ಶಾಂತ ರೀತಿಯ ಈ ಕಾರ್ಯಕ್ರಮದ ಪೊರ್ಲು ಮತ್ತು ಕೊರಡು ಪದ್ಧತಿ ಕಂಡ ಭಿನ್ನಪ ಮತ್ತೊಂದಲ್ಲೇ ಡಾಕ್ಟರ್ ರವೀಶ್ ಪರವ ಇವರಿಗೆ ಅವಕಾಶ ಪಪ್ಪನರದ ಅಪ್ಪೆ ಉಳ್ಳಾಲ್ತಿಗೆ ಕರೆದದ್ದು ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಇಡೀ ಜಗತ್ತದ ಮಾತ ದೇಶಗಳ ಗುರು ಏನಂತ ಕೇಳ ನಮ್ಮ ಉತ್ತರ ಭಾರತ. ಇನಿ ಭಾರತ ದೇಶನು ವಿಶ್ವಗುರು ಮಲ್ಪುಡದಂಡ ಅಲ್ಪ ಅವೇತು ಸಾರ ಸಾರ ಗುರುಕುಲೇನ ದೇಶ ಸೇವೆ ಸಮಾಜ ಸೇವೆ ಕಾರಣೀಭೂತರಾಗಿ ಅಂಚಿನ ಗುರುಕುಲನ್ನ ಪಟ್ಟಿಡೆ ಮೇಲ್ ಸ್ತರಡೆ ಪಂಡ ಮೇಲ್ಪಂಕ್ತಿಯ ದೋಜನಾರೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ವಾ ಸಮಾಜ ಇದ್ದಂಡ ಆ ಬ್ರಿಟಿಷರ್ನ ಅರಸೊತ್ತಿಗೆದ ಕಾಲಘಟ್ಟಡೆ ಅಸ್ಪೃಶ್ಯತೆ ಆ ಜಾತಿ ಈ ಜಾತಿ ಅತ್ತಂದ್ರೆ ಬೆತ್ತಲೆ ಪದ್ಧತಿ ಜಮೀನ್ದಾರ ಪದ್ಧತಿ ಇಂಚಿತ್ತಿನ ಅನಿಷ್ಟೋಲನ ಸುರುಕುದ ಹೊರತು ಆ ಪೊರ್ತಳು ನಿನ್ನ ಮಾತ ದೂರ ಮಲ್ಪುಡು ಪಂಪಿನ ನೆರಟೆ ತನ್ನ ಇಡೀ ಜೀವನನೇ ಕೈ ಇವೇ ಕೋಲು ದಂಡೆದ ಅಂತೆ ತನ್ನ ಖಾಲಿ ಸಂದೇಶದ ಮುಖಾಂತರನೇ ಸಮಾಜದಲ್ಲಿ ಮಾತ್ರ ನರಮಾನ್ಯನ ಉಡಲೊಡಲಿತ್ತಿನ ಅನಿಷ್ಟೋಲಿನ ದೂರ ಮಾಡ್ತದೆ. ನಮ್ಮ ಮಾತೆಲ್ಲ ಒಂಜೆ ನಮಗೆ ಒಂಜೆ ಜಾತಿ ಒಂಜೆ ಧರ್ಮ ಒಂಜೆ ಮತ ನಮ್ಮ ಮಾತೆಲ್ಲ ಒಂಜಪ್ಪೆ ಜೋಕುಲು ಪಂಪಿನಿದೆ ಇಡೀ ಲೋಕವು ಪಂಡಿತು ಕೊರ್ನಾರೆ ವಿಶ್ವಗುರು ಲೋಕಗುರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪುಣ್ಯ ಪಾದೋರಿಗೆ ತರಗತ ಒಂದುಲೆ ಅತ್ತೆಯ ತಂದೆ ಇನಿತಾದ ದಿನಟ್ಟು ಆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಓವು ಸಂದೇಶಗಳು ನಮಗೂ ಬಂದಿರ ಅವೇ ಸಂದೇಶನು ದುಂಬುದಿ ಒಂದು ಆನ ತತ್ವಾದರ್ಶಗಳನ್ನು ದುಂಬುದಿ ಒಂದು ಒಂಜಿ ಪೊರ್ಲ ಕಂಡದ ಸಮಾಜನು ಕಟ್ಟುಡು ಈ ಮುಖೇನವಾದ ಸಮಾಜಡು ಪಿನಂಚಿನ ಏರಿಳಿತಾನೆ ದೂರ ಮಲ್ಪಡು ಅನಿಷ್ಟರನ್ನು ದೂರ ಮಲ್ಪಡು ಬಂದಿದೆ ನೆಲೆಟೆ ಒಂಜಿ ಜವನರನ್ನು ಒಟ್ಟು ಸೇರಿಸಬಂದು ವಿದ್ಯೆ ಸಂಪರ್ಕ ಉದ್ಯೋಗ ಪಂಪಿಂಚಿನ ಮೂಜಿ ಅಂಶಗಳಲ್ಲಿ ಒಂದು ಲೋಕಡೊಮ್ಮೆಲ ಪುಗತೆ ಪಡೆಯಿನಂಚಿನ ಯುವ ವಾಹಿನಿ ಘಟಕದ ಮುಲ್ಕಿ ಘಟಕದ ಗುರುಕರ್ಲೆ ಕೇಂದ್ರ ಘಟಕದ ಗುರುಕರ್ಲೆ ಅಂಚನೆ ಮಾತಾ ಕಾರ್ಯಂತರೆ ಬದುಕಿರತ್ರೆ ಆದ್ರೆ ಅತ್ತದೆ ಇನಿತಾದ ಹೊರತುಗು ಈ ಪೊರ್ಲ ಕಂಡದ ಲೇಸಿನ ಪಾಲು ಪಡೆಯಿನ ಮಾತಾ ತುಳುವಪ್ಪೆದ ಜೋಕುಲೆ ನ್ಯಾಯ ಸತ್ಯಡು ಬತ್ತರಲಿದ್ದಂಡ ಎಂಕ್ಲಿನ ತಿಗಲಿನ ತಾಲಿ ಕೊರುವ ಅನ್ಯಾಯ ಅಧರ್ಮಡು ಬತ್ತರಲಿದ್ದಂಡ ನಿಕ್ಲಿಗೆ ಎಂಕ್ಲಿನ ಸೂರ್ಯಡೆ ತಾದಿ ತೋಜಾವ ಪಂಡದೆ ಇಡೀ ಲೋಕಗೆ ಸತ್ಯ ಪಂಡದಾದ ನ್ಯಾಯ ಪಂಡದಾದ ಧರ್ಮ ಪಂಡದಾದ ಪಂಡದ ತೋಜಾದ ದಿನಂಚಿನ ಅಮರ ಪೊಳ್ಳಿಲು ಕೋಟಿ ಚೆನ್ನೆಯರು ಪುಟದ ಪ್ರತಿನಂಚಿನ ಗೆಜ್ಜೆಗಿರಿ ಪಡುವಲಿದ ಮಂಡಳದ ಬತ್ತಿನ ಯಾನೆ ಈ ಮನ್ನ ನೆಲಡು ನೆಲೆಬಹುದು ಸಾರ ಸಾರ ದೈವರು ನಮ್ಮ ನೆಚ್ಚ ಕಾಪುದಿಂದ ಕಾತೊಂದು ಬರ್ಬೇಡ ತಾಂಕಂಟ ತಮ್ಮಲೆಯಾದೆ ಪೆತ್ತಂಟ ಅಪ್ಪೆಯಾದೆ ಪಾಡಿಗಂದ ಅಳಿಯಂದಿಲೆ ಕರೆ ಆತೆಯ ತಂದೆ ಮುತ್ತೈತ ಉಳಿತುಕೊರೊಂದು ಪೂಗುರ್ಪುನಲ್ಪ ಪೂದ ವ್ಯಸನದ ಗೆದ್ದೊಂದು ನಮನೆ ಕಾಪುದಿಂದ ಕಾತೊಂದು ಬರ್ಪಿನ ಈ ಮಣ್ಣ ದೇವರಿನ ಚಾಕ್ರಿ ಮಲ್ಪುನ ಯಾನೆ ನಿಕ್ಲೆಗೆ ಎನ್ನ ಉಡಲ ರೀತಿನ ಸೋಲೈತ ಸೋಲ್ಮೇಲಿನ ಸಂದೇಹ ಮತ್ತೊಂದು ಪದುಳೆ ಕಿರಿಗಿಟಿ ಬರ್ಸದಾನೆ ಮನ್ಪು ಕುರಿ ಗುಟ್ಟಿ ಪನ್ಪುಂಡು ಸೈಜ್ ನಗಲ ತಿಂಗಳು ತಾನೆ ಕುರಿ ಗುಟಿ ಪನ್ಪುಂಡು ಕಿರಿಗಿಟಿ ಬರ್ಸದಾನೆ ಕುರಿ ಗಿಟೆ ಪನ್ಪುಂಡು ಸೈಜ್ ನಗಲ ತಿಂಗಳು ತಾನೆ ಆಟಿದಾನೆ ಪನ್ಪುಂಡು ನಾಲ್ಕಾರ ಅಜರಿಗೆ ಮಕ್ಕಳು ಲೇರ ಅಜ್ಜಿಗೆ ಮೊದಲೇ ಮುಲ್ಪದಾನೋ ಈ ಪಾತ್ರನು ನಮ್ಮ ಆಟಿ ತಿಂಗಳು ಪಂಪಿನ ನಮ್ಮ ಮಾತೆಲ್ಲ ಕೇಂದ್ರ ಪಕ್ಕು ಬೇಷ ಕಾರ್ತೆಲ್ಲ ಆಟಿ ಸೋಣ ನಿರ್ನಲ ಪೋಂತೆಲ್ ಜಾತೆ ಪೆರತೆ ಪೊನ್ನಿ ಮಾಯಿ ಸುಗ್ಗಿ ಬಂತೆ ಆ ಸೂರ್ಯನಾರಾಯಣ ದೇವರಿನ ತನ್ನ ಉಡಲ್ನ ದೇವತ್ತು ನಮ್ಮ ಹಿರಿಯಕರು ಸಂಕ್ರಾಂತಿ ಮುಟ್ಟ 16 ತಿಂಗಳು ಮುಂದು ನಮ್ಮ
ಕಾಲಕ್ಕೊಂದರೆ ನಮకు ಕೊರದು ಮುಂದು ನಿಕ್ಕಲಿನ ಈ ಕಾಲಕ್ಕೊಂದರೆ ನಿಕ್ಕಲು ಪಾಲಿತೊಂದು ಬಲೆ ಮುಂದು ನಿಕ್ಕಲಿನ ಪದರಾಡ ತಿಂಗೋಲು ಪಂಡದು ಕೊಂದಿನ ನಮ್ಮ ಹಿರಿಯರು ಆ ದೇವರ ದಾಂತಿನಂಚಿನ ಪುರ್ತಡು ಕಾಡದ ನಡುಟು ಕೊಂಚ ಮರತಡಿಡೆ ಕಲ್ಲನೆ ಪಾಡದೆ ಈಯೇ ಎಂಕ್ಲೆನ ಪೆರ್ಮೇಲೆ ಈಯೇ ಎಂಕ್ಲೆನ ಕಾತೊಂದು ಬರ್ಪಿನಾಯೆ ಬಂದೆ ಇಡೀ ಸೂರ್ಯನಾರಾಯಣ ದೇವರೇ ಎಂಕ್ಲೆನ ಸರ್ವಸ್ವಲ ಅಂತ ಬಂದದ್ದು ನಮ್ಮೊಂದು ಬತ್ತಿನ ನಮ್ಮ ಹಿರಿಯರು ಆ ಕೊರದಿನಂಚಿನ ಪದರಾಡ ತಿಂಗಳು ಆಟಿರುವಂತೆ ಪಿರೌದಿಟ್ಟಿದ್ದೇರು ತಾಯಿಯಿಂದ ಕೇಂಡ ನಮಕ್ ಮಾತಿರಲಿಲ್ಲ ತಿಳಿದಿನಂಚಿನ ವಿಷಯ ಭಾರಿ ಬಂಧದ ಪುರ್ತುಗೆ ಆ ಆಟಿಡೆ ಒರರ ಚೂರು ಬಸ್ಸು ಬರುತ್ತಿದ್ದನಿಗೆ ನಾನೊರ ಚೂರು ದುಪ್ಪು ಕಾಯುತ್ತಿದ್ದನಿಗೆ ಬಸ್ಸ ಬತ್ತುಳಿದ ಒಳ್ಳ ಮಾತಪಿದೆ ಬರುತ್ತಿದ್ದನಿಗೆ ಆ ಪದರಾಡ ತಿಂಗಳು ಹೆಚ್ಚಿನ ಬೇಲೆ ಮಲ್ಪಡ ಆ ಒಂಜಿ ತಿಂಗಳು ಪೂರ ಕಳೆಯುತ್ತಿದ್ದನಿಗೆ ಐಕ ಆಟಿಡೆ ಹೆಚ್ಚಿನ ಬೇಲೆ ಮಲ್ಪಡ ಆ ಆಟಿಡೆ ಆ ಬಸ್ಸುಗಳ ಇಲ್ಲದ ಪಿದೈ ಬರಲ ತೀರಂತಿನಂಚಿನ ಒಂಜಿ ವ್ಯವಸ್ಥೆ ಆಪತ್ತು ಆದಿತ್ಯನಿಗೆ ನಮ್ಮ ಹಿರಿಯಕ್ಕಳಿಗೆ ಅವೇ ಪ್ರಕಾರ ತುಂಬುಲ ಅಂಚನೆ ಕಾಯೋದಿತ್ತನಿಗೆ ಆ ತುಂಬು ಕಾಯಿನದಿತ್ತಿನ ಆನಿಕ ಬೆರಿಲ ಪುಡಪುನಾತ್ ಮುಟ್ಟ ಕಾಯೋದಿತ್ತನಿಗೆ ಅಂಚಿತ್ತಿನ ಆ ಪುಸ್ತಕಗಳಿಗೆ ಒಬ್ಬೇ ಮುಚ್ಚಿ ತೊಂದರೆ ದಾಂತೆ ಅತನು ತನ್ನ ಜೀವನವನ್ನು 100 ವರ್ಷದ ಭಾರಿ ಪುರುಡು ಕೊನೋದಿದ್ದೇನೆ ಆ ಊರಿನ 11 ತಿಂಗಳು ವಾಲೆ ಪ್ರಕಾರಡು ತನ್ನ ಜೀವನ ನಡೆಸೋಡ ಐಕು ಬೋಡ ಏನಂಚಿನ ಶಕ್ತಿ ನಿಧಿಯ ಹೊಂದಿದ್ದೇನೆ ಈ ಆಟಿನ ತಿಂಗಳು ಬಂದುಡೆ ಆನಿದ ಪುರ್ತುಡು ಏರು ಒಂಚೂರು ಎಂಟೆತ್ತನಾಯೆ ಪಂಡ ಒಂಚೂರು ಆರ್ಥಿಕವಾದ ವ್ಯವಸ್ಥೆಗೆ ಕುಲ್ಲೆನ ಆಯೆ ಇಲ್ಲ ಒಟ್ಟು ದಂತೆ ಬಿದೆ ಬರೆಗೆ ಪಂಡ ಪೆರತರೆ ಇಲ್ಲಡಿತ್ತಿನಾಯೆ ತರೆ ಬಿದೆ ಪಡೆ ಪಂಪಿನ ಗಾದೆದೆಲಕ ಆನಿದ ದಿನ ಅಕಲು ಇಲ್ಲದ ಉಲಾಡಿ ಕುಲ್ಲುದು ಇಲ್ಲದ ಪೂರ ಅಡಿತದೆ ತೆಂಗಾದ ಪೂ ಆಟಾದ ಪೂ ಅವೆಲ್ಲ ಮಾತ್ರ ತೆಕ್ಕದೆ ಬಿದೆ ಪಾಡದೆ ನಮ್ಮ ಈ ಆಟಿ ಒಂಜಿ ಕರೆಂಡ ಯಾವ ಒಂದು ಪಂಪಿನಾಡೆ ಮಟ್ಟ ಆಕೆಯ ಜೀವನ ಎತ್ತಿದ್ರು ಬಂದೊಡೆ ಇನಿ ಆ ಆಟಿ ಬುಕ್ಕ ಮಾಯೆಲೆ ನಮ್ಮ ಇಡೀ ಜೀವನ ಚರಿತ್ರೆ ಪಂಡ ಜೀವನದ ಕಟ್ಟೆ ಉಂಟ ಐಟು ಚೂರು ಬಿರೈ ದೀದಿದ್ದರಿಂದ ಐಟು ಮಲ್ಪಿನಂಚಿನ ಆಚರಣೆಗಳು ಮಾತ್ರ ಭಾರಿ ವಿಶೇಷವಾದದ್ದು ನಮಗೂ ಮಾತ್ರೆಗೆ ತಿಳಿದುಕೊಂಡಿನಿ ಇಡೀ ಜಗತ್ತಿನ ಭಾರತ ವಿಶ್ವಗುರು ಅಂತೆ ಆ ವಿಶ್ವಗುರು ಅವಳು ಗಂಟ ನಮ್ಮ ಮಾತಿನ ಪಂಡ ತುಳುವೆಲ್ಲ ಪ್ರಮುಖವಾದ ಕಟ್ಟೆಲ್ಲ ಕಾರಣೀಭೂತವಾದದ್ದು ಇನಿ ತುಳುವೆಲ್ಲ ಕಟ್ಟೆಲು ಭಾರಿ ವಿಶೇಷವಾದ ಅವಾಯನಂಚಿನ ಇನಿ ಆನಿದ ದಿನ ಆ ಆಟಿದ ಪುರ್ತುಡು ಹೆಚ್ಚಿನ ಬಂಗ ಇತ್ತಂಡ ಆ ಪುರ್ತುಡು ನಮಗೆ ಇಂತೆಲ್ಲ ಓಲ್ಲ ತರಕಾರದ ಅಂಗಡಿ ವೆಚ್ಚೆ ಕೈ ತಲುಪತಿನ ಇಲ್ಲ ಸುತ್ತಮುತ್ತ ಹೋಗುತ್ತಿಕಂಡ ಜೇವು ಸದಕ್ಕೆ ಹೋಗುತ್ತಿಕಂಡ ಅವೇನ ಮಾತ ಅಡಿರುವಂತದೆ ಅಡ್ಡಿಯ ಬಂದದೆ ತನ್ನ ದಿನ ಮುಗಿಕೊಂಡಿದ್ದೇವೆ ಆಂಡಲ ಎಂಚಾನ ನಮ್ಮ ಜೀವನ ಕರಿಪುಡು ಎಂಚಾನ ನಮ್ಮ ಜೀವನನು ತುಂಬು ಕೊನ್ನೋಡು ಬರ್ಪನ ನಿಲೆಟೆ ಬದುಕುತ್ತಿದ್ದೇವೆ ನಮ್ಮ ಹಿರಿಯರು ಇನಿ ಅಕ್ಕಲು ಆನಿದ ದಿನ ಪತ್ತಿನಂಚಿನ ಆ ಕಷ್ಟನು ನಮ್ಮ ಇನಿ ಸಂಸ್ಕೃತಿ ಅದನ್ನ ಪರ್ವ ಪಂಡತೆ ಆಚರಣೆ ಮಾಡೋದಿಲ್ಲ ಇನಿ ಅಕ್ಲಿನ ತೋಡ ಬಡವು ನಮಗೆ ಈ ಸಂಸ್ಕೃತಿ ಅಂತ ಬಂದುಡೆ ಇನಿತಾದ ದಿನಕ್ಕೂ ನಮ್ಮ ಆಟಿಡೊಂದು ದಿನ ಕೆಸರಡೊಂದು ದಿನ ಇಂಚಿನ ಮಾತ ಬೇರೆ ಆಟಿದ ಲೇಸಡೆ ನಮ್ಮ ಪಾಲ್ಪಡೆಯುವುದಿಲ್ಲ ಬಂದುಳೆ ಆನಿದ ದಿನ ಹೂವು ಜೇವದನ ಸಜಕ್ಕೆ ಅದರ ನೂರ್ಕೆದ ಸೊಪ್ಪು ಹೂವಿನ ಅವೆಲ್ಲ ಮತ್ತೆ ಎಂಚ ಗಳಿಸಬಹುದಿದ್ದಾರೆ ಬಟ್ ಅಗ್ಲಿಗೆ ಏರಿಲ್ಲ ಸ್ವಲ್ಪ ಪರೀಕ್ಷೆ ಮಾಡಿದ್ದಾರೆ ದಾದ ಒಂದು ಆನೆ ಆ ಪೊತ್ತಲು ದಿಕ್ಕಿನಂಚಿನ ಆ ಸೊಪ್ಪುಲೆಡೆ ಕರ್ಕದಂಶ ಉಂಡು ಪಂಪ್ರೆ ನಮ್ಮ ಇದ್ದದ ಆಯುರ್ವೇದ ವೈದ್ಯರ ನಕಲ ಅದನ್ನ ಮಲ್ಲ ಪಂಡಿತರ ನಕಲ ಪಂಡಿತ ತೋಜವೇ ನಮಗೆ ಅಂಚಿನ ಕರ್ಕದಂಶನ ಇತ್ತಿನಂಚಿನ ಸೊತ್ತುಲಿನ ಗಳಿಸೊಂದು ನನದುಂಬುಗು ಇಪ್ಪನಂಚಿನ 10 ತಿಂಗಳು ಹೊರನುಡೆ ನಮ್ಮ ಬೆನ್ನಿ ಬೇಸಾಯ ಮಲ್ಪುಡು ಉಳೆಬಾಗೆ ನಡಪವಡು ಆ ನಿಲೆಟೆ ನಮ್ಮೊಂದು ಬತ್ತಿನಂಚಿನ ದೈವದೇವರೇ ನಮ್ಮ ಬೆರಿಸಾಯ ಬೆರಿತಾನ ಗುತ್ತುವೇರೆ ಬರ್ಪಿನ ನಮ್ಮೊಲಿಗೆ ನಮ್ಮ ಹಿರಿಯ ಕೊಡೆಯ ಎಂಕ ಒಂದು ಇನಿತ ದಿನಕ್ಕೆ ಆಟಿನ ದಿನಟ್ಟೆ ಇನಿ ಮಾತ ಬಗೆತ ತಿಂಡಿ ತಿನಸ ನಮ್ಮ ಮೂಲ ಅಟ್ಟನೆ ಮಲ್ತಂತೋಜುಡು ಐತೆ ಈ ಚೇರದ ಅಡ್ಡಿಯನ್ನು ಬಂಪುನಂಚಿನ ಒಂದು ಭಾರಿ ಪೊರ್ಲುದೊಂಜಿ ಅಡ್ಡಿಯ ಮಲ್ತೋದಿದ್ದರಿಗೆ ಆ ಚೇರದ ಕಾಯಿನ ಪರಂದನಿಗೆ ಆ 10 ಕಿಲೋ ಅಥವಾ 10 ಕಿಲೋ ಮಾತ್ರ ತಿಂದು ಬೋದಿ ಪುನಗ ಐಟು ಊರಿನ ಬೂದಿನಂಚಿನ ಬೀಜ ತಿಂತ ಮುದಿನ ಪೂರ್ಣಗ ಆ ಬೀಜನು ಬರ್ತದೆ ಅವೇನೆ ಇಲ್ಲಡ ನೀರಿನ ಮುರುಕಾದೆ ಆಯ್ನ ಸೂನೆ ಆ ವಿಷ ಕಾರಣ ಬುಕ್ಕ ಐನ ವಾಪಸ್ ಮುಂಡುಡು ಕಟ್ಟದೆ ಮನತಾನಿ ಬೊಲ್ಪು ಮುಟ್ಟ ಬಂದ ಮಂತ ದಿಡೋದಿದ್ದರಿಗೆ ಐಕೆ ಅರೆ ಕಡೆ ಬಂದ ಮಂತದೆ ಐನ ಬೆರಕೆ ಮಂತದೆ ಚೇರದ ಅಡ್ಡೆ ಮಂತದಿದ್ದರಿಗೆ ಆ ಚೇರದ ಅಡ್ಡೆನೆ ಪೊರ್ನುಡು ತಿಂದದೆ ಅಗ್ಲ ಜೀವನ ಮುಕ್ಕೋದಿದ್ದಾರೆ ಆ ಪೊತ್ತಳು ಓಲಾಟ ಐನ ವಿಷ ಅಂತ ಸುನೆ ಕರಾಯಿಸಿದ್ದಿಲ್ಲ ಅಗಲೆ ಸೈರ ಪಾತೊಂದಿದ್ದರಿಗೆ ಅವಾಗ ಸೈರ ಪಾತ್ರ ದಾನೆ ಮಲ್ಪುಡು ಅಂತ ಅಗ್ಲ ಚಿಂತನೆ ಮಂತಿಜೆ ನಮ್ಮೆಲ್ಲ ಆಸ್ಪತ್ರೆಗೆ ಬಂದಿದ್ದುಜೆ ಅಕ್ಕಲು ದಾದ ಮತ್ತೆ ಸೀದಾ ಪೋಯಿನ ಓಡೆ ಪಟ್ಟ ನಮ್ಮ ಬೇರೆ ಉಳ್ಳೆರದ ಕಾಡದ ನಡುದು ನಮ್ಮ ಪೋತು ಆ ಪ್ರಕೃತಿಗೆ ಹೆಚ್ಚು ಅಕ್ಕಲು ಪೂಜೆ ಮಾಡ್ತಾ ಇರ್ತಾರ ಆ
ಅವೇ ನಿಗಟ್ಟೆ ಅಕ್ಕಳು ಸೀದ ಹೋತು ಉಂತದಿನಿ ಶಾಂತಿಕಾಯಿ ಮರ ತನಿಟ್ಟು ಆ ಶಾಂತಿಕಾಯಿ ಮರ ತನಿಟ್ಟು ಉಂತದು ನಟ್ಟೊಂಡ ಯಾರು ಮಲ್ತಿನ ತಪ್ಪಾಣದ ಬಡ್ಡ ಆ ಬಾತಿ ಸೈರ ತಣ್ಣಗಾತೆ ತನ್ನ ಮಾಮೂಲಿ ಶರೀರ ಬರೋದಿದ್ದನಿಗೆ ಇಂಚಿತ್ತಿನ ಬಂಗುಡು ನಮ್ಮ ಹಿರಿಯಕ್ಕಳು ಕಾಲ ಕಳೆಯುವುದಿದ್ದರೆ ಬಂದುಳೆ ನಾನು ಜಾಗ ತಿಂಡಿ ತೆರೆಸಿದ ಬಗ್ಗೆ ನಮ್ಮ ಪನೊಂದು ಕೊಡದಿದ್ರ ಅವೇದು ವಿಷಯಗಳನ್ನು ಪನೋಲಿ ನಮಗೂ ಮಾತ್ರೆಗಳ ತಿಳಿದಿನ ಅಂಚಿನ ಇನಿ ನಮ್ಮ ಭಕ್ತರೊಡೆ ಬರ್ತಿನ ಪ್ರತಿಯೊಂದು ವಿಷಯ ನಮ್ಮ ಮಲ್ತೊಂದುಲ್ಲ ಆ ಮುಖೇನವಾದ್ರೆ ನಮ್ಮ ಹಿರಿಯರು ಪಿರಾಂತದ ದಿನಟ್ಟು ಎಂಚ ಬಂದ ಬರೋದಿದ್ದೀರ ಅಕ್ಲಿನ ಅವರ ನೆನಪು ನಂಚಿನ ಬೇರೆ ನಮ್ಮ ಇಲ್ಲಿ ಆಟಿಡೋದು ದಿನನ ಅದನ್ನ ಆಟಿನಿಂದೊಟ್ಟು ನಮ್ಮ ಇಲ್ಲಿ ಮಲ್ತೊಂದುಲ್ಲ ಅವೇ ಪ್ರಕಾರವಾದೆ ನಮಗೆ ನನೊಂದು ವಿಶೇಷವಾಗಿ ನಂಚಿನ ಒಂದು ತಿಂಗಳು ಹೋಗುವುದಕ್ಕೆ ಈ ಆಟಿ ತಿಂಗಳು ಈ ಆಟಿ ತಿಂಗಳು ಬುಕ್ಕ ಸೋಣ ತಿಂಗಳು ಈ ಕರ್ಮದ ತಿಂಗಳು ಆಟಿ ಕರಿದ ಬುಕ್ಕ ಬರ್ಪಿನವು ಧರ್ಮದ ತಿಂಗಳು ಸೋಣ ಅಂತ ನಂಚಿನ ಅವನ ಪಂಡ ನಮ್ಮ ಕಷ್ಟ ಹೂವುಂಡ ಅವು ಮಾತು ದೂರ ಹೋದು ನನಗೂ ನಮ್ಗೆ ಧರ್ಮನೇ ಸಾಧಿ ಧರ್ಮ ತಿಂಗಳು ಬರ್ಪಿನ ನಿಲೆಟ್ಟಕ್ಕೆ ಹಾಕೋದಿದ್ದೇನೆ ನಮ್ಮ ಹಿರಿಯರು ಬಂದುಳೆ ಈ ಆಟಿಡೆ ನಮಗೆ ಹೆಚ್ಚ ಅಮಾವಾಸ್ಯೆ ಅದನ್ನ ಪುಣ್ಣಮೆ ಸಂಕ್ರಾಂತಿ ಒಂದು ಮಾತ ಭಾರಿ ವಿಶೇಷವಾಗಿದ್ದ ನಮಗೆ ಮಾತ್ರೆಗಳ ತಿಳಿದುಂಟು ನಮ್ಮ ತುಳುವೇರು ಪಂಡ ನಮ್ಮ ಹಿರಿಯರು ನಂಬೋದಿದ್ದ ದೈವಗಳೇ ಆ ಬೇರ್ಬೇರೆಯನ್ನ ದೈವ ಆ ಬೇರ್ಬೇರೆಯನ್ನ ಮೂಲ ದೇವರು ಪಂಡತೆ ನಂಬೋದಿದ್ದೇವೆ ನಮಗೆ ಸಂಕ್ರಾಂತಿ ಏನು ಮುಖ್ಯ ಪಂಪರು ನಮಗೆಲ್ಲ ತಿಳಿದುಂಟು ಆ ಸಂಕ್ರಾಂತಿ ದಿನದಾನಿ ನಮ್ಮ ದೈವದ ಭಂಡಾರದ ಹೊಟ್ಟೆದ ಭಾಗ್ಯದ ಇರ್ತದೆ ನಮ್ಮ ಒಂದು ಬೋತು ಕೂಚಿಗ ನೀರಿನ ಬದಲ್ತೋದಿತ್ತ ಬೊಕ್ಕ ನಮ್ಮ ಆ ನೀರಿನ ಬದಲು ಬರ್ಪಿ ಸಂಕ್ರಾಂತಿ ದಾನಿ ಅವೇ ಪ್ರಕಾರ ಆಟಿ ಸಂಕ್ರಮಣ ಬಂಡ ಕೋಡಿದ ದಿನ ತಾನಿ ನಮ್ಮ ಭಂಡಾರ ಕೊಟ್ಟಿದ ಬಾಕಿರ್ತದೆ ಮಂಚು ಹೋದು ಕೂಚಿದ ನೀರನ್ನೇ ಬದಲ್ ಪೆರಿಚಂಡ್ರೆ ಆ ಕೂಚಿದ ನೀರಿನ ಬಿದೆ ಗೊತ್ತದು ಆ ಕೂಚಿನ ಕೌಂತು ಬಂಡ ಕಂಕಣೆ ಮಾಡೋದಿದ್ದರಿಗೆ ನನ್ನ ಆ ಕೂಚಿ ನೀರಿನ ಅವನು ಏಪದಕ್ಕೆ ಎಂಡ ಬರ್ಪಿ ಸೋಣ ಸಂಕ್ರಾಂತಿದ ಪೊರ್ತುಡು ಒಂದು ಆ ಕಟ್ಲೈತದೆ ಪಂಡ ಅಕ್ಕಿನ ಪೊತ್ತು ಚಿತ್ರ ಪಂಡ ಅಕ್ಕಿಗ ಬಂಧನ ಪೊತ್ತು ಉಭಯ ರೀತಿಯ ಒಂಜಿ ಕಟ್ಟುಕಟ್ಟಲಿನ ಮಲ್ಪರಾಪುಜಿ ಉಭಯ ಒಂಜಿ ಶುಭ ಕಾರ್ಯಗಳ ಮಲ್ಪರಾಪುಜಿ ಒಟ್ಟಾರೆ ಆತೆ ಆಟಿ ತಿಂಗೊಳ್ಳುದು ಪಂಪಿನವು ಒಂಜಿ ನಿಷಿದ್ಧ ಏಕೆ ಭಾರಿ ಬಂಧದ ತಿಂಗೊಳ್ಳುದು ನಮ್ಮ ಹಿರಿಯಕಲಿನ ತರಿಟ್ಟಿದ್ದಾರೆ ಅಕ್ಕಲು ಆ ಪೊತ್ತು ಪನೋದಿದ್ದರೆ ಆ ದೈವರು ಮಾತ ಕಟ್ಟಮಿತ್ತದು ಪೋದ್ದೇನೆ ದೈವರು ಕಟ್ಟಮಿತ್ತದು ಆ ಪೊತ್ತುಗೆ ಏನೇನೆ ನೆನಪಾಡು ಪಂಡ ಆ ಪೊತ್ತು ಜೋರು ವರ್ಷ ಬರೋದಿದ್ದದ ಅದರ ಜೋರು ಹೋಗು ದುರ್ಗು ಬರೋದಿದ್ದದ ಆ ಪೊತ್ತು ಅನಗ ಸಾಂಕ್ರಾಮಿಕ ರೋಗಗಳು ಎಲೆಯ ರೋಗಗಳು ಹುಟ್ಟೋದಿದ್ದನಿಗೆ ಅವೆಲ್ಲ ಮಾರಿ ದೇರಿಯರ ಬೋಡತೆ ಆಟಿ ಕಳಂಜನ ನೆನವರಿಗೆ ಮತ್ತೊಂದಿದ್ದನಿಗೆ ಅಂಚಿತ್ತಿನ ಆಟಿ ಕಳಂಜೆ ಇಡೀ ಮಾರಿನ ನೂಕುದು ನಮ್ಮನೆ ಎಡ್ಡೆ ಮಲ್ಪೆ ಮಲ್ಪು ನಂಚಿನ ಒಂಜಿ ನಂಬುನಿಗೆ ಆ ಮಾಯಗಾರನ ಮಿತ್ತೆ ನಮ್ಮ ತುಳುವೆರನಿಗೆ ಆಟಿ ಕೆಳಂಜೇನ ಆಟಿ ಆಟಿ ಕೆಳಂಜೇನ ಏ ಆಟಿ ಕೆಳಂಜೇನ ಬೆರ್ಮೆರ ಮಗೇನ ಆಟಿ ಕೆಳಂಜೇನ ಅಪ್ಪೆ ಬೆರ್ಮೆರ ಅಮ್ಮೆ ಬೆರ್ಮೆರ ಆಟಿ ಬದ್ದೇನ ಕಳಂಜೆ ಮಾರಿ ಕಳಬೇನ ಸೋಡು ಬದ್ದೇನ ಕಳಂಜೆ ಸೋಡು ಕಳಬೇನ ಬಾಗಿಲು ಬಾಗಿಲು ಪೊಪೇನ ಕಳಂಜೆ ಮಾರಿ ಕಳಪೇನ ಪದೆಗಾಲ ಪ್ರಾಯಾಂಡೆ ಕಳಂಜೆ ಪನ್ನಾಜಿ ಪ್ರಾಯಾಂಡೆ ಪನ್ನಾಜಿ ಪ್ರಾಯಾಂಡೆ ಕಳಂಜಗ ಕಿಚಿಮಿಸೆ ಆಂಡೆ ಕಳಂಜಗ ಕೇಸರಿ ಗಡ್ಡ ಆಂಡೆ ದಾರುದುಲ್ಲಾ ಸ್ವಾಮಿ ಸನ್ನಿಗೆ ಬರಬರ ಬಂಜಿಟ್ ಕಳಂಜಿನ ಕುಂದಿತ ಮೊನಾಂಡೆ ತೆಂಗೈ ಪೊಪನ ಕಳಂಜ ಪಡೈ ಪೊಪನ ಕಳಂಜ ಪಡೈ ಪೊಪನ ಕಳಂಜ ತೆಂಗೈ ಪೊಪನ ಕಳಂಜ ಪಡೈ ಮಾರಿನೆ ಕಳಂಜ ಮುಡೈ ದೇವೇನ ಮುಡೈ ದೇವಿನ ಕಳಂಜ ಪಡೈ ಮಾವೇನ ನಾಲು ಮುಲೆದ ಕಳಂಜ ಮಾರಿ ಮುಂಡನಯ ಗುಂಡು ಗುಂಗುಲ ಕಳಂಜ ಮಾರಿ ಕಲೆಯಲ್ಲ ಬಾರಿದ ಕಂಬೆ ತಿಂದೇನ ಕಳಂಜೆ ಬಜ್ಜಿ ಪಡೆಪರೆಲ್ಲ ಮುಂಡಿತ ಕಂದೆ ತಿಂದೇನ ಕಳಂಜೆ ದೊಡ್ಡೆ ಬುಡೊಂಡೆ ಕೇರಿದ ಕಂಡೆ ತಿಂದೇನ ಕಳಂಜೆ ದೊಡ್ಡೆ ಕಿರ್ಮೊಂಡೆ ಕಳಂಜೆ ಕಳಂಜೇನ ಕಳಂಜೆ ಏರ ಮಗೇನ ಕಳಂಜೆ ಅಮ್ಮೆ ಬೆರ್ಮೇರೋ ಕಳಂಜ ಅಪ್ಪೆ ಬೆರ್ಮೇರೋ ನಾಯಿಕ ಗುತ್ತೋಡ ಕಳಂಜ ಪುಣ್ಯಡೆ ಪೂಯ ಪುಂಚದ ಗುತ್ತೋಡ
ಬರ್ತದೆ ಆಟಿ ಕಳಂಜ ಇಲ್ಲಂದ್ರೆ ಬರುದು ಪಿನಂಚಿನ ಪೊರ್ತಡು ಸೊಂಡು ಕೊಂಚ ತಿರಿ ಮೋನೆಗೆ ಅರ್ಧಲ ಕೆಂಪುದ ಅರುವೆ ದಿಕ್ಕಿನ ಕಾಡ ಪೂರು ಕಟ್ಟೊಂದು ಕೊಂಚ ಚಂದ್ರು ತಿರ್ಗೊಂಡು ಆಟಿ ಕಳಂಜೆ ಜಾಲದ ಬರಿಡು ಬರ್ತದೆ ಉಂತುದಾನಾಗ ಆಡಿಗೆ ಇಲ್ಲದ ಒಂಜಿ ನಿಟ್ಟು ಸಿರುಬಿಡುತ್ತಿದ್ದೇವೆ ದಾದಂದು ಕೆಂಡ ಈ ಇಲ್ಲಡಿ ಇಲ್ಲಿ ಒವಾಂಡ ಆಟ ಈ ಕಾಲುಡು ಮಾರಿ ಬತ್ತದಿದ್ದು ನಾನು ಆಟಿ ಕಳಂಜೆ ಬಂದು ಕೊರಪೆ ಪಂಚಿನ ಒಂಜಿ ಭಾವನೆ ಪಂಡ ನಂಬುಳಿಗೆ ನಮ್ಮ ಹಿರಿಯ ಕ್ರೀಡೆಯರಿಗೆ ಇನಿತ್ತ ಗೊತ್ತಿಗೂ ಆ ಆಟಿ ಕಳಂಜದ ಆ ಪೂರ್ಣ ದೂರ ದೂರ ಹೋಗುಂಡು ಪಂಡ ಇಲ್ಲಿಯ ಜವನೆರೆ ಅವೇನು ಮಲ್ಪುಡು ಪಂಪನಂಚಿನ ಒಂದು ಕಟ್ಟುಪಾಡು ನಮ್ಮ ಈ ದೈವನರ್ತನ ಪಂಪನಂಚಿನ ಒಂದು ಸಮುದಾಯದ ಉಂಟು ಆ ಸಮುದಾಯದ ಎಲ್ಲೆಲ್ಲ ಜೋಕುಲು ಹೋರಾಟದ ಆಟಿಗಳನ್ನು ಮಲ್ತಿದ್ದ ಓದು ನನ್ನ ಶಾಲೆಯಲ್ಲಿ ಜೋಕುಲು ತಿಳಿಪೇರಂಚಿನ ಒಂಜಿ ಭಾವನೆ ಒಂಚೂರು ದೂರ ಹೊಂದುದು ಅವೇನ ದೂರ ಮಾಡ್ಕೊಂಡಿದ್ದೇನೆ ಆಟ ಇತ್ತೆ ಪಡವನಿ ರಡ್ಡು ಮೂಜಿ ಕಾಲುಳದ ಬುಕ್ಕ ಇತ್ತೆ ಸುರು ನಮ್ಮ ಆಟಿಗಳಂಜನೆ ಲೆಪ್ಪು ಕೊರದು ಇಲ್ಲ ಲೆಪ್ಪುಡಂತೆ ಮಾರಿ ನೂಕುರಂಚಿನ ಬೇರೆ ಮಾಡ್ಕೊಂಡಿದ್ದೇನೆ ಐಟಿ ಅಂಚಿನ ಬಂದೊಳೆ ಬೇತೆ ಬೇತೆ ಪ್ರಾದೇಶಿಕವಾದ ಬೇತೆ ಬೇತೆ ವಿಧಾನಗಳು ಇತ್ತದಿದ್ದ ಬೇತೆ ಬೇತೆ ತರದ ಆಟಿಗಳಂಜನೆ ಆಚರಣೆ ಮಾಡ್ಕೊಂಡಿದ್ದೇನೆ ನಮ್ಮ ಸುಳ್ಳೆ ಮರ್ಗೆಯಲ್ಲಿ ಕೊಡೋದಿದ್ದನ ಆ ಮರ್ಗೆಲಿದೆ ಆಟಿಗಳಂಜೆ ಬರ್ತದೆ ಇಲ್ಲಡೆ ಈ ಪಾಡದನ ಮಂತದ ಒಂದು ನರಿಗೆ ನಲಿತದಾಯ ಬುಕ್ಕ ಒಂದು ತಡುಪೆಡೆ ಬಾರ ತಾರಯ ರಚನೆ ಬಜ್ಜೆ ಮಂಜೂರು ಮುಂಚಿ ಮಾತು ಓಮದ ಸೋದರನವೇ ಮಾತ ಕೊಂಚ ತಡುಪಿಡಿದಿದ್ದ ಕಳಂಜವು ಕೊರದು ಕಳಂಜೆ ಬೆರಿ ಪಾಡದ ಪೋಪನಂಚಿನ ಹೊರತುಡು ಒಂಜಿ ಪುಣ್ಯದ ಗುಂಡೆ ಮಲ್ತದ ಬೆರಿಕಿದ ಕೊಂದಿದ್ದೇನೆ ಆತೆ ಅಂತಂದ್ರೆ ಐನೊಟ್ಟಿಗೆ ನಮ್ಮ ಪೂರ್ತಿ ನೀರು ಮಲ್ತದೆ ಐನ ಪೋಪಿ ಸಾಲಿಗೆ ಚೇತೋದಿದ್ದೇನೆ ಐನ ಅರ್ಥದಾದ ಬಂಡ ಆ ಪುಣ್ಯದ ಉಂಡೆಡೆ ನಮ್ಮ ಇಲ್ಲಡಿತ್ತಿನ ಮಾರಿ ದೂರ ಪೋಡು ಒಂದು ಪಂಪಿನೋಚಿ ಕಟ್ಟಲೆ ಐನ ಮಲ್ಪುರಂಚಿನ ಆ ಸಮುದಾಯದ ಕಾಲೆ ಆನಿದ ದಿನಕ್ಕೂ ಮಾತ್ರ ಅಂತೆ ಐನ ಜಾತಿ 15 ದಿನದ ಅಂತೆ ಹೊತ್ತು ದಿನಕ್ಕಾದ ಹೊತ್ತು ಕಳೆಂಜನ ಮಾತದೆ ಅಗೇರಿಗೆ ಅಗಲು ನವ್ವೇನೆಂಚಿನ ದೈವೊಳಗೆ ಅಗೇಲು ಪಾಡದೆ ಅಕ್ಲೆನ ತುದ್ರ ಸೊಂಟೊಡಿತಿನಂಚಿನ ಸಿರಿನ ಮಾತ ಸುದೆಟ್ಟು ಬುಳ್ಳಗು ಬಿಡುದು ಐಟಿತ್ತಿನಂಚಿನ ಮಾರಿಗೆ ಪೂರ ನಾಡು ಬಿಡುದು ಪೋಡದೆ ಪಂಪಿನಂಚಿನ ನಮ್ಮೊಳಿಗೆ ನಮ್ಮ ಹಿರಿಯ ಕಡೆಗೆ ಬಂದುಡೆ ಇಂಚ ಮಾತ ಮಲ್ತೋದಿತ್ತಿನ ಇಂಚಿನ ಮಾತ ಬೇತೆ ಬೇತೆ ಅತ್ತೋಡು ಇಂಚಿನ ಬೇತೆ ಬೇತೆ ಕಟ್ಲಿಡ್ ನಮ ತುಳುವೆ ಪುಗತ್ತ ಪಡೆಯಂದು ಬಂದುಡೆ ನಾನೊಂಜಿ ಭಾರಿ ವಿಶೇಷದ ಈ ಕಟ್ಲೆವು ಪಂಡ ಕುಳಿಕಲ್ನ ಮದಿಮೆ ನಮಕ್ಕೆ ಇಲ್ಲದ ಅದಲ್ಲ ಒಂಜಿ ದೈವಳಿಗೆ ಅಗೆಲು ಪಾಡ್ಡನ ಅತ್ತಂಡ ಹಿರಿಯಕ್ಕೆ ಸೈಟ್ ಹೋಯ್ನ ಹಿರಿಯಕ್ಕೆ ಅಗೆಲು ಬಳಸುನಲ್ಲ ಆ ಪೊರ್ತುಡು ಎರೆಗಾಲ ಕುಳೆ ಬರ್ಪುನ ನಮ್ಮ ತೂಪ ಆ ಪಂಡ ಆ ಪೊರ್ತುಡು ಆ ಕುಳೆಗಳಿಗೆ ಆ ಕುಲೆಗಳು ಇತ್ತು ಪಂಡ ಪ್ರಾಯ ಆವತ್ತೆ ತೀರ್ತಿನಂಚಿನ ಕುಲೆಗಳು ಏರಲ್ಲಿ ಕುಲೆಗಳು ಇತ್ತದಿಂದ ಆ ಕುಲೆಗಳೇನೆ ಮದುವೆ ಮತ್ತು ಕೊರಡಾಪಟ್ಟಿಗೆ ಮದುವೆ ಮತ್ತು ಕೊರಡ ಕಾಲಿ ಕುಲೆಗಳು ಮಾತ್ರ ಮದುವೆ ಮಲ್ಪಿನತ್ತಿಗೆ ರಡ್ಡೆ ನಮ್ಮ ಹೆಚ್ಚ ನಿಜ ಜೀವನಡು ಒಂದು ಪಾಪು ಪಾಡದ ಕೈಸಂಗ ಕಟ್ಟುವನ ರಡ್ಡೆ ಸಂಸಾರದ ಸೇರದೆ ಹೆಚ್ಚ ಪಾಪು ಪಾಡದ ಕೈಸಂಗ ಕಟ್ಟುವನ ಅವೇ ಪ್ರಕಾರ ಆ ಐದು ಸರಿಯಾಯಿನಂಚಿನ ಆ ಕುಲೆ ಸರಿಯಾಯಿನ ಕುಲೆನ ನಾಡಿದು ಬರ್ತದೆ ಅವೇ ಪ್ರಕಾರ ನಮ್ಮ ಹೆಚ್ಚಿನ ಮಾತ ಇದ್ದ ಕಟ್ಟೆ ವಿಡ ಅವೇನ ಅಂಚನೆ ನಡತ್ತು ಒಬ್ಬರಿಗೆ ಅವು ಕುಲೆಗಳ ಮದುವೆ ಕರಿ ಕೂಡಲೇ ಕಾಲಿ ಮದುವೆ ಆಟದ ಬಡದ ಕುಲೆ ರುಚಿಗೆ ಐದು ಮುಖ ರಡ್ಡೆ ಇಲ್ಲದ ಕಲ್ಲ ಬಿದ್ದೇರಿಗೆ ಬಂದುಡೆ ಈ ಕುಲೆ ಮತ್ತೆ ಮಲ್ಪುನಿಲ್ಲ ಒಂದು ವಿಶೇಷವಾದ ಅರ್ಥನ ನಮಗೆ ಒಳ ತಿರ್ಲ ನಮಗೆ ಓಡಾಪುದು ದಾದಾದ ಪಂಡ ಐದು ಬುಕ್ಕ ನಮ್ಮ ಈ ತುಳುವೆರ್ನ ಕುಟುಂಬದ ಪದ್ಧತಿ ಹೆಚ್ಚ ಕುಳೆಪುಂಡು ನಮ್ಮ ಹೆಚ್ಚ ನಮ್ಮ ಆ ಪೊರ್ಲುಡು ನಮ್ಮ ಹಿರಿಯಗಳು ಹೆಚ್ಚ ಜೀವನ ಕರೆತೊಂದಿದ್ದೇವೆ ಮಲ್ಪುನೇನೆ ನಮಕ ಕುಲೆಗಳನ್ನ ಮದುವೆ ಆವಡೆ ಅತ್ತಿದ್ದ ನಾಲ್ಕು ಮಲ್ಪೊಂದಿದ್ದ ತಮ್ಮ ನಡ ನಮ್ಮ ತೂಯರ ಸಾಧ್ಯ ಉಂಟು ಬಂದುಡೆ ಅವೇ ಪ್ರಕಾರಡೆ ನಾನೊಂಜಿ ವಿಶೇಷವಾದ ಒಂಜಿ ಆಚರಣೆ ನಮ್ಮ ಪಂಡ ಆಟಿ ಕುಲ್ಲು ಇಂಥದೆಲ್ಲ ಕೇಂಡ ಆಟಿ ಪಟ್ಟ ಹೋಗುವುದು ಕೇಳಬೇಕು ನಮ್ಮ ಹೆಚ್ಚಿನ ಪಂಡ ನಮ್ಮ ಇಂಥ ಸಂಸ್ಕೃತಿ ಓಡೆ ಹೋದ್ರು ಪಟ್ಟ ಪಾಶ್ಚಿಮಾತ್ಯ ಸಂಸ್ಕೃತಿ ಆದರೆ ನಮಗೆ ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಪೂರ 16 ತಿಂಗಳ ಗೊತ್ತುಂಡು ನಮಗೆ ಪಕ್ಕು ಬೇಷ ಕಾರ್ಕಲ್ ಪಟ್ಟ ಬೆರಿಯಂದೆ ನಮಗೆ ನೆನಪು ಪಡೆ ನಮ್ಮಕ್ಕೆ ಕೊರನಂಚಿನ ಕಾಲ ಮುಂದೆ ಅವು ನಮ್ಮ ಸ್ವಂತ ಕಾಲ ಮುಂದೆ ನಮ್ಮ ಹಿರಿಯರು ನಮಕ್ಕೆ ಕೊರನಂಚಿನ ಕಾಲ ಮುಂದೆ ಆ ಕಾಲ ಮುಂದೆ ಪ್ರಕಾರ ನಮ್ಮ ಈ 4ನೇ ತಿಂಗಳು ಆಟಿ ತಿಂಗೊಳ್ಳುವುದಿಲ್ಲ ಇನಿತ ಹೊರತು ಈ ಆಟಿ ತಿಂಗಳು ನಮ್ಮ ಹೆಂಚಿನ ನಮ್ಮ ಒಮ್ಮತ ಬೇರೆ ಮಲ್ಪನ ಅಥವಾ ಒಮ್ಮತ ಆಚರಣೆ ಕಟ್ಟೆಗಟ್ಟಲೆ ನಮ್ಮ ದಿಗೊಂದು ಬರ್ಪನ ಅವು ಕಡಾಕಡಿತವಾದ ನಮ್ಮ ಹಿರಿಯರಿಗೆ ಮಲ್ಪನಂಚಿನ ಒಂಜಿ ಪೂಜನೀಯ ಭಾವ ತಂಡ ನಮ್ಮ ಮಲ್ಪನಂಚಿನ ಒಂಜಿ ಅಗ್ಲೆ ಸಂದೇಹ ಮಲ್ಪನಂಚಿನ ಒಂಜಿ ಮಲ್ಲ ಕೊಡುಗೆ ನಮ್ಮ ಬಂದುಳೆ ನಮಗೂ ಮಾತ್ರ ಗೊತ್ತುದು ಈ ಆಟಿನ ಬಂಡ ಆ ಪೊರ್ತುಡು ಮಾತ ಚಿಗುರು ನಂಚಿನ ಪೊರ್ತುಗೆ ಮಾತರೆಗಳ ಆಸೆ ಜಾಸ್ತಿಗೆ ಪಂಡ ಬಂಗ ಇತ್ತು ನಮ್ಮ ಹಿರಿಯಗಳಿಗೆ ಪಿರಾಕದ ಕಾಲಡೆ ನಕ್ಕೂಲ ಎಂದು ಮದುವೆ ಆವೋದು ಬಂದಿದ್ದರಿಗೆ ಪಂಡ ನಕ್ಕೂರು ಮದುವೆ ಆವೋದು ಬಂದ ಆಸೆ ಕೊಡದಂಡ ನನ್ನ ಪೊಣ್ಣು ಏರುಂಡು ನನ್ನ ಹೆಂಗ ಪೊಣ್ಣು ಏರು ಕೊಡುವಂಗೆ ಎನ್ನಾಗ
ಪೋಡ್ಚೆಕ್ಕೆ ಎಂಕ್ ಮರಿತ ಪೊಣ್ಣೆಯ ಓಡುದು ಪಂಡ ಮರಿತ ಮಗಳೇ ಓಡುದು ನನ್ನ ತಯಾರಿಯ ಮದುವೆ ಆಪಿಂದ ತಯಾರಿ ಬನ್ನಿ ಸೀದಾ ಲಗೊಂದು ಮರಿತಾಡೆ ಹೋದ್ದು ಯಾರು ನನ್ನ ಮದುವೆ ಓಡು ಎಂಕೆ ನನ್ನ ಮಗಳಿಗೆ ಗುರುವಾರ ಅದಕ್ಕೆ ಎನ್ನಿಗೆ ಅಂಡ ಮರಿತು ದುಂಬೆ ಕತೆ ಗೊತ್ತಿಲ್ಲ ನಕ್ಕುರದ ಕತೆ ಅವಾಗ ಮರಿ ಮಣ್ಣನಿಗೆ ಆ ಉಚ್ಚು ಮಣ್ಣನಿಗೆ ಈ ಸರ್ತಿ ಬಾರಿ ಬಂಗಾವು ಹಿಂಗೆ ಬಾರಿ ಮರಿಯಲ್ಲ ಇದ್ದೆ ಎಂಗೆ ಮದಿಮೆ ಸುಧಾರಿಕೆ ಮಲ್ಪರ ತೀರಂತೆ ಬರ್ಪಿ ನನ್ನ ಪಕ್ಕು ಬೇಸೋಗನಾಗ ಇಡೆಗೆ ಬದ್ರ ಸುಕ್ಕಿ ಪಕ್ಕು ಬೇಸೋಗ ಪುರ್ತುಗನಾಗ ಇಡೆ ಬಲ್ಲ ಏನಿಕ್ಕೆ ಮದುವೆ ಮಾತು ಬಿಡ್ಪೆ ಅಂದ್ಕೊಂಡಿಗೆ ಬಾರಿ ಖುಷಿಟ್ಟು ನಕ್ಕರು ನಲಿತೊಂದು ತನ್ನ ಇಲ್ಲ ಬತ್ತನಿಗೆ ಪಕ್ಕು ಬೇಸ ತಿಂಗಳು ಬರ್ತದೆ ಆ ಪುರ್ತುಗು ಐಕೆ ತರೆನೇ ಸೇರ್ಪೇನೆ ತಿರುಚಿ ನಮ್ಮ ಕಟ್ಟ ಪುಣ್ಯ ಪುಣಿ ತಲ್ಪ ಸಂಪೂರ್ಣ ಸಂಪ್ರದಾಯ ತರೆ ತಪ್ಪುಜಲಾತೆ ತರೆ ದೇರ್ಪಂತಿನಾತೆ ಅಂಚಿನ ಒಂಜಿ ವ್ಯವಸ್ಥೆ ಇದೆ ಆ ನತ್ತೂರು ಪುನಗ ನನ್ನ ನತ್ತೂರು ಮದಿಮೆದೆ ಇದಕ್ಕೆ ನಮ್ಮ ತೆರೆಯೋಣ ವಿಷಯದಾದ ಪಟ್ಟ ಇಡೀ ನಮ್ಮ ಪ್ರಕೃತಿ ನಮ್ಮ ದೇವರೇ ಆ ಪ್ರಕೃತಿ ರೀತಿಯ ಪ್ರತಿಯೊಂದು ವ್ಯವಸ್ಥೆ ಉಂಟ ಅವು ಮಾತ್ರ ಈ ಆಟಿ ತಿಂಗಳು ಪೊಳೆಪುಡು ಅವರ ಆಟಿ ಖಂಡಿತವಾದ ಅವು ನಿಷಿದ್ಧ ಅತ್ತೆ ಆಟಿ ಬಂದವು ಒಂದು ಪೊರ್ಲದ ತಿಂಗಳು ಆಯ್ತು ನಮ್ಮ ವಿಶೇಷವಾದ ಬೇರೆ ಬೇರೆ ಆಚರಣೆಗಳು ಉಂಟು ಬಂದರೆ ಆಟ ನಮ್ಮ ಆ ಜೋರು ಬರ್ಸ ಜೋರು ದುಬ್ಬುಡದವರ ನಮ್ಮ ಹಿರಿಯರಿಗೆ ಒಂಚೂರು ಜೀವನ ಮಲ್ಪೆರ ಬಾರಿ ಬಂಗಾಣ ಬಂದುಳೆ ನಮ್ಮ ಇಂಚ ಈ ಬಗೆಟ್ ನಮ್ಮ ಬೇರೆ ಬೇರೆ ಕಟ್ಟೆ ನಮ್ಮ ವ್ಯವಸ್ಥೆ ಬಂತು ಬರ್ತಾನ ನಮ್ಮ ಆಟಿ ತಿಂಗಳು ವಾಪಸ್ ನಮ್ಮ ಕುಡರ ನಮ್ಮ ನೆನಪು ಮಲ್ಪಡ ನಮ್ಮ ಮಾತಿನ ಆದ್ಯ ಕರ್ತವ್ಯ ಉಂಟು ದಾಯಪಟ್ಟ ನಮ್ಮ ಇನಿತಾದ ಕೊಡ್ತು ನಮ್ಮ ಮುಲ್ಪ ಇಂಚ ಉಳ್ಳಾದ ಪಟ್ಟ ನಮ್ಮ ಹಿರಿಯಗಳು ಮಾಡ್ಕೊಂಡು ನಚ್ಚಿನ ತಾದಿ ಆ ತಾದಿನ ನಮ್ಮ ಚೂರು ದೂರ ಪೋಯದಿದ್ರ ನಮಕ್ ಗೊತ್ತು ಕರಿನ ಕಾಲುಡದಾದ ಪತ್ರ ಎರಡು ಕಾಲುಡದಾದ ಆಂಡು ಮಾಡ್ಕೊಂಡು ನಮ್ಮ ಪಾಶ್ಚಿಮಾತ್ಯ ಸಂಸ್ಕೃತಿಗೆ ಪೋಯಿಡದವರೇ ಕರಿನ ಎರಡು ಕಾಲುಡು ನಮ್ಮ ತುಳುವೆಲ್ಲ ಸಂಸ್ಕೃತಿ ಹೆಚ್ಚೈತದೆ ನಮಕ್ ಮೂಲ ನಮ್ಮ ತೋಲಿನಿ ಓಲೆ ಬೆಲ್ಲನ ನೀರು ಕೊರದು ನಮ್ಮ ಪೂರ್ಣುಡು ಎದ್ಕೊಂಡಿದೆ ಆಂಡ ನಮ್ಮ ಪಾಶ್ಚಿಮಾತ್ಯ ಸಂಸ್ಕೃತಿಗೆ ಹೋದು ನಮ್ಮ ಪೂರೆಲ್ಲ ದೂರ ಮಲ್ತದ್ದು ನಮಗ್ ಬರೇ ಅವು ಮಾತ್ರ ಪೋಡಿತಿನ ವ್ಯವಸ್ಥೆ ನಮ್ಮವರು ಬೈದಿದೆ ಆ ಹೇಳ್ತಾ ಅವರೇ ನಮ್ಮ ಕೊರೋನಾ ಅಂತ ಒಂಜಿ ಮಾಮಲ್ಲ ಮಾರಿ ನಮ್ಮ ಮಣ್ಣಿಗೆ ಬದುಕೊಂಡು ಐದು ನಮ್ಮ ಇದ್ದೆ ಬರೋದಿಲ್ಲ ಅಂತ ಬಂದುಳೆ ನಮ್ಮ ಸಂಸ್ಕೃತಿ ಕಲೆ ಆಚಾರ ವಿಚಾರದಲ್ಲಿ ನಮ್ಮ ದೂರ ಮತ್ತೊಂದು ಕೊಂಡದಿದ್ದ ಕಡಖಂಡಿತವಾದ ನಮ್ಮ ಜೀವನ ದುಂಬು ಭಾರಿ ಬಂಗಾರ ಉಂಟು ಐನೊಟ್ಟಿಗೆ ನಮ್ಮ ಅಮಾಸೆ ಪುಣ್ಯಮೆ ಆದಿಪ್ಪು ಸಂಕ್ರಾಂತಿ ಆದಿಪ್ಪು ಈ ಆಟಿನ ಬರ್ಪುನಂಚಿನ ಅಮಾಸೆದ ವಿಷಯ ಪ್ರತಿಯೊಂದು ತಿಳಿದ ನಂಚಿನವು ಆನಿದ ದಿನ ನಮ್ಮ ಬರ್ಪುನಂಚಿನ ಆ ಕಷಾಯ ನಮಗ್ ನಮ್ಮ ದೇಹ ಇತ್ತಿನ ಒವ್ವೇ ಸೀಕ್ರೆಟ್ ನಾವು ದೂರ ಹಾಕೊಂಡು ಆ ಪಾಲಿತ ಮರಟೆ ಸಾರದೊಂದು ಮರ್ತಿನ ಕುಲೆಕುಳು ಮಾತು ಕೊಡೋದು ದೀಪ ಅಂತ ನಂಬುಡಿಗೆ ನಮ್ಮ ಹಿರಿಯ ಕಡೆ ಎತ್ತದೆ ಮನದಾನಿ ಕಾಂಡೆ ಹೋದ ಆಯ್ನ ಕೆತ್ತದೆ ಕೊನತ್ತದೆ ನಮ್ಮ ಪರ್ಣ ಕೆಟ್ಟ ಮಾತ್ರ ಕೊಡಿ ತಿಳಿಸಿನ ಸೊತ್ತುಲಿನ ಪೂರ ಬೆಳೆಸ ಪಾಡದ ಪೂರ ಆಯ್ನ ಶೋಗುಡ ಒಂದು ಕಷಾಯ ಮಾತು ಪರದಿದ್ದ ನಮ್ಮ ಆರೋಗ್ಯವಾದ ಉಪ್ಪು ಅಂತ ಒಂದು ನಿಲೆಟ್ಟೆ ನಮಗೆ ಆನಿ ತೋಜಂದು ಕೊಡ್ತಾರೆ ನಮ್ಮ ಹಿರಿಯರು ಅಂಚಿನ ಆಟಿ ಅಮಾಸೆ ಅದರಿಂದ ತೀರ್ಥ ಸ್ನಾನ ಮಂಪುನಂಚಿನ ವ್ಯವಸ್ಥೆಯಲ್ಲಿ ಕಟ್ಟೆಯಲ್ಲಿ ಕೂಡ ನಮ್ಮ ಆ ಪುತ್ತೂರು ಓದಿ ನಮ್ಮ ಹಿರಿಯರು ನಮಗೆ ಪಾಠ ಕೊಡ್ತೇವೆ ಆಯ್ನ ಒಟ್ಟಿಗೆ ಚೆನ್ನಮನೆಯನ್ನು ಹೋಗಿದ್ದೇವೆ ಚೆನ್ನಮನೆ ವರ್ಷ ಇಡೀ ಹೋಗ್ಬೇರೆ ಆಂಡ ಆಟಿಡೆ ಬಿದೆ ಪಾರತಿರುವುದ ನನ್ನದ ಇಲ್ಲದವರ ಕುಲೊಂದು ಚೆನ್ನಮನೆಗೆ ಬಂದಿದ್ದೇವೆ ಆ ಚೆನ್ನಮನೆಟ್ಲ ಒಂದು 14 ಇಲ್ಲದ ವ್ಯವಸ್ಥೆ ಬಂದಿದೆ ನಮ್ಮ ಹಿರಿಯರು ಆ 14 ಇಲ್ಲಡೆ ನಡುವುದು ಒಂದು 4 ಅರಸುವುದು ದಿಗಿಯರು ಆಯ್ನ ಬಲಿತ ಇಲ್ಲಲೇನೆ ಪ್ರಧಾನಿ ಗದಿಯರು ಮುಖ ಪೂರ ಭೂಮಿಕೆರೆಗೆ ಅಂಚ ನಮ್ಮ ಈ ರಾಜಕೀಯ ವ್ಯವಸ್ಥೆ ತುಲಿಗೆ ಅರಸುಲು ರಾಷ್ಟ್ರಪತಿಗಳು ಪ್ರಧಾನಿ ವ್ಯವಸ್ಥೆ ಪಂಡ ಈ ಕಲ್ಪನೆ ನಮ್ಮ ತುಂಬೆ ನಮ್ಮ ಹಿರಿಯರು ಏಪ ನಮ್ಮ ಬೇರೆ ಬೇರೆ ನಮೂದಿತರ ಅವೇ ಪೊರ್ತುಗಳು ನಮ್ಮ ಹಿರಿಯರು ಅವೇ ನಮ್ಮ ಕಲ್ಪನೆ ಹಾಕಿ ಇರ್ತದೆ ಅವೇ ಕಲ್ಪನೆಯ ವ್ಯವಸ್ಥೆ ನಮ್ಮ ಇಡೀ ಪ್ರಜಾಪ್ರಭುತ್ವ ಈ ವ್ಯವಸ್ಥೆಗಳ ತುಗಿರ ಸಾಧ್ಯ ಉಂಟು ಒಂದುಡೆ ನಮ್ಮ ಹಿರಿಯರು ಹೆಚ್ಚಿನ ನಂಬಿಕೆ ಪಾಡುತ್ತೀರ ಆ ತುಳುವೇರೆ ಪಂಡ ನಮ್ಮ ಹಿರಿಯರು ಈ ತುಳುವಪ್ಪಿನ ಮಟ್ಟಿಗೆ ಪುಡಿದಿನಂಚಿನ ಆ ತುಳುವೇರೆ ಪಂಡ ನಮ್ಮ ಹಿರಿಯರು ಹೆಚ್ಚಿನ ಮಾತ್ರ ತಾದಿ ಪಡೆದುಕೊಳ್ತಾರೆ ಆಯ್ತು ನಡತದಿದ್ದ ಖಂಡಿತವಾದ ನಮ್ಮ ಈ ರೀತಿಯ ಸಂಸ್ಕೃತಿಯನ್ನು ನಮ್ಮ ಊರಿಗೆ ಪವನ್ಕೊಳ್ಳಿ ಒಂದುಡೆ ಇಲ್ಲಿ ಆಟಿದ ಈ ಪುರ್ಲ ಕಟ್ಟಿದ ಲೇಸಿನ ನಮ್ಮ ಮುಲ್ಪವಲ್ಲ ಇದಿದ್ದ ಪುರ್ತಗು ನಮ್ಮ ಈ ಆಟಿ ಕೊಲಪುರ ನಮ್ಮ ನೆನಪು ಮತ್ತು ನಂಚಿನಾಗ ಯಾರು ಯುವ ವಾಹಿನಿ ಘಟಕದ ಬಗ್ಗೆ ನಾವು ಪಾತ್ರ ಹಾಕೊಂಡು ಯಾನು ಇಲ್ಲಿಗೆ ಲೈದರ ಪಂಪಿನ ವಿಷಯ ಅಂತೆ ಆಗ ಯಾನು ತಿಳಿದಿನ ವಿಷಯ ಯುವ ವಾಹಿನಿ ಘಟಕ ಪಂಡದಾಗ ಆ ಘಟಕದ ರೂಪುರೇಷೆಗೆ ಹೆಚ್ಚು ಉಂಟು ಪಂಪಿನೇ ನಮ್ಮ ತಿಳಿಯಲಾಡಬಹುದು ಬಂದುಳೆ ಆನಿದ ದಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ನಮಗ ಬಂದು ಹೋದರೆ ಇಚ್ಛೆನೆ ಈತೆ ಸಂಘಟಿತರಾಗಲಿ ಶಿಕ್ಷಣ ಪಡೆರೆ ನಿಖಿಲ ಸಮಾಜ ಉತ್ತಾರ ಮಕ್ಕಳೇ ಒಂಜೇ ದೇವರೇ ಒಂಜೇ ಧರ್ಮ ಒಂಜೇ ಮತ ಒಂಜೇ ಜಾತಿ ಪಂಪನೆ ಪಂಡಿತು ಕೊರಿಯರೆ ಅವೆಲ್ಲ ಮೂಲ ಸಂದೇಶ ಇವತ್ತು ನಮ್ಮ ಪೋಡುದು ಪಂಪನೆ ನಮಗೆ ಆನಿದ ದಿನಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಬಂದಿದೆ ಇರಿತ ಹೊರತು ಏನೇ ಒಂದು ತೀರ್ಥ ಜಾತಿದ ಅವಡೆ ಅಥವಾ ಏನೇ ಅವಡೆ ಒಂದು ಈ ಮಟ್ಟದ ಬರ್ತದ ಉಂಟದ ಪಾತ್ರ ಆಯ್ತು ಮೂಲ ಕಾರಣ ಬ್ರಹ್ಮಶ್ರೀ ನಾರಾಯಣ ಗುರು ಬಂದುರೆ
ಆನಿತ ದಿನ ಆದ್ರೆ ಆಚೆ ಪುಡೆ ಒಂದು ಚೆಂದಿತ್ತಲ್ಲ ಆನಿತ ದಿನ ಒಂಜಿ ಆ ಶಿವಗಿರಿತ ಮಣ್ಣಿಡಬಹುದು ಶಿವದೇವರನ್ನ ಪ್ರತ್ಯಕ್ಷ ಮಲ್ಪನಾಗ ಏರೆ ಟುಂಕು ಅದರ ಏರೆ ಪುಚ್ಚಂದಿನ ಪಾತ್ರೆ ಇತ್ತಲ್ಲ ಒಂದು ನಿಖಿಲ ದೇವರಂತೆ ಒಂದು ಎಂಕ್ಲ ನಮ್ಮೊಂದು ಬಂದಿನ ಶಿವದೇವರು ಪಂಪಿನಂಚಿನ ಒಂಜಿ ತಿಗಲೆ ಕೊಟ್ಟದು ಪನ್ನೆರತ ಐಬೇಡ ತಾವರೆ ನಮ್ಮ ಈತ ತುಂಬು ಬಂದು ಬಂದುಡೆ ಆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಪಾಡ್ದಿನಂಚಿನ ತತ್ವ ಸಂದೇಶ 1977 ಈ ಸಭೆಯ ಹುಟ್ಟುಡೊಂಜಿ ಪೊರ್ಲ ಕಟ್ಟದ ಕೂಟ ಅವು ನಮ್ಮ ಯುವವಾಹಿನಿ ಕೂಟ ಆನೆ ಹುಟ್ಟುನಂಚಿನ ಕೂಟ ತೀರ್ತಿನಂಚಿನ ಧ್ಯೇಯಲೇನೆ 2007 ಒಂಜಿ ಜಾಲತಾಣ ನಮ್ಮಲ್ಪ ಬಿಡುಗಡೆ ಐಟನಿಗಳು ತುರಿಯದಿದ್ದ ದೇಯೋದ್ದೇಶರು ಹೋಗುಂಟ ಪಂಡ ಯುವವಾಹಿನಿ ಕೂಟದ ದೇಯೋದ್ದೇಶರು ಹೋಗುಂಟ ನಮ್ಮ ನನದಾದ ಮಲ್ಪುಡು ಸಮಾಜದ ಹೆಚ್ಚ ಈ ದುಷ್ಟಡ ಅದರ ಸಮಾಜದ ಹೆಚ್ಚ ಅನಿಷ್ಟ ಹಿಡಿದು ದೂರ ಮಲ್ಪುಲಿ ಹೆಚ್ಚ ಪುರ್ಲಗಟ್ಟದ ಒಂಜಿ ಜಾತಿ ರಹಿತವಾಯಿನಂಚಿನ ಒಂಜಿ ಸಮುದಾಯ ಒಂಜಿ ಸುಸಂಸ್ಕೃತವಾಯಿನ ಒಂಜಿ ಆ ಸಮಾಜಗಳು ಕಟ್ಟೋಲಿ ಬರ್ಪೇನೆ ಆ ಯುವವಾಹಿನಿ ಹಿಡಿದು ನಮ್ಮ ಯುವವಾಹಿನಿ ಬದುಕಿರಿ ಒಂದುಳೆ ಯಾರು ಈ ಪುರ್ತದ ಉದಾಹರಣೆ ಕೊರಡಾಪಡು ದಯಪಟ್ಟ ಕರಿನ ಕೊರೋನಾದ ಪುರ್ತಡು ಎಂಗ್ರು ಭಾರಿ ಭಂಗ ಬರುತ್ತಿದ್ದ ಬಟ್ಟ ದೈವದ ಚಾಕರಿ ಮಲ್ಪನಕಲು ದೈವದ ಕೊಡಿಯಡಿಡು ಬೇಪನಕಲು ಭಾರಿ ಭಂಗ ಬರುತ್ತಿದ್ದೆ ಆ ಪುರ್ತಡು ಜನ ಸರ್ಕಾರ ನಿಕ್ಲೆಗೆ ಸಹಾಯಧನ ಪಡೆದ 2,000 ಕೊರ್ಪುನಂಚಿನ ನಿಗಟ್ಟು ಬಂದೆ ಆಟ ನಿಗಟ್ಟು ಮಂತಿನಂಚಿನ ಪುರ್ತರು ನಿಗ್ಲ ಅರ್ಜಿ ಪಾಡೋಡು ದಂಡ ನಿಗ್ಲು ಜಾತಿ ಬೇಲೆ ಮಲ್ಪೋಡು ಪಂಡ ಸೇವಾ ಸಿದ್ದು ಒಂಜಿ ಜಾಲತಾಣ ಒಂದು ಐಟನಿಕ್ಲು ಹೋದ ಅರ್ಜಿ ಪಾಡೋಡು ಒಂದು ವಿವರ ಕೊರಿಯರು ಅವೇನು ಮಲ್ಪೋಡು ಪುರ್ತರಿಗೂ ಎಂಕೆ ನಮ್ಮ ಈ ವಾಹಿನಿ ಮುಲ್ಕಿ ಘಟಕದ ಪದುಕೆರಾಯಿನ ನರೇಂದ್ರನೊಟ್ಟಿಗೆ ಬೇಲೆ ಮಕ್ಕಳ ಅವಕಾಶ ನೀಡಿದ್ದೇನೆ ಅವೇ ಪುರ್ತಗೂ ನಮ್ಮ ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರಾಗಿ ಶ್ರೀ ದಯಾನಂದ ಕತ್ತಲ್ ಸರ್ ಮಾತು ಒಟ್ಟು ಸೇರಿ ಇವುಗಳು ಕುಲ್ಲದ ನಿರ್ಣಯ ಅರ್ಜಿಪುರ ಮಾಡೋದ್ರಿಂದ ಆ ಪುರ್ತಗೂ ಒಂಜಿ ನಲಿಕೆ ಸಮುದಾಯದವರಿನ ಒರಿಯನ ಅರ್ಜಿ ಪಾಡ ಬಾರಿ ಭಂಗ ಹೊಂದಿದೆ ದಾದ ಪಂಡ ಆಧಾರ್ ಕಾರ್ಡ್ ನಮ್ಮ ದೂರವಾಣಿ ಸಂಖ್ಯೆಲ ಅವು ಸೇರಿದಿಚ್ಚಾನೆ ಅಪಗ ಬಾರಿ ಬೇಜಾರಾಗ ಆರಿಗೂ ಲೆಪ್ಪು ಕೊರಿಯ ಆ ಪುಸ್ತಕ ಆರು ಮಾಡಿದ್ರೆ ಎಂಚಾಡಲು 2,000 ಬರ್ಪುಲೆಕನಿಗಳು ಮಲ್ಪೊಡದೇ ಮಾಡಿದ್ರೆ ಅಪಗ ಹೆಚ್ಚಿನ ಮಲ್ಪುರು ಬಂದಾಗ ಇಲ್ಲಿ ದಾಲ ಹೆಚ್ಚಿ ಕನ್ನಡ ಕನದುಕ ದಿಢೀರ್ ನಮ್ಮ ನರೇಂದ್ರನೇ ಅವೇದು ಕೂಡ ಹೆಂಗು ಗೊತ್ತಾಡೆ ಯುವವಾಗಿ ದಾದಿನ ಕಲ್ಪ ಬೇರೆ ಬಣ್ಣವು ಈಗ ಆನಿತ ದಿನ ಗೊತ್ತಾಡೆ ಅಯಬಿಡ್ತಾರೆ ಆ ಇನಿ ಆರ್ಯನನ್ನು ಹಿಡಿದು ಲೆಪ್ಪುಡಾದೇರೆ ಈ ಯುವವಾಹಿನಿ ಕೂಟ ಎಂಚ ಉಂಡು ನಮ್ಮ ಯುವವಾಹಿನಿ ಓವೇ ಒಂಜಿ ಸಮುದಾಯದ ಕೂಟ ಅಂದ್ರೆ ಇಡೀ ಒಂಜಿ ಸುಸಂಸ್ಕೃತವಾದ ಸಮಾಜದ ಕಟ್ಟಡವೇ ನಮ್ಮ ದೇಶ ಪಂಪನವು ನಮ್ಮ ನರೇಂದ್ರನ ನಟೆ ಅನ್ಕೊಂಡಿದ್ದ ಆನಿದ ದಿನ 6 ಕನ್ನಡ ಬತ್ತಿನ ನೀರೇ ಆದ್ರೆ ಎಂಗೆ ಎನ್ನ ಪಿಲ್ಲವ ಸಮುದಾಯದ ಅವು ಒಂದು ಬೇತ ಸಮುದಾಯದ ಆಯ್ದ ಅರ್ಜಿ ಪಾಡಿನ ತೊಂದರೆ ಬಂದ ಮರಿಪದ ಕುರುದು ಆನ ಜೀವನ ಓಡಿಗೆ ತುದೋದಾನ ಆನ 6 ದಿನ ಮಲ್ತಿನ ಬೇರೆದವರ ಆನೆಗೆ 2,000 ದುಡ್ಡು ಆಯ್ದ ದಿನ ಬರ್ತೇನೆ ಇದು ನೆನಪುಂಡ ಇದ್ದೀನಿ ಬಂದುಳೆ ಇಂಚನೆ ಈ ಯುವವಾಹಿನಿ ನನಗೊಮ್ಮುಗಳ ಎಡೆಂಡೆ ಬೇರೆ ಮಲ್ಪುರ ಅಲ್ಪ ಖಂಡಿತವಾದ ಆ ನಾರಾಯಣ ಗುರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಆ ಅಪ್ಪೆ ದೇವಿ ವೈದ್ಯತಿ ಆ ಗೇಚೆಗಿದ್ದ ಮಣ್ಣದ ಅಪ್ಪೆ ಜುಮಾದಿಲ ಆ ಇವರು ಕೋಟಿಚನೆಯಲ್ಲ ಖಂಡಿತವಾದ ಶುಭಾಶೀರ್ವಾದ ಕೋರ್ಬೇರೆ ನಿಕ್ಲಿನ ಬೇರಿಗಳಾದ ಉಲ್ಲೇರ ಮಲ್ಪುರ ಒಂಜಿ ಪಾತ್ರದೊಟ್ಟಿಗೆ ಈ ಆಟಿಡೋದು ದಿನ ಇನಿ ಕಾಲೆ ಆಟಿದ ನೆನಪುಗಾಕ ಉರಿಯರಬಲ್ಲಿ ಯಾನೆ ನನೊಂಜಿ ಮುಲ್ಪ ನೆನಪು ಮನ್ಪಡ ಆದ ಪಂಡ ಇಡೀ ತುಳುವ ನಾಡಿದ ಒರ್ಬೇಲ ಇನಿ ಆಟಿಡೊಂಜಿ ದಿನ ಕೆಸರಡದೊಂಜಿ ದಿನ ಇಂಚಿತ್ರ ಮಾತ ಪರಿಕಲ್ಪನೆ ಪುಟ್ಟೊಂದುಂಡು ಈ ಪರಿಕಲ್ಪನೆ ಪುಟ್ಟೊಡು ದಂಡ ನಮ್ಮ ಹಿರಿಯಕ್ಕಳು ಬತ್ತಿನ ಬಂಗೋಡು ನಾನ ಕುಡೋರ ಈ ಪೀಳಿಗೆ ತಗಲಿ ಈ ಯುವ ಸಮುದಾಯದ ನೆನಪು ಮನ್ಪೊಡು ಮನ್ಪಿನ ನಿಲೆಟೆ ಆನಿತ 20 ವರ್ಷದ ಪಿರವಳು ಶುರು ಮಲ್ತಾರತ ಈ ಯುವವಾಹಿನಿ ಮುಲ್ಕಿ ಘಟಕದಲ್ಲಿ ನಿಕ್ಲೋಗೆ ನಾವು ಹುಡಲ್ ದಿನ ಸೌಲಭ್ಯದ ಆನಿದ ದಿನ ನಿಕ್ಲು ಶುರು ಮಂತು ಜರದಿದ್ದಲ್ಲ ಇನಿ ದಿನೊಟ್ಟೊಂಜಿ ಇನಿ ಆನಿದ ಐತಾರದ ದಿನ ತಾನೆ ನಮ್ಮ ತುಯ್ಯರಿದ್ದಲ್ಲ ಒಂಜಿ 14 ಏತ್ತು ಕೊಂಡ್ಲ ತೋಲಿ ನಮ್ಮ ಇನಿ ಆಟಿಡೊಂಜಿ ಕೂಟ ಅದರ ಚೆನ್ನಮನೆದ ಗೊಬ್ಬುಡು ಈ ಚಿತ್ರ ಮಾತ ಬೇತೆ ಬೇತೆ ಲೇಸ್ ನಮ್ಮ ಇಡೀ ತುಳುವ ನಾಡು ತೋಲಿ ಬಂದುಡೆ ಈ ಯುವವಾಹಿನಿ ಕೂಟ ನನ್ನ ದುಃಖಗಳ ಎಡ್ಡೆಡ್ಡೆ ಬೇರೆ ಮಲ್ಪಡೆ ಈ ವಿದ್ಯೆ ಸಂಪರ್ಕ ಉದ್ಯೋಗ ಪರ್ಪನ ಮೂಜಿ ಅಂಶಗಳ ಪದೊಂದು ನನ್ನ ದುಃಖಗಳ ಸಮಾಜಕ್ಕೆ ಬೇರೆ ಮಲ್ಪಡೆ ಬಂದುಡೆ ನಮ್ಮ ಯುವವಾಹಿನಿ ಘಟಕದ ಆ ಚಿಹ್ನೆನವರ ಸರಿಯಾದ ತೂಗೋಡ ಆನಿತ ದಿನ ಆ ಇನ್ನು ಪರಿಕಲ್ಪನೆ ಉಂಡು ಮಲ್ತನಗಳಿಗೆ ನಿಜ ಮಾತ್ರ ನಮ್ಮ ಮಾತನ್ನ ಜೋರಾಗಿ ತಾಟಿ ಬಿಟ್ಟರು ಐಟು ಉಲ್ಲಂಘನದಾದ ಬಂಡ ಒಂಜಿ ಕೂಡಲೇ ನಾನೊಂಜಿ ಬುಕ್ಕೊಂಜಿ ರಡ್ಡೆ ಕೈಲಿ ಇಂಚ ಬರ್ತೊಂದು ಆಯ್ನ ಅರ್ಥದಾದ ಬಂಡ ಈ ಸಮಾಜದ ಪ್ರತಿಯೊಂದು ಇಲ್ಲಾಡಲ ಕೂಡರ ಬಲ್ಪ ಅರ್ಲೋಡು ಪ್ರತಿಯೊಂದು ಸಮುದಾಯದ ಪ್ರತಿ ಊರಿನ ಒರ್ಲುಡು ವಿದ್ಯಾವಂತರಾವಡು ಆತೆ ಅಂತಂದ್ರೆ ಅಕ್ಲು ಪ್ರತಿಯೊರಿಲ್ಲ ಅನೋನ್ಯ ನಮ್ಮ ಜಾತಿ ರಹಿತವಾದೆ ಬ್ರಹ್ಮಶ್ರೀ ಗುರುಕುಲು ಪಂಡಿತ ನಂಚ ಒಜೆ ಜಾತಿ ಒಜೆ ಧರ್ಮ ಒಜೆ ದೇವಿನ ಪಂಪಿನ ಪರಿಕಲ್ಪನೆ ಬದುಕು ಬಂದವೇ ನಮಗೆ ಆ ಯುವವಾಹಿನಿ
ಘಟಕಾದ ಯುವ ವಾಹಿನಿ ಕೂಟದ ಒಂದು ಚಿಂತನೆ ನಮ್ಗೆ ತಗೊಳ್ಳಿ ಬಂದಳೆ ಬಾರಿ ಇರ್ಮೇನಾಪುನೇನಿ ಇನಿತ ಹೊರತುಗು ಇನಿ ಆಟಿದ ದಿನಟ್ಲ ಇಲ್ಲ ಇನಿ ಪಾರಿಪೊರುಳು ಇನಿ ತೋರೆ ಮಲ್ಪ ಇನಿ ಆನಿತ ಕಾಲುಡು ನಮ್ಮ ಹಿರಿಯಕ್ಕೆ ಹೆಚ್ಚಿನ ಪರಿಕಲ್ಪನೆ ದೇವೋದಿತರ ಪ್ರಕೃತಿಯಿಂದ ಮಲ್ಪ ನಾವು ಆಮೇಲೆ ಈ ಕೆಲವೊಂಜಿ ಹೆಚ್ಚಿನ ಮುಲ್ಪುದ ವ್ಯವಸ್ಥೆ ತೆತ್ತಡದಿದ್ದಲ್ಲ ಖಂಡಿತವಾದ ಒಂದು ಕರಿನ ನಮ್ಮ ಹಿರಿಯಕ್ಕೆ ಹೆಚ್ಚಿನ ಆ ಪ್ರಕೃತಿದ ಸೌಂದರ್ಯ ನಮ್ಮ ಈ ಚಾವಡಿ ತಗೊಳ್ಳಿ ಬಂದುಳೆ ನಾನು ದುಮ್ಮುಗುಲ ಇಂಚಿನ ಎಡ್ಡೆಡ್ಡೆ ಕೆಲಸಗಳು ಈ ಮಣ್ಣಿನ ನಡಪಡೆ ಅಪ್ಪೆ ಉಳ್ಳಾದಿನ ಅವೇ ಪ್ರಕಾರ ಆ ಪರ್ಮಲಿದ ಗೆಜಗಿರಿದ ಮಣ್ಣಿನ ನೆಲೆ ಉರಿದು ನಮ್ಮನ್ನು ಮಾತ ಕಾತೋದಿಪ್ಪಿನ ಅಂಚನ ಅಪ್ಪೆ ದೈವೈತಿ ಅಂಚನೆ ಮಾತ ಆ ದೈವಳ್ಳ ನಮ್ಮನ್ನೇ ಕಾಪುದಿದ್ದು ಕಾತೊಂದು ಬರಡು ಬಂಡತೆ ಆ ದೈವಳಿಗೆ ಸಹ ನೀಟಪ್ಪ ಅಡ್ಡ ಬುಲದು ನಿಗ್ಲೆಗೆ ಮಾತೆರೆಗಳ ಆಟಿಡಂಜಿ ದಿನದ ಕೊಡೋರ ಶುಭಾಶಯ ಪಂಡ ಸೋಲ್ಮೇಲಿನ ಸಂದೇಹ ಮಾಡಿದ್ದು ಎನ್ನ ಗಡ್ಡೆ ಪಾತ್ರೆಯನ್ನು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳನ್ನ ಪಾದದು ಅರ್ಪಣೆ ಬಂದಿದೆ ಬಾರಿ ಪೊರ್ಲ ತಿಂಗಳು ಆಟಿ ಕರ್ಮ ತಿಂಗಳು ಆಟಿ ಖರೀದಲ ಧರ್ಮದ ನೆಲೆಟ್ಟು ನಡಪನಂಚಿನ ಆಟಿ ತಿಂಗಳು ಪಂಪಿನ ಈ ಒಂದು ಆಶಯದ ಒಂದು ಎಟ್ಟೆ ಮಣಿಪುರ ತೋರ್ನಂಚಿನ ಡಾಕ್ಟರ್ ರವೀಶ್ ಪರವಾರರಿಗೆ ಸೋಲೋಯ್ತು ಸೋಲ್ಮೇಲೆ ಸಂದಾಯಿತ ಬಂತಂದಲ್ಲೇ ಇನ್ನ ಆಶಯ ಪ್ರೋತ್ಸಾಹ ಸಹಕಾರ ಏಪಲ ಇಂಚನೆ ಯುವ ವಾಹಿನಿದ ಸಂಸ್ಥೆದಲ್ಲಿ ಉಪ್ಪಾಡು ಪಡೆದ ಪದದ್ದು ಈ ಉಲ್ಲೇಖ ಪಂಡಿತೇಕನೆ 12 ವರ್ಷಗಳ ದುಪ್ಪು ಆಟಿದ ಒಂದು ದಿನ ಪರಿಕಲ್ಪನೆ ನಮ್ಮ ಈ ಒಂಜಿ ಮುಲ್ಕಿದ ಊರುಡು ಸುರುವಾರೆ ಪರೋಕ್ಷ ಕಾರಣ ಇತ್ತರ ಪ್ರತ್ಯಕ್ಷ ಕಾರಣ ಆದಲ್ಲಿ ನಮ್ಮ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀಯುತ ಮುಲ್ಕಿ ಚಂದ್ರಶೇಖರ್ ಸುವರ್ಣ ಯುವ ವಾಹಿನಿಯ ಮುಲ್ಕಿದ ಊರುಡು ಪುಟ್ಟು ಬಲದು ಎದೇನೆ ಬೆಲೆ ಮತ್ತೊಂದು మరి పొర్లుడు ఇని ఆటిద ಒಂದು ದಿನ ತುಳುವರೆ ತುಳರ ಪರ್ವ ಇಂಚಿತ್ತಿನ ಬೆದಬೇಕೆ ಕಚ್ಚರು ಮಲ್ಪರೆ ಪ್ರೇರಣೆ ಆದಲೇರು ಬಂದದ ಶ್ರೀಯುತ ಚಂದ್ರಶೇಖರ್ ಸುವರ್ಣ ಮೇರೆ ವೇದಿಕೆ ಬಂದದ ನಮ್ಮ ಮುಲ್ಕಿ ಯುವ ವಾಹಿನಿ ಘಟಕದ ದುರ್ಗಾರ್ನ ಅಂಚಿನ ಶ್ರೀಮತಿ ಭಾರತಿ ಭಾಸ್ಕರ ಕೋಟೆ ಅಂತ ಮಾನಾದಿಗೆ ನೋಡು ಬಂದಕ್ಕೆ ಬಂದರೆ ಈ ಪೊರ್ಲದ ವೇದಿಕೆಯಲ್ಲಿ ನಿರ್ಮಾಣ ಬಂದದ ಎಂಗಳಿಗೆ ಸಕಾಯ ಗೊತ್ತಿರುವ ವಿಶೇಷವಾದ ಒಂಜಿ ಮರದಲ್ಲಿ ಬೆಲತ್ತ ಮರ ಕುಡುಂಗಿ ಮರದಲ್ಲಿ ಕುಕ್ಕುದ ಮರ ಆಯ್ತ ಒಟ್ಟಿಗೂ ಕಾಯಿ ಕಜುಪದ ಪಾದರದ ಮಂಟಪ ಸುತ್ತಲ ಕಾಯಿ ಕಜುಪದ ಬೂದು ನಮ್ಮ ಸುವರ್ಣಲ್ಲ ಚೆಕ್ಕಿನ ಪರಿಕಲ್ಪನೆಯ ಗೊತ್ತಿನ ಚಂದ್ರಶೇಖರ ಸುವರ್ಣ ಸುಂದರ ಸಂದಾಯ ನನ್ನ ದುಪ್ಪುಗು ಪಂಚಪಾಂಡವರ ಯುವ ವಾಹಿನಿ ಘಟಕದ ಸದಸ್ಯರ ಮಕ್ಕಳು ಧೈರ್ಯದ ಆನಾತು ಬೇಗ ವೇದಿಕೆ ಬದದ ಇದನ್ನ ನಲಿಕಿನ ತೋಜೋಡ ಬಂದ ಕುಳ್ಳಿನ ವಿನ್ಯಾಸ ಮತ್ತೊಂದಿಲ್ಲ ಮಕ್ಕಳು ಮತ್ತು ತೋಜೋಡ ಪ್ರಹಸನ ಯಕ್ಷಗಾನ
ಮೊದಲೇ ಇದನ್ನು ಪೂರ ಕುಡಲ ದಾಟಿ ಕೊಟ್ಟಿರೋದು ಬಂದಾಗ ಯುವವಾಹಿನಿಯ ಚೂರುಗಳು ಕನ್ನಡ ಯಕ್ಷಗಾನ ಪ್ರದರ್ಶನ ಮಾಡಿದ ತಿರುಗಿ ನಿಲಗಿದ್ದಾರೆ ಸುಲಭನೆ ಸುತ್ತಾಯಿತ ಮತ್ತೊಂದಲ್ಲ ಇತ್ತೆ ಬಾರಿ ಪ್ರಾಮುಖ್ಯ ಅಂಗಗ ಬರೋದಲ್ಲ ಆಟಿದ ತಮ್ಮನ ಈ ಆಟಿದ ತಮ್ಮನದ ವ್ಯವಸ್ಥೆಯನ್ನು ಮಲ್ಪಡುವಂತ ವೇದಿಕೆಗಳು ಪುನಃ ನಮ್ಮ ಬದುಕಿರಕ್ಕೆ ಇನ್ನೊಂದಲ್ಲೇ ಈ ಆಟಿದ ತಮ್ಮನದ ಚಾವಡಿಡು ಓಲಗ ಆವಡು ಮತ್ತು ಶ್ರೀಯುತ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಕುಡ್ಲನಿಂದ ಗುರ್ಖಾರ್ಲು ಸಹಕಾರ ರತ್ನ ಶ್ರೀಯುತ ಚಿತ್ತರಂಜನ್ ಗೋಳಾರ್ ಆಟಿದ ಇವತ್ತು ಚಾವಡಿಗೆ ಆರು ಓಲಗ ಆವಡು ಸುರುಕು ಅನ್ನ ಪೊಲಪುರ ಮಲ್ಪರೆ ಬಲ್ಲೇರು ನಮ್ಮ ಯುವವಾಹಿನಿ ಹುಡುಗಿ ಘಟಕದ ಬಾಜಿ ಗುರ್ಖಾರ್ಲ ನಂಚಿನ ಶ್ರೀಯುತ ಭರತೇಶ್ ಶಾಲೆ ಮಂಡು ನೇರು ಇನ್ನಿತ ಆಟಿದ ತಮ್ಮನದ ಬಿನ್ನೆರನ್ನ ಪಲವು ಮಾತನಾಡಲಿದೆ. ವಿದ್ಯೆ ಉದ್ಯೋಗ ಸಂಪರ್ಕ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವ ವಾಹಿನಿ ರಿಜಿಸ್ಟರ್ಡ್ ವಿದ್ಯಾ ಘಟಕ 20ನೇ ವರ್ಷದ ಆಟಿರೋನಿ ದಿನಾಲೇಸಿದ ಸಹಕಾರ ರತ್ನ ಶ್ರೀ ಚಿತ್ತರಂಜನ್ ಗೋಲಾರ್ ಮೇರೆಗೆ ಸಂದಾಯ ಮಲ್ಪನ ಆಟಿದ ತಮ್ಮನದ ಓಕ್ಯದ ಚಿತ್ತನ್ನ ಕುಟ್ಲದ ಗೋಲಾರು ಗುಲಿಗಿಚ್ಚದ ರಾಘವ ಬಕ್ಕ ಪುಷ್ಕರ್ಕ ದಂಪತಿನ ಕರ್ಣದ ಕುಟಿಯಾದ ಹುಟ್ಟಿನ ನೀರು ಇಡೀ ಹುಟ್ಟಿನ ಊರು ದೊಡ್ಡದು ಇರನ ಸಾಧನೆ ಸಹಕಾರ ಕ್ಷೇತ್ರಗಳು ಭಾರಿ ಮಲ್ಲ ಬೆರಾಟಿಗೆ ಪಡೆದೊಂದು ತರ್ಕ ದಿಬ್ಬಿನ ಜವಾಬ್ದಾರಿನ ಕುಂದು ಕೊರತೆಗಾದ ತಕ್ಕೊಂದು ಇಡೀ ಸಹಕಾರ ರತ್ನ ಮಲ್ಲಿನ ಬಿರುದುದ ಒಟ್ಟಿಗೂ ಸಹಕಾರಿ ಕ್ಷೇತ್ರಗಳು ತಮರಿಯಾದ ಪಣಿಯರೆ ಕರ್ಮೆ ಬರವಡು BA ಪದವಿನ ಪಡೆಯೊಂದು ಉದ್ಯಮಿಯಾದ ಸಾಮಾಜಿಕ ಕಾರ್ಯಕರ್ತೆಯಾದ ಗುಲೆಯೊಂದು ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘವನ್ನು ಕುಟ್ನಾಡ ಸ್ಥಾಪನೆ ಮಾಡ್ತದ್ದು ಇರನ ಗುರ್ಕಾಮೇಡು ಇನಿಕ್ ಈ ಆತ್ಮಶಕ್ತಿ ಸಹಕಾರಿ ಕ್ಷೇತ್ರದ ಶಕ್ತಿಯಾದ ಮೆನ್ಕೊಂದು ಪರೆ ಮಾಮಲ್ಲ ಸಾಧನೆ ಇರನ ಆದೊಂದು ಉತ್ತಮ ಸಹಕಾರಿ ಯುವವಾಹಿನಿದ ತಮ್ಮನ ಸಹಕಾರ ಸಂಘದ ಮಹಾಮಂಡಲದ ತಮ್ಮನ ರಾಷ್ಟ್ರೀಯ ಬಸವಶ್ರೀ ಪ್ರಶಸ್ತಿ ಎಕ್ಸಲೆನ್ಸ್ ಬೆಸ್ಟ್ ಸೊಸೈಟಿ ಬಸವಶ್ರೀ ಪ್ರಶಸ್ತಿ ಸಮಾಜ ರತ್ನ ಅಭಿನಂದನಾ ಪುರಸ್ಕಾರ ಭಾರತ ರತ್ನ ಡಾಕ್ಟರ್ ಅಬ್ದುಲ್ ಕಲಾಂ ರಾಷ್ಟ್ರೀಯ ಪ್ರಶಸ್ತಿ ಸೇವಾ ಸಂಗಮ ಪರಿವರ್ತನ ಶ್ರೀ ರಾಜ್ಯ ಪ್ರಶಸ್ತಿ ಹೊಸಪುರಂ ಸಾಧನಾ ಪ್ರಶಸ್ತಿ ಸಜ್ಜನ ಚಂದನ ಸದ್ಭಾವನಾ ಪ್ರಶಸ್ತಿ ಸಹಕಾರ ರತ್ನ ಶ್ರೀ ಕೃಷ್ಣಾನುಗ್ರಹ ರಾಜ್ಯ ಪ್ರಶಸ್ತಿ ಇಂಚ ಬೇರೆ ಬೇರೆ ಕ್ಷೇತ್ರಗಳು ಕಿರಣ ಮಾನಕ್ಕೆ ಮಾತುಗಳು ಪಣಿಯರ ಕರ್ಮೆ ಆಗುವುದು ಸಮಾಜದ ಮಾತಾ ಕೂಡುಕಟ್ಟದ ಸಂಸ್ಥೆದ ಮಾರ್ಗದರ್ಶಕರಾದ ಸಲಹೆಗಾರರಾದ ನಿರ್ದೇಶಕರಾದ ಪುನಃ ಕಿರಣ ಸಾಧನದ ಬಿರವಡು ಈರು ಮಲ್ದಿನ ಕಾರ್ಯಗಜ್ಜಲ ಕಾರಣವಾದನು ಆತ್ಮಶಕ್ತಿ ಸಂಸ್ಥೆದ ಡೈರೆಕ್ಟರ್ ಜೋಪ್ಲೆಗ್ ಬರವು ಕಲ್ಪವನ ಶಿಬಿರ ಜವಣೆರೆಗೂ ಬೇರೆ ಒದಗಾದ ಕೊರಪಿನ ಕಜ್ಜೋತ ಬಿರವಡು ಒಂಜಾದ ಬಿಸಾದಿಗೆದ ಮನಸ್ಸು ಇರನ ಈ ಸಾಧನೆಗೆ ಸಾಕ್ಷಿಯಾದನು ಒಡೆದಿ ಉಷಾ ಸಂಕ್ಷಿಕ್ಷ ಒಬ್ಬ ಕೃಷಿಕ ಗುನ್ನು ಜೋಗ್ಲೆನ ಕೊರ್ಲ ಸಂಸಾರದ ಕೊರ್ಲು ಜೀವನ ಇರೆನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೆನ ಭಾರಿ ಮಲ್ಲ ಭಕ್ತಿ ಆದ ಅರೆನ ತತ್ವ ಆದರ್ಶನ ಪಾಲನೆ ಮಾಡ್ಕೊಂಡಾರಾದ ಇರನ ಜೀವನಗಳು ನಮ್ಮ ನಂಬಿನ ದೈವ ದೇವರು ಎಡ್ಡಪ್ಪು ಕರಡು ಬಂದು ನಟ್ಟೊಂದು ಯುವವಾಹಿನಿ ಮುಲ್ಕಿ ಘಟಕದ 20ನೇ ವರ್ಷದ ಆಟಿಗೊಂಜಿ ದಿನ 2022 ಲೇಸಿಡು ಆಟಿದ ತಮ್ಮನದ ಓಲೆಗೂ ಇರಗ ಸಂದಾಯಿತ ಮಾರ್ಪನ ಶ್ರೀಮತಿ ಭಾರತಿ ಭಾಸ್ಕರ್ ಕೋಟ್ಯಾನ್ ಗುರ್ಕಾರ್ಲು ಶ್ರೀಮತಿ ಶಾನ್ನವೆ ಮೋಹನ್ ಸ್ವರ್ಣ ಕಾರ್ಯಾಂಕೆರು ಸತೀಶ್ ಸಾಲ್ಯಾನ್ ಮನೋದ ಪಾಲವೆರು ಲತೀಶ್ ಕಾರ್ನಾಡ್ ಲೇಸಿದ ಮುದ್ದಾನಿಕೆರು ಒಕ್ಕ ಕೂಡು ಕಟ್ಟದಗಳು ಯುವವಾಹಿನಿ ರಿಜಿಸ್ಟರ್ಡ್ ಗುರ್ಕಿ ಘಟಕ ಇಲೆ ಮುಖ್ಯದ ಕಿಲ್ಲವ ಸಂಘಗಳು ದಿನಮಾನಿ 17/7/2022 ಸಭೆಗಳು ನಿರ್ದೇಶನ ಮಂಡಳಿಗೆ ಮೊದಲೇ ವೇದಿಕೆಗೆ ಮಾತ್ರ ಗಣ್ಯರು ಸೇರಿದ್ದು ಆಟಿನ ತಮ್ಮನನ್ನು ಮಂದುಗಳು ಬಂದು ನಮ್ಮ ಮಾತುಗಳಲ್ಲೇ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಮುಖೇನ ಇನಿ ಸಹಕಾರಿ ಕ್ಷೇತ್ರಗಳು ಕ್ರಾಂತಿಕಾರಿ ಬದಲಾವಣೆಯನ್ನು ಹೊಂದಿನ ಕಾಲಿ 10 ವರ್ಷಗಳು ವಿವಿಧ ಶಾಖೆಗಳನ್ನು ತಂದು ಸಾರನ್ನು ನಿಂತು ಜವನರಿಗೆ ಬೇಳೆ ಕೊಡುವುದು
ಲಕ್ಷಣವಿತ್ತು ಊರ್ನ ಪರ ಊರದ ಮಾನವಿಗೆ ಬೇರೆ ಕಚ್ಚೋನ ಮಲ್ಪಾದ ಕೊಟ್ಟು ಇನಿ ಆತ್ಮ ಶಕ್ತಿದ ಆ ಶಕ್ತಿ ದಿಕ್ಕಿನ ಯುಕ್ತಿದ ತಿರವಟ್ಟು ನಮ್ಮ ಚಿತ್ತರಂಜನ್ ಬೋಳಾರ್ನ ಪರಿಕಲ್ಪನೆ ಅದರ ದೂರದೃಷ್ಟಿತ್ವ ಅದರ ಒಟ್ಟಿಗೂ ವಿಶೇಷವಾದ ಬಸವಶ್ರೀ ಸಮಾಜ ರತ್ನ ರಾಷ್ಟ್ರೀಯ ರತ್ನ ಸಾಧನಾ ಪ್ರಶಸ್ತಿ ದೊಟ್ಟಲು ಇನಿ ಮುಲ್ಕಿ ಯುವವಾಹಿನಿದ ಆಟಿದ ತಮ್ಮನದ ವಿಶೇಷ ಮಾನವಿಗೆಲ ಇನಿ ಅರೆಗೆ ಒದಗದ ಬಯಲದು ನನ್ನ ಈ ಒಂದು ಸಾಧನೆ ನನಾತ್ ವ್ಯಕ್ತಿಗಳಿಗೆ ಪ್ರೇರಣೆ ಆವಾಡು ಸಹಕಾರಿ ಕ್ಷೇತ್ರ ನನಾತ್ ಶಕ್ತಿ ತುಂಬಾಡು ಒಂದು ಎಟ್ಟೆ ಮನಸ್ಸದ ವ್ಯಕ್ತಿತ್ವದ ಶ್ರೀಯುತ ಚಿತ್ತರಂಜನ್ ಬೋಳೂರು ಅವರಿಗೆ ವಿಶೇಷವಾದ ಸೌಕರ್ಯ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಬೇರೆ ಕಾರ್ಯಕ್ರಮದ ಒತ್ತಡ ಇಟ್ಟಲ್ಲ ನಮ್ಮೊಟ್ಟು ಇಲ್ಲಿ ಸೇರದ್ದು ಇನ್ನೇನು ಮಾತೆಲ್ಲ ಕಲಕಲ ಸ್ವೀಕಾರ ಮಾಡೋರು ಮಾತೆಲ್ಲ ಕಲಕಲ ಸ್ವೀಕಾರ ಮಾಡೋದು ಪಾತ್ರದ ಮಂಟಪವು ಚಿತ್ತಣ್ಣೆ ಮೊಕೆಲ ಚಿತ್ತಣ್ಣೆ ಮತ್ತೆ ಪಾತ್ರದ ಮಂಟಪವು ಎಲ್ಲ ದುಡ್ಡು ಗುರುಪುರ ನಮಃ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳನ್ನ ಪಾದಗಡ್ಡ ಬರೋದು ಇನಿ ಯುವವಾಹಿನಿಯಿಂದ ಆಟಿಡೊಂದು ದಿನ ಈ ಕಾರ್ಯಕ್ರಮಗಳು ಇನಿ ತಮ್ಮನ ಈ ಬರ್ತಡು ಈ ತಮ್ಮನ ಲೇಸಿಗೆ ವೇದಿಕೆ ಪುನಃ ಮಾತಾ ಎಲ್ಲ ಹಿರಿಯರ ಗಣ್ಯರ ಅಂಚೆನೆ ಯುವವಾಹಿನಿ ಮುಲ್ಕಿ ಘಟಕದ ಅಧ್ಯಕ್ಷರೇ ಕೇಂದ್ರ ಸಮಿತಿಯ ಅಧ್ಯಕ್ಷರೇ ಅಂಚೆನೆ ವೈದ್ಯರ ಮಾತಾ ಬಂದವೆ ಇನಿ ಈಗ ಭಾರಿ ಖುಷಿ ಆಗ್ಬೋದು ಪಂಡ ಈ ಯುವವಾಹಿನಿ ಅಂತ ಈ ಸನ್ಮಾನ ಎನ್ನನೇ ಒಂದು ಎಲ್ಲ ಯುವವಾಹಿನಿಯ ಮಂಗಳೂರು ಘಟಕದ ಸದಸ್ಯ ನನಗೆ ಭಾರಿ ಕಳೆದ 20 ವರ್ಷದ ಯುವವಾಹಿನಿ ಮುಲ್ಕಿ ಘಟಕ 5 ಸಾಧಕಡಿ ಆಟಿಟೊಂದು ದಿನ ಈ ಕಾರ್ಯಕ್ರಮ ಈ ಮುಲ್ಕಿದ್ದು ಪ್ರಾರಂಭ ಆಗಿನ ಇನಿ ದೇಶ ವಿದೇಶಗಳ ಆತ ಹೊಟ್ಟೆಂದು ಕೊಡಲ್ಲ ಈ ವಿಶೇಷವಾದ ಆಟದಲ್ಲಿ ಕಾರ್ಯಕ್ರಮ ಮೂಡಿದು ಬರೋದಾದ ಅವು ಯುವವಾಗಿಂದ ಹೆಮ್ಮೆ ಅದಕ್ಕೆ ಮುಲ್ಕಿ ಘಟಕಕ್ಕೆ ನಿಜವಾದ ಹೆಮ್ಮೆ ಪಡುವಂಥ ವಿಚಾರಣೆ ನಾನು ಈ ವಿಷಯ ದಯ ಮಾಡೋದು ಬಂದ ಯಾಕಂದ್ರೆ ಒಂದೇ ಬರ್ತಕ್ಕೂ ನಮ್ಮ ತುಳು ಸಾಹಿತ್ಯ ಕಡೆಯಿಂದ ಅಧ್ಯಕ್ಷ ಬಂದು ಹೋಯಿರು ಆ ನಿಜವಾದ ಗುರುತೊಡದಿನ ಒಂದು ಘಟಕ ಬಂದ ಮುಲ್ಕಿ ಘಟಕ ದಯ ಬಂದ ಇದು ಏತೋ ಸಂಸ್ಥೆಗೆ ಮಾತಾಡಿ ಆದ ಈ ಕಾರ್ಯಕ್ರಮ ಈ ಯುವವಾಹಿನಿಯ ಮೂಲಕ ಮೂಡಿದು ಈ ಕಾರ್ಯಕ್ರಮ ಒಂದೇ ಅದಕ್ಕೊಂದು ಮಾದರಿ ಮಾಡಿದೆ ಕಡೆ ಪ್ರಾರಂಭ ಪ್ರಸ್ತಾವನೆ ಮಾಡಿದಾಗ ಯೋಗಿ ಸೇರ್ಪಟ್ಟಿದೆ ಮುಲ್ಕಿ ಘಟಕ ಮಹಿಳಾ ಅಧ್ಯಕ್ಷರ ಮಲ್ಪುರ ಮೂಲಕ ನನಾಥ ಘಟಕಗಳಲ್ಲಿ ಮಹಿಳಾ ಅಧ್ಯಕ್ಷರ ಆಪಣ ಮೂಲಕ ಐಕ್ಯಲ ಪ್ರಥಮ ಸ್ಥಾನ ಕೊಟ್ಟು ಮುಲ್ಕಿ ಘಟಕದ ಮೂಲಕನೇ ಯೋಗಿ ಪೀಠಿಕೆ ಪಾಠ ಇದರಿಂದ ಏಕೋ ಘಟಕಗಳು ಮಹಿಳಾ ಅಧ್ಯಕ್ಷರ ಆಪಣ ಮೂಲಕ ಯುವವಾಗಿ ತುಂಬಿಕೊಂಡು ಮಾಡಿದೆ ದಾಯಪಣದ ಇಲ್ಲಿ ವಾವಟಿ ಕ್ಷೇತ್ರ ಮಹಿಳೆಯರು ಕಮ್ಮಿ ಇದ್ದೇರು ಅದಕ್ಕೆ ನಿದರ್ಶನ ಕೆಲವು ಸಹಕಾರಿ ಸಂಸ್ಥೆ ಇದು ಎಂಗಿ ಪ್ರಶಸ್ತಿ ಬಯಲಿಲ್ಲ ಅವೆಲ್ಲ ಸಂಸ್ಥೆಗಳು ಬಂದಿರ ಸಿಬ್ಬಂದಿ ವರ್ಗ ಆಡಳಿತ ಮಂಡಳಿ ಅಕ್ಕಲ ಮಾತಿನ ಪರಿಶ್ರಮದ ಹತ್ರ ಈ ಪ್ರಶಸ್ತಿ ಹೆಂಗಲ ಬರ್ತದೆ ಹೆಂಗಲ ಸಂಸ್ಥೆಗಳು ಬಂದಿರ ಸ್ವಲ್ಪ 5% ಜೋಗರು ಮಹಿಳೆಯರಾಗಲಿ ಅಕ್ಕಲ ವಿಶೇಷ ಮಟ್ಟ ಹೆಂಗಲ್ಲ 3 ಸಿಬ್ಬಂದಿ ಹೇಳಿ ಈ 5 ಸಿಬ್ಬಂದಿ ಕಳಪಡಿನ ಮುಖ್ಯ ಕಾರಣಾಧಿಕಾರಿಗಳ ಮಹಿಳೆಯರು ಆದ 23 ಶಾಖೆ ಈ ದಶಮಾನೋತ್ಸವದ ಮಕ್ಕಳು ಸ್ವಂತ ಕಟ್ಟಡ ಹೊಂದಿನ ಒಂದು ಸಂಸ್ಥೆ ಆದ ಇಲ್ಲಿ ದಶಮಾನೋತ್ಸವ 10 ಶಾಖೆಯನ್ನು ನಮ್ಮ ಯೋಜನೆ ಪಾಠ್ಯ ಕರೆದುಕೊಂಡು ಪಡೆದ ಶಾಖೆ ಬಂದ ಉಡುಪಿಗೆ ಈಗ ಶಾಖೆ ಪ್ರಾರಂಭ ಆಗಿದೆ ನಾನು ತುಂಬ ನನಾದ
ನಮ್ಮ ಸಮಾಜದ ಜೊತೆಗೆ ಬೇಲೆ ಕೊಟ್ಟಿನ ಬೇಲೆ ಈ ಒಂದು ಆತ್ಮಶಕ್ತಿ ಮೂಲಕ ಆ ಒಂದು ಹೆಮ್ಮೆ ಆಗುವುದು ಆತ ಈ ಒಂದು ಸಮಾಜಮುಖಿ ಕ್ಷೇತ್ರದ ಕೆಲಸವನ್ನು ಒಂದು ಭಾರಿ ಒಂದು ಹೆಮ್ಮೆ ಅಂದ್ಕೊಂಡ ಯಾರು ಓಲಪ್ಪಗೆ ಹೇಳಿದ್ರು ಯಾರು 10 ವರ್ಷಕ್ಕೂ ಸಹಕಾರ ಕ್ಷೇತ್ರದ ಬಗ್ಗೆ ಓಲಾವತಿ ತೆರೆಯಲಿನೇ ಇನಿ ಈ ಸಾಧನೆ ಕೊಡೋದಂತ ಏತೋ ಹಿರಿಯರಿಗೆ ಮಾರ್ಗದರ್ಶನ ಗುರಿಯರು ಅಟ್ಲ ಮಾರ್ಗದರ್ಶನ ಈ ನಮ್ಮ ಪಂಗಡದ 26 ಪಂಗಡ ಏಳರ ಬಡತನೆಗೆ ಪ್ರಶಸ್ತಿ ಈ ಸರ್ಕಾರದ ಮೂಲಕ ವೈದ್ಯರ ಪಟ್ಟಣ ಹೆಮ್ಮೆ ಪ್ರಶಸ್ತಿ ವೈದ್ಯರ ಬಗ್ಗೆ ಐದನೇ ಯಾಕೆ ಎತ್ತರಗೊಳ್ಳ ಅಂದ್ರೆ ಈ ಪ್ರಶಸ್ತಿ ನಮ್ಮ ಸಮಾಜಕ್ಕೆ ವೈದ್ಯರ ಪ್ರಶಸ್ತಿ ಈ ಸಮಾಜ ವೈದ್ಯರಲ್ಲಿ ಪ್ರಶಸ್ತಿ ನಾನಾ ಜನಕ್ಕೆ ಇಚ್ಚಿನ ಪ್ರಶಸ್ತಿ ಬರಡಿ ಅದೇ ಅದೇ ಯೋಗದಿಂದ ಎಣ್ಣಂಚೆ ಎದೋ ಸಮಾಜ ಕೆಲಸವನ್ನು ಮಾಡಿದ ಸಮಾಜದ ಬಂಧುಗಳು ಅಕ್ಷರ ನುಡಿಸೋದ್ರ ಮೂಲಕ ನಿಕುಲ್ಲ ಮಾನಸಿಕ ಕೊಡೋದಿಲ್ಲ ನಂದುಕೋಗ ಈ ಕಾರ್ಯ ದುಡ್ಡುಕೊಳ್ಳೋದು ಜೊತೆಗೆ ಇದರಲ್ಲಿ ಆತ್ಮಶಕ್ತಿ ಸಹಕಾರ ಸಂಸ್ಥೆ ಉಂಡು ಬಂದ ಜೊತೆಗೆ ಏನಾದರೂ ಪಾತ್ರ ಉಂಟು ಈ ಒಂದು ಸನ್ಮಾನದ ಮಾತುಗಳ ಅಭಾಗದಲ್ಲಿ ಧನ್ಯವಾದ ಮಾಡುವುದು ವಾರಿ ಕೊಲ್ಲುಡು ಆಪಿದ ತಮ್ಮಲ್ಲಿ ಎಂಗಳಿಗೆ ಅನಿಸಿಕೆ ಬಂದಿನ ಶ್ರೀತ ಚಿತ್ತರಂಜನ್ ಉಳ್ಳಾರ ಮೇರೆಗೆ ಸೊನ್ನೆ ಸಿದ್ಧಾಯಿತ ಮಾತುದಲ್ಲೇ ಬಂದಲೇ ಇತ್ತೆಲಿಗಳ ಬಾಯಿ ಬಚ್ಚಲಿಗೆ ನಮ್ಮ ಬದುಕಿನ ಮಕ್ಕಳು ಹಪ್ಪಳ ಕಟ್ಟನೆ ಒಳ್ಳೆಯದು ಮತ್ತೆಲ್ಲ ಈ ಹಪ್ಪಳನ ಹೊಲಿದು ತಿನ್ನೊಂದು ಈ ಒಂದು ಕಾರ್ಯಕ್ರಮದಲ್ಲಿ ಹೆಸರಿನ ರೂಪ ಬಂದಿಲ್ಲ ಇತ್ತೆ ಪೊರ್ಲದ ಒಂಜಿ ಪದರಂಗಿತ ಒಂಜೇ ಇಲ್ಲದ 5 ಜನ ಸೇರೊಂದು ಬಾರಿ ಪೊರ್ಲುಡು ಒಂಜಿ ಪದರಂಗಿತ ಇಕಲ ರೂಪದಿಕ್ಕ ನೀವೊಂದುಲ್ಲೇರು ಎಂತ ಮುತ್ತಾಲಿಕೆಯನ್ನು ವಹಿಸುತ್ತೇರು ನಮ್ಮ ಯುವವಾಹಿನಿ ಮುಲ್ಕಿ ಘಟಕದ ಮಾಜಿ ಗುರುಖಾಗ ನೆಚ್ಚಿನ ಶ್ರೀತ ಮೋಹನ್ ಸುವರ್ಣ ಮೆರನೊಟ್ಟಿಗೆ ಪಾಲ್ಪಡೆಯಲು ಪ್ರೇರಣಾ ಮೇಘನ ಸಿಂಚನ ಯಶಸ್ವಿ ಇತ್ತೆ ಮುಂಚಿ ಪೊರ್ಲುದ ಪದರಂಗಿತ ಐದು ಒಟ್ಟಿಗೂ ಹಪ್ಪಳ ನಿಕಲಿಗೆ ಮಾರ್ಗನ ಕೈದಲ್ಲಿ ಬರಬಹುದು
ಪೊರ್ಲ ತೆಲಿಕೆದ ನೃತ್ಯ ಈತೆ వచ్చి ನಮ್ಮ ಯುವ ವಾಹಿನಿ ಕಲಾವಿದರಿದ್ದು ಒಂದು ನಲಿಕೆದ ಅಂಚನೆ ಒಂದೊಂಜಿ ಪ್ರಕಟಣೆ ತುಳುವ ಬಳ್ಳಿ ಪ್ರತಿಷ್ಠಾನ ಪ್ರಕಾಶನ ಸಂಸ್ಥೆದ ಈ ಒಂಜಿ ಮುದ್ದಾಲಿಕೆಡ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗ್ರಂಥಾಲಯ ಹೆಚ್ಚಿನ ಶ್ರೀಯುತ ದಯಾನಂದ ಜಿ ಕಲ್ಸಾರ್ ಮೇಯರ್ ಬರೆದಿನ ಆಟಿ ತಿಂಗೋದ ಹೊಲಬು ಆಟಿ ಪಂಪಿನ ಈ ಬೂಕು ಮೂಲು ಮಾರಾಟಗೊಂಡು ₹80 ಈ ಬೂಕನ್ನು ವಿಶೇಷವಾದ ಆಟಿ ತಿಂಗೋದ ಈ ಒಂದು ವಿಶೇಷ ಕಾರ್ಯಕ್ರಮಗೋಸ್ಕರ ಖಾಲಿ ₹5 ಮೂಲು ನಮ್ಮ ಕೊರೊಂದುಲ್ಲ ಎರಡಲ ಆಟಿ ತಿಂಗೋದ ಫಲವನ್ನು ಓದರೆ ಬಯಕಿಂದ ದಯಮತ್ತದ ಈ ಒಂಚಿ ಬೂಕನ್ನು ಮೂಲು ಎತ್ತೊಂದು ಸಹಾಯ ಕೊರೋಡ ಬಂದಕ್ಕೆ ನಂದಲ್ಲ ದಯಾನಂದ್ ಜಿ ಕಲ್ಸಾರ್ ಮೇಲೆ ಬರೆದಿನ ಆಟಿ ತಿಂಗೋದ ಫಲಪದ ಈ ಒಂಚಿ ಆಟಿ ಪಂಪಿನ ಬೂಕು ಮೂಲು ಮಾರಾಟಗೊಂಡು ಇತ್ತೆ ಜೋಕುಲ ನಲಿಕೆ ಯುವ ವಾಹಿನಿ ಜೋಕುಲ ನಲಿಕೆ ಮೂಡಾಯಿ ಕಟ್ಟದ ಸಾಲು ಪಟ್ಟಾಯಿ ಕಣ್ಣಿಗೆ ತಂದ ಗಡಿಗೊಟ್ಟಿ ಕಡಲು ನಡೆಗೊಂಡು ನಮ್ಮ ಈ ಕೊಲ್ಲುದ ತುಳುವ ನಾಡೆ ಬಲಿಚಕ್ರವರ್ತಿ ಆಳ್ವಿಕೆ ಬಂದಿನ ನಾಡಿಗೆ ಪರಶುರಾಮನ ಉಡಲ್ದ ಬೆಟ್ಟದ ಶಕ್ತಿದ ಮನುದ ನಾಡಿಗೆ ನಮ್ಮ ಈ ತುಳುವ ನಾಡೆ ಪಚ್ಚಸಿರಿಟ್ಟು ನಾಗನಡೆತ್ತ ಸರ್ಪಗಿಡೆತ್ತ ಪಂಚವರ್ಣದ ಪಂಚೋಳಿ ಬಣ್ಣದ ಕನ್ನಡದ ನಾಡಿಗೆ ನಮ್ಮ ಈ ತುಳುವ ನಾಡೆ ತುಳುವರಿಗೆ ಬತ್ತನ್ನತ್ತ ಆಟಿ ಮಲಯಾಳದ ಬಸ್ಸುಗೂ ನೆಲಬದುಲುಂಡು ನಟ್ಟಿ ನಡೆದು ಕೈ ಪುಲಿದು ತುಳುವರಿಗೆ ಬತ್ತನ್ನತ್ತ ಆಟಿ ಪಸ ಆಡು ಏಳು ಬಚ್ಚೆಗೆ ಲೇಸು ಸುಬಗಚ್ಚ ಕೋಡಿಗೆ ಮದುವೆ ಮುಂಚಿಲಿನ ಗುಂಬುಟೊಂದು ಬತ್ತನ್ನತ್ತ ಆಟಿ ಪತ್ರದ ಕಣ್ಣಿಲ ಮೂಡ ಕೆರೆಂಗಿ ಗುಜ್ಜೆ ಓಲೆ ಪ್ರಜಂಗು ಅಂಬಡ ಮಲಯಾಳದ ವಿಧತ್ತ ತಿಂಪುಲಿನ ನೆತಂದು ಬತ್ತನ್ನತ್ತ ಆಟಿ ನಾಗನಡೆತ ಮಣ್ಣು ತುಳುನಾಡಿಗೆ ತಂಬಿರನೆ ನಿನ ಸೇವೆಗೆ ಆಟಕೋಲದ ನಡುಡು ಕರಕಂಬುರ ನಾಟಕದ ಮಾರಂಗಿಗೆ ಪಾಡಿದ ಮಾಸಿಗೆ ವಾರೋಜಿ ಗಮ್ಮತ್ತಿಗೆ ಪ್ರತ್ಯುರ ತುಳಗೆ ಬಾರಿ ಕೊಲ್ಲುಡು ನಮ್ಮ ಯುವ ವಾಹಿನಿಯಿಂದ ಈ ಜೋಕುರು ಬಂದಿನ ನಲಿಕೆಗೆ ನಿಗಳ ಮಾತನ್ನ ಪ್ರೋತ್ಸಾಹ ದಿಕ್ಕದಲ್ಲಿ ಬಂದ್ರೆ ಕಡಿಮೆ ಆಗುವುದು ಇಂಚಿನ ಅವಕಾಶನ ಯುವ ವಾಹಿನಿ ಸಂಸ್ಥೆ ಏಪಲ ಕೊರ್ಕೊಂಡು ಬಂದಿನ ಆಶಯದೊಟ್ಟಿಗೂ ಬಂದಲೇ 82 ವರ್ಷದ ಇತಿಹಾಸ ಉಂಟುನ ಮುಲ್ಕಿ ಬಿಲ್ಲವ ಸಮಾಜ ಸೇವಾ ಸಂಘ ಇನಿ ಊರ್ದ ಪರ ಊರ್ದ ಸಂಘ ಸಂಸ್ಥೆಗೆ ನರಮಾನಿಲಿಗೆ ಸಂಘ ಪಂಪಿನ ಒಂದು ಪುಗಾರಿಕೆಯನ್ನು ಪಡೆದೆಂಬುದು ಸ್ಥಳೀಯ ಬೇತೆ ಕಾರ್ಯಕರ್ತರು ಮತ್ತೊಂದು ಪುನಂಚಿನ
ಮುಲ್ಕಿ ಬಿಲ್ಲವ ಸಮಾಜ ಸೇವಾ ಸಂಘಡ ಜಾತಿ ಧರ್ಮ ಮತಭೇದದಂತೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ಪಂಪಿನ ತತ್ವ ಆದರ್ಶಡು ಇನಿ ಮುಲ್ಕಿ ಬಿಲ್ಲವ ಸಮಾಜ ಸೇವಾ ಸಂಘ ತನ್ನ ಕೆಲಸನ ತಂದುಂಡು ಪ್ರತಿ 2 ವರ್ಷಗಳ ಆಡಳಿತ ಸಮಿತಿನ ಸಾರ್ವತ್ರಿಕವಾದ ಆಯ್ಕೆ ಮಂತೊಂದು ಐದು ಬೊಕ್ಕ ಪ್ರತಿ ವರ್ಷದ ಬೇರೆ ಬೇರೆ ರೀತಿಯ ಕಾರ್ಯಕ್ರಮ ತಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಗುರು ಜಯಂತಿ ಅವಳು ಬೇರೆ ಬೇರೆ ರೀತಿಯ ಕಾರ್ಯಕ್ರಮ ತಂದು ವಿದ್ಯೆಗೆ ವಿಶೇಷವಾದ ಒತ್ತು ಕೊರಪಡು ಅಂಚಿತ್ತಿನ ಈ ಸಂಸ್ಥೆಯ ಪಿರಾಬಡು ನಮ್ಮ ಈ ಸಮಾಜದ ಮಲ್ಲ ವ್ಯಕ್ತಿತ್ವದ ದಿವಂಗತ ರುಕರನ್ ಸಾಲಿಯನ್ ಬೊಕ್ಕ ದಿವಂಗತ ಜಯಸು ಸುವರ್ಣನ ನೆನಪುಗೋಸ್ಕರ ಒಂದು ಮಲ್ಲ ಕಟ್ಟೋಣ ಅಂತೊಂದಲ್ಲ ಈ ಪೊರ್ಲದ ಸಭಾಂಗಣ ನಿರ್ಮಾಣ ಆವೊಂದುಂಡು ಈ ಸಂದರ್ಭಡ್ ನಮ್ಮ ಈ ಒಂಜಿ ನಿರ್ಮಾಣ ಆಪಿನ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಈ ಕಟ್ಟೋಣಗ ಉಜಾತು ಪಣವು ಕೊರಡು ಪಂಪಿನ ಆಶಯನ ಯುವವಾಹಿನಿ ಮುಲ್ಕಿ ಘಟಕ ದೀವಂತಡು ಈ ಸಂದರ್ಭಡ್ ನಮ್ಮ ದೈವಂತದ ನಮ್ಮ ಯುವವಾಹಿನಿ ಮುಲ್ಕಿ ಘಟಕದ ಗುರ್ಕಾರ್ಲು ಕಾರ್ಯಂತೇರು ಅಂಚನೆ ಪಣವದ ಪಾಲವೇರು ಲೇಸದ ಮುತಾಲಿಕೆರ ವೇದಿಕೆ ಬರಲು ಐತೊಟ್ಟುಗು ನಮ್ಮ ಕೇಂದ್ರ ಸಮಿತಿಯ ಗುರ್ಕಾಲಿ ಅಂಚಿನ ಉದಯ ಅಮೀನ್ ಮಟ್ಟು ಮೇಲನ್ನು ಮಟ್ಟು ಉಪ್ಪೋಡು ನಮ್ಮ ಮುಲ್ಕಿ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಗುರ್ಕಾಲ ಅಂಚಿನ ಶ್ರೀಯುತ ರಮೇಶ್ ಅಮೀನ್ ಕೋಕರ್ಕಲ್ ಮೇಲ ದೈವಂತದ ವೇದಿಕೆ ಬರಲು ಇಂಕುಲು ಯುವವಾಹಿನಿ ಮುಲ್ಕಿ ಘಟಕದ ಕುಲು ಇನಿ ಸುರೂತಕ್ಕಂತಾದ ಇರುವ ಸಾರದ ಪಣವನ್ನು ಇನಿ ನಮ್ಮ ವೇದಿಕೆಗೆ ಇವರಿಗೆ ಆಟಿದ ಒಂದು ದಿನದ ಇಂಕುಲು ಕೊರೊಂದಿಲ್ಲ ಒಂಚಿ ಸುರೂತಕ್ಕಂತನ ಸ್ವೀಕಾರ ಮಂತದ ಆ ಒಂಜಿ ಸಭಾಂಗಣ ಆಯ್ನದ ಶೀಘ್ರಡ್ ಸಮಾಜದ ಅರ್ಪಣೆ ಆವಡು ಪಂಪಿನ ಆಶಯದೊಟ್ಟಿಗೂ ಈ ಒಂಜಿ ಪಣವದ ಸಹಾಯ ಮಂತಿನಂಚಿನ ಯುವವಾಹಿನಿ ಕೇಂದ್ರ ಸಮಿತಿದ ಗುರ್ಕಾರ್ಲು ಅಚ್ಚನೆ ಮುಲ್ಕಿದ ಲಯನ್ಸ್ ಕ್ಲಬ್ದ ಮಾಜಿ ಗುರ್ಕಾರ್ಲು ಜೆಸಿಐ ಶಾಂಭವಿದ ಮಾಜಿ ಗುರ್ಕಾರ್ಲು ಟೈಲರ್ ಅಸೋಸಿಯೇಷನ್ದ ಮಮಲ್ಲ ಹುದ್ದೆನದಿ ಒಂದು ಎಟ್ಟೆ ಕಂಚೋದು ಮಂತೊಂದು ಪುನಂಚಿನ ನಮ್ಮ ಪೆರ್ಮೆದ ಯುವವಾಹಿನಿ ಮುಲ್ಕಿ ಘಟಕದ ಮಾಜಿ ಗುರ್ಕಾರ್ಲ ಆದ ಪುನಂಚಿನ ಉದಯ ಅಮೀನ್ ಮಟ್ಟು ಮೇರೆ ಬಿನ್ನೆರ್ನ ಮದಿಪುದೊಟ್ಟದು ಓಂ ಶ್ರೀ ಗುರುಭ್ಯೋ ನಮಃ. ಲೋಕ ಶಾಂತಿಯ ಅಧಿಕಾರಿ ಪರಮ ಪೂಜ್ಯ ಬ್ರಹ್ಮಶ್ರೀ ನಾಗಗುರುವರಿಂದ ಚಂದ್ರಕಮಲರು ಸಾಷ್ಟಾಂಗ ನಮಸ್ಕರಿಸಲು ಯುವವಾಣಿ ಕೇಂದ್ರ ಸಮಿತಿಯ ಅಡಿಟ್ ಉಪನಿರ್ಜಿತಿನ ಪ್ರತಿಷ್ಠಿತ ಘಟಕ ಯುವವಾಣಿ ಈ ಘಟಕದ ನಿರ್ವಹಣೆ ನಡೆದ ಜಿತಿನ ಬಾಲಿಕರ ಪೆಂಪೆಲ ಕಾರ್ಯಕ್ರಮ ಆಟದ ಒಂದು ದಿನ 2022 ಇವತ್ತು ಲೇಸದ ಉದ್ದೀಪನ ಮದುವೆ ದಿನ ಇಂದ ಹಿರಿಯರು ಈಗ ಮಾರ್ಗದರ್ಶಕರ ದಿನ ಸಾಮಾನ್ಯ ಜನಾರ್ದನ ಪೂಜಾರಿ ಈ ಕೂಟಗಳು ಚಾವಡಿ ಉಪನಿರ್ಜಿತಿನ ಮುಖ್ಯ ಬಿಂಗೇರಾಣಿ ದಿನ ಬಾಲ್ಯ ಪರ್ವದ ಆಟದ ಮಣಿಪುರ ನಮ್ಮ ದುಪ್ಪದಿಗೆ ನಮ್ಮ ದೊಡ್ಡದ ಸಂಸ್ಕೃತಿ ನಮ್ಮ ದೊಡ್ಡದ ಆಚಾರ ವಿಚಾರ ನಮ್ಮ ಸಂಸ್ಕಾರ ಹೆಚ್ಚು ಉಪ್ಪಡಿ ಪಡೆದಿದ್ದಲ್ಲಿ ಫಲವನ್ನು ನಮ್ಮ ದೊಡ್ಡದಿಗೆ ನದಿಗಿನ ಗೆಜ್ಜಿಗೆ ಕ್ಷೇತ್ರಗಳು ಇಲ್ಲಿ ದೈವ ನರ್ತಕರ ಅದು ದೈವದ ಜಾತಿ ಮಗೊಂಡು ಉಪ್ಪು ನಚಿತರಲ್ಲಿ ನಿಷ್ಠೆಯ ಪ್ರತಿದಿನ ಕೆಲಸ ಕಾರ್ಯಕ್ರಮ ಪ್ರತಿದಿನ ರವೀಶ್ ಪಡೆದಿದ್ದಾರೆ ಅಚ್ಚರೆ ಇವಲ್ಲಿ ಚಾವಣಿಗಳು ಕೊಟ್ಟು ಬಿನ್ನೆರಾದ ಪ್ರತಿದಿನ ಪ್ರಥಮ ಬೈರಂಗಲ ಗರಡಿ ಕಣಗಾರು ಕುಪ್ಪದ ಅಧ್ಯಕ್ಷರಾಗಿದ್ದ ನಮ್ಮ ಮಾತಿನ ಮಾರ್ಗದರ್ಶಕರಾಗಿದ್ದ ಸಿಗಪೂಜಾರಿ ಅಂಚನೆ ಇನ್ನಿತ ಇವತ್ತು ಪರ್ವದ ಈ ವರ್ಷದ ತಮ್ಮನ್ನು ಮತ್ತು ಪ್ರಮುಖ ದಿನ ಸಹಕಾರಿ ಕ್ಷೇತ್ರಗಳು ಅತ್ಯುನ್ನತ ಸಾಧನೆ ಮಾಡಿದ ದಿನ ಸನ್ಮಾನ್ಯ ಚಿತ್ರರಂಗಗೊಳ್ಳರೆ ಅಂಚನೆ ಮುಲ್ಕಿ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಈ ವರ್ಷದ ಗುರುಕಾರ್ಯ ದಿನ ಸನ್ಮಾನ್ಯ ರಮೇಶ್ ಕೊಡ್ತಾರೆ ಈ ಸಭಾದ ಗುರುಕಾರ್ಯ ದಿನ ಈ ವರ್ಷದ ಮಹಿಳಾ ಅಧ್ಯಕ್ಷೆ ಶ್ರೀಮತಿ ಭಾರತಿ ಭಾಸ್ಕರ್ ಕೊಟ್ಟಿದ್ದಾರೆ ಮತ್ತೊಂದು ಪ್ರತಿದಿನ
ದಯವಿಟ್ಟು ಕೇಳಿದಾಗ ಯುವವಾಣಿ ಸಂಸ್ಥೆ ಇವಲ್ಲಿ ಮಲ್ಲ ಕಜ್ಜರು ಈ ಲೋಕಕ್ಕೆ ಕಲ್ಪಡೋದಾಟ ಬೆತ್ತ ಬೆತ್ತ ಉದ್ದೇಶ ಇರ್ತದೆ ಆ ಸಂದರ್ಭಗಳು ಯುವವಾಣಿ ಪುಟ್ಟಪಾಟ ಮುಂದೆ ಗಾಲಿನ ಮುಖ್ಯದ ಉರಿ ಮಲ್ಲ ಕಲಾ ಆರಾಧಕ್ಕೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಮುಲ್ಕಿ ಚಂದ್ರಶೇಖರ್ ಸುವರ್ಣ ಮೇರ್ನ ಪರಿಕಲ್ಪನೆ ಆದರೆ ಒಬ್ಬೊಬ್ಬಜಿ ಕೆಲಸ ಕಾರ್ಯ ಮಲ್ತಿರುತ್ತಲ್ಲ ಅವು ಅಚ್ಚುಕಟ್ಟದು ಪಡು ಅವು ವಿಭಿನ್ನ ರೀತಿಯಲ್ಲಿ ಪಡು ಹೊಸತನ ಕೊಡ್ಕೊಂಡು ವಿಚಿತ್ರ ದೂರಲ್ಲ ಚೆಂದಿ ಒಂದು ಸಮಾಜಕ್ಕೂ ಸಂದೇಶ ತಪ್ಪಿನ ಉದ್ದೇಶ ಒಂದು ಆ ಪುಟ್ಟಿನ ಈ ಕಾರ್ಯಕ್ರಮ ಲೋಕಕ್ಕೆ ನಿಂತ್ಕೊಂಡುಂಡು ಒಂದು ಯುವವಾಣಿಗೆ ಇಂದು ಪೆರ್ಮೆ ಎಂಗಳಿಗೆ ಪಂಡ್ರೆ ಭಾರಿ ಸಂತೋಷ ಒಂದುಂಟು ಈ ವರ್ಷ ಈ ಒಂದು ಕಾರ್ಯಕ್ರಮ ಪುಟ್ಟಪಾಡು ಹಂಚಿದ ಸಂದರ್ಭ ಇನಿ ಮಲ್ತಿನ ಹಂಚಿತಿನ ಮುಲ್ಕಿ ಯುವವಾಣಿ ಘಟಕದ ಸದಸ್ಯರಿಗೆ ಯಾನು ಎನ್ನ ಇಲ್ಲಡಗುಲೊಂದು ಎನ್ನ ಇಲ್ಲದ ಕಲೆ ಪುಗಾರ ಅವಕಾಶ ಹೆಂಗೆ ತೆಗೆದ ದಯಬನ್ನಾಗ ಯುವವಾಣಿದ ಕೇಂದ್ರ ಸಮಿತಿದ ಈ ವರ್ಷದ ಗುರುಕಾರ್ಮದ ಮನೆಟ್ಟು ಯಾನುಲ್ಲೆ ಅಂಚಾದ ಪುನಗ ಒಂದು ಎನ್ನನೇ ಇಲ್ಲಡು ಎನ್ನನೇ ಸದಸ್ಯನಗಳನ್ನು ಪುಗಾರ್ನ ಒಂಜಿ ಅವಕಾಶ ಹೆಂಗೆ ತೆಗೆದು ಐಕ್ ಬೋಡಾದ ಯುವವಾಣಿ ಕೇಂದ್ರ ಸಮಿತಿ ಬತ್ತು ಇದು ಯುವವಾಣಿ ಮುಲ್ಕಿ ಘಟಕದ ಸರ್ವ ಅಧ್ಯಕ್ಷರನಗಳಿಗೆ ಸರ್ವ ಸದಸ್ಯನಗಳಿಗೆ ಯುವವಾಣಿ ಕೇಂದ್ರ ಸಮಿತಿದ ಪರವಾದ ಸೋಲೋಯ್ತು ಸೋಲ್ಮೇನ ಸನ್ನಿಹಿತ ಮತ್ತೊಂದೊಲ್ಲೆ ಆತ್ಮೀಯ ಪ್ರೀತಿದ ಬಂಧುಲೆ ಯುವವಾಣಿ ಸಂಸ್ಥೆದ ಮುಖ್ಯ ಧ್ಯೇಯ ಉದ್ದೇಶಲೆಡು ಬ್ರಹ್ಮಶ್ರೀ ನಾರಾಯಣಗುರುವರಿನ ತತ್ವ ಆದರ್ಶದ ಮುದಿ ಒಂದು ವಿದ್ಯೆ ಉದ್ಯೋಗ ಸಂಪರ್ಕ ರಚಿತ ಈ ಮೂಜಿ ಮುಖ್ಯದ ಧ್ಯೇಯದ ಅಡಿಟ್ಟು ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡ ಬಂದೆ ದೂರದ ಬೆಂಗಳೂರ್ಲ ಒಂಜಿ ಘಟಕವನ್ನು ಮಲ್ಪಂದು ಅದೇ ರೀತಿ ಮೂಡುಗೆರೆಡ್ಲ ಒಂಜಿ ಘಟಕವನ್ನು ಮಲ್ತಂದು ಸುಮಾರು 33 ಘಟಕಗಳು ಮಲ್ತಂದು ಸುಮಾರು 4,000 ಸದಸ್ಯರನ್ನು ಈ ಒಂಜಿ ಸಂಸದೊಳಡು ಉಪ್ಪ ಒಂದು ಅನೇಕ ಸಮಾಜಮುಖಿ ಚಿಂತನೆ ಒಟ್ಟಿಗೂ ಸಮಾಜಡು ಒಂಜಿ 18 ವರ್ಷದ 40 ವರ್ಷದ ಉಳಿದ ಜವಣರಿನ ಒಂಜಿ ಮುಖ್ಯ ವಾಹಿನಿ ಕನ್ಪಡಿಸಿದ ಪ್ರಯತ್ನ ಅದೇ ರೀತಿ ಅಕಲಿಗೆ ನಾಯಕತ್ವವನ್ನು ಬಲಪವನ ಜಿದ್ದ ಪ್ರಯತ್ನ ಈ ಸಂಸ್ಥೆದ ಮೂಲಕ ನಿರಂತರವಾದ ಕರಿನ 35 ವರ್ಷದಂಜಿ ಈ ವಾಹಿನಿ ಸಂಸ್ಥೆ ಆವಂದುಂಡು ಸಾವಿರತ ವರ್ಮಣತ 87ನೇ ಇಸ್ವಿಡು ಏಕಡೆ ಪ್ರಧಾನ ಭಾಷಣ ಕಾರ್ಯಕ್ರಮ ಲೆಕ್ಕನೆ ಅರೆಗೆ ಸ್ಪಷ್ಟವಾದ ಗೊತ್ತು ದಯಮನ್ನಾಗ ಈ ವಾಹಿನಿ ಸಂಸ್ಥೆದ ಪೂರ ಚರಿತ್ರೆನ ಆರು ಬಾರಿ ಪೊರ್ಲುಡು ಬಂಡೆ ನಂಗೆ ಒಂದು ಪೆರ್ಮೆ ದಯಮನ್ನಾಗ ಆರು ನನ್ನೊಂಜಿ ಸಮಾಜದ ಅಂಡಲ ಒಂಜಿ ಯುವ ವಾಹಿನಿದ ಸಂಸ್ಥೆನ ಬಗ್ಗೆ ಅರೆ ಆತ ಅಧ್ಯಯನ ಮಲ್ತ ಆತ ತೆರೆಯೊಂದು ಬಾರಿ ಪೊರ್ಲುದ ಯುವವಾಣಿದ ಬಗ್ಗೆ ಒಂಜಿ ಪುಗಾರಿಕೆದ ಪಾತ್ರ ಪನ್ಯ ಎಂಗಲೆ ಹವು ಪೆರ್ಮೆ ಆಪುಂಡು ದಯಬನ್ನಾಗ ನನ್ನೊಂಜಿ ಸಮಾಜದಕಲು ಒಂಜಿ ಸಂಸ್ಥೆಯನ್ನು ಪುಗಾರ್ಡು ನಂಡ ನಮ್ಮನೆ ಪುಗಾರ್ನ ಹಿಡ್ದು ನನ್ನೊಂಜಿ ಸಮಾಜದಕಲು ಪುಗಾರ್ನು ಮಂಡ ನಂಗೆ ಯುವವಾಣಿ ಮಲ್ದಿನ ಕಾರ್ಯಕಜ್ಜೋಗ ಒಂದೊಂಜಿ ಸಾರ್ಥಕತೆ ಬರ್ಪುಡು ಬಂದ ಈ ಸಂದರ್ಭ ಪನ್ನೊಂದು ಇನಿ ಯುವವಾಣಿ ಮುಲ್ಕಿ ಘಟಕದ ಕರಿನ 14 ವರ್ಷದಂಜಿ ಈ ಆಟಿದ ಒಂಜಿ ದಿನ ಆದಪ್ಪು ತುಳುವೆರೆ ತುಡರ ಬರ್ಬಾದಪ್ಪು ಅತ್ತಂದಂಡ ಬೆತೆ ಬೆತೆ ಶಾಲೆ ಜೋಕಲಿಗೆ ಶೈಕ್ಷಣಿಕ ಸಾಲಡು ಅತ್ಯಧಿಕ ಅಂಕ ಬೈದಿನ ಕಲೆಯದಪ್ಪು ಬಡವರಿಗೆ ಇಲ್ಲು ಕಟ್ಟು ಗುರುಪಿನಾದಪ್ಪು ಅದೇ ರೀತಿ ಬೆತೆ ಬೆತೆ ಕಾರ್ಯಕಜ್ಜಲನ್ನು ಯುವವಾಣಿದ ಈ ಮುಲ್ಕಿ ಪರಿಸರ ಮಲ್ತೊಂದು ಯುವವಾಣಿ ಒಂಜಿ ಪ್ರತಿಷ್ಠಿತ ಸಂಸ್ಥೆವಾದ ಈ ಮುಲ್ಕಿಡು ಬುಲಿದ ಬೈದನು ಐಕ ಮುಖ್ಯ ಕಾರಣ ಮುಲ್ಪ ಸೇರ್ದಿನ ಚಿತ್ರ ಮಾತ ಬಂದುಲು ಮುಲ್ಕಿದ ಯುವವಾಣಿ ಮಿತ್ ಅಭಿಮಾನದ ಇದು ಉಪ್ಪುನಂಚಿದಿನ ಮುಲ್ಪದ ಪರಿಸರದ ಜನತೆಗೆ ಸಂದೈತ ಮಲ್ತೊಂದು ಈ ಸಂದರ್ಭಡು ಯುವವಾಣಿದ ಮಿತ್ ಪ್ರೀತಿ ದೀದು ಬೈದಿನ ಅಂಚಿದಿನ ಮಾತರೆಗಳ ಇಂಚಿತ್ತಿನ ಕಾರ್ಯಕ್ರಮ ಯುವವಾಣಿದ ಮೂಲಕ ಈ ವರ್ಷ ಯಶಸ್ವಿಯಾದ ಮುರಿದು ಬರಡ ಬಂದು ಪನ್ನೊಂದು ಈ ವರ್ಷ ಅಖೇರಿಗೆ ಮುಲ್ಕಿದ ಈ ಒಂದು ಪರಿಸರಡು ಮಲ್ಲ ಯುವವಾಣಿದ ಒಂಜಿ ಕೇಂದ್ರ ಸಮಿತಿದ ಸಮಾವೇಶಲ ಮುಲ್ಪ ಆಯೋಜನ ಅವರಂಡು ಡಿಸೆಂಬರ್ 25ನೇ ತಾರೀಕಿಗೆ ಮುಲ್ಕಿದ ವಿಜಯ ಕಾಲೇಜಿದ ಒಂದು ಸಭಾಂಗಣಡು ಸುಮಾರು 2,000-3,000 ಜನನು ಸೇರದು ಯುವವಾಣಿದ ಇಡೀ 35 ಘಟಕದ ಸದಸ್ಯರನ್ನು ಸೇರದು ವಾರ್ಷಿಕ ಸಮಾವೇಶ ಈ ಮುಲ್ಕಿದ ವಿಜಯ ಕಾಲೇಜಿದ ಒಂಜಿ ಪರಿಸರ ಆವರಣಡು ಈ ಒಂಜಿ ಕಾರ್ಯಕ್ರಮಡು ಮಾತೆರ್ಲ ಮುಲ್ಕಿದ ಪರಿಸರದ ಇನಿ ಬೈದಿನಂಚಿನ ಮಾತ ಸರ್ವ ಸದಸ್ಯರನ್ನ ಕುಲ್ಲ ಈ ಒಂಜಿ ಕಾರ್ಯಕ್ರಮಡು ಎಂಗಳ ಜೊತೆಗೆ ಇತ್ತದು ಎಂಗಳಿಗೆ ಪ್ರೋತ್ಸಾಹ ಸಹಕಾರ ಮಲ್ಬೋಡು ಬಂದು ಈ ಸಂದರ್ಭ ಪನ್ನೊಂದು ಇನ್ನಿತ ಬಾರಿ ಪೊರ್ಲುಗಂಡದ ಲೇಸಡ್ ಒಂಜಿ ಭಿನ್ನಾದಿಗದ ಮನೆಟ್ಟಿತ್ತದ ರಡ್ಡು ಪಾತ್ರ ಅವಕಾಶ ಮಲ್ತುಕೊಂಡ ಜಿತಿನ ಯುವವಾಹಿನಿ ಮುಲ್ಕಿ ಘಟಕದ ಸರ್ವ ಸದಸ್ಯರಿಗೆ ಯಾನು ಸೊಲೋಯ್ತು ಸನ್ಮಾನ ಸಂದಿತ ಮತ್ತೊಂದು ಎನ್ನ ಪಾತ್ರನು ಮುಗಿತೊಂದುಲ್ಲೆ ಜೈ ಯುವವಾಹಿನಿ ಬಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೂ ಎಡ್ಡೆ ಮದಿಪುಕೂರ್ನಂಚಿನ ಶ್ರೀತ ಉದಯ ಅಮೀನ್ ಮಟ್ಟು ಮೇರೆಗೆ ಸೊಲ್ಮಿನ ಸಂದಾಯ್ತ ಮಲ್ತೊಂದುಲ್ಲೆ ಬಂದುಲೆ ನನ್ನ ದುಂಬುಗು ಆಟಿದ
ಅಟಿಲ್ದ ಕಮ್ಮೆನ ನಮ್ಮ ದುಂಬರ್ರಂಡು ನನ್ನ ಕೆಲವೇ ಪುರ್ತುಡು ನಮ್ಮ ನಾರಾಯಣ ಗುರು ಆಂಗ್ಲ ಮಾಧ್ಯಮ ಶಾಲೆದ ಸಭಾಂಗಣಡು ಮಧ್ಯಾಹ್ನದ ಒಣಸ್ದ ಎಂಗಳು ಅರೇಂಜ್ಮೆಂಟ್ ಮಲ್ದ ಬೈದಿನ ಮಾತ ಬಿನ್ನೇರು ಎಂಗಳೊಟ್ಟು ಸೇರದು ಒಣಸನು ಈ ಲೇಸದ ಒಣಸನು ದೆತೊಂದೇ ಪೋಡು ಪಂದನಿಗಳ ಭಿನ್ನಾಯತ ಮಲ್ತೊಂದು ಆಟಿದ ಈ ಒಂಜಿ ತಮ್ಮನಡು ಕುಕ್ಕುದ ಉಪ್ಪಡು ತಿಮರೆ ಚಟ್ನಿ ಉಪ್ಪಡು ಪಚ್ಚಿರು ಕುಕ್ಕುದ ಕುಡುತ್ತ ಚಟ್ನಿ ಕುಕ್ಕುದ ಚಟ್ನಿ ತೊಜಂಕ್ ನುರ್ಗೆ ಸೊಪ್ಪು ತೇವು ತೇಟ್ಲ ಉರ್ಪೆಲ್ ನುಪ್ಪು ಕುಡುತ್ತ ಸಾರು ತೇವು ಪತ್ಪೆ ಪೆಲಕಾಯ್ದ ಗಾರ್ಯ ಅಂಚನೆ ಮೆತ್ತದ ಗಂಜಿ ಒಂದೇನು ಮಾತ ನಿಕುಲು ಸೇವನೆ ಮಲ್ತದು ಎಂಗಳೊಟ್ಟಿಗೂ ಸಹಭಾಗಿತ್ವ ಪಡೆಯುವುದು ಪನ್ಯಾನ್ನಿಕಳ ಭಿನ್ನಾಯತ ಮಲ್ತೊಂದು ಅಂಚನೆ ಕಾಂಡ ಬೈದಿನ ಮಾತ ಬಿನ್ನೇರು ನಮ್ಮೊಟ್ಟಿಗೂ ಅರೆಪ್ ದಡ್ಡೆ ಚಾ ಬಾಯಿ ಬಚ್ಚಲಿಗೆ ಹಪ್ಪಳ ತಿಂದಾರು ನಿಕ್ಲೆ ಮಾತ್ರ ನನವರ ಸೊಲ್ಮೆ ಸಂದಾಯತ ಮಲ್ತೊಂದು ನನ್ನ ದುಂಬುಗು ಇತೆ ಅಕೇರಿದ ನಲಿಕೆ ದೊಟ್ಟುಗು ಯುವವಾಯಿಂದ ಜೋಕುಲು ತಯಾರಾವಡು ಪಂದುಕೇನೊಂದುಲ್ಲೆ ಅಕೇರಿದ ನಲಿಕೆ ಆಯ್ಬೊಕ್ಕ ನಿಕಲಿಗೆ ಮಾತೆರೆಗ್ಲ ಒಣಸು ತಿನಸದ ಅಟ್ಟಣೆ ಎಂಕುಲು ತಯಾರು ಮಲ್ತೊಂದ ಸಮಯಕ್ಕೆ ಸರಿಯಾದ ಕಾರ್ಯಕ್ರಮಲ ಮುಗಿತಲ ಆ ಒಂದುಂಡು ಮಾತೆಲ್ಲ ಸಹಕಾರ ಒಪ್ಪಾಡು ಪಂದುಕೇನೊಂದು ಇತೆ ಯುವವಾಹಿನಿ ಕಲಾವಿರಿದ್ದು ಅಕೇರಿದ ನಲಿಕೆ ಸೊಲ್ಮೇಲು ಯುವವಾಹಿಂದ ಜೋಕುಲಿಗೆ ಬರೀ ಪೊರ್ಲುಡು ಕಾರ್ಯಕ್ರಮದ ಮುಗಿತಲ ಅಂತಗೂ ಬರೊಂದುಲ್ಲ ಐತ ನಡುಟು ಒಂಜಾತ್ ಸಭಿಕೇರು ತನ್ನ ಅಭಿಪ್ರಾಯನ ಮೂಲು ಪನ್ನರೆ ಇಚ್ಛಿಸ ಒಂದುಲ್ಲೇರು ಸುರುಕು ಎಂಕುಲು ಅವಕಾಶ ಮಲ್ತು ಕೊರೊಂದುಲ್ಲ ಮುಲ್ಕಿ ರೋಟರಿ ಸಂಸ್ಥೆದ
ಮಾಜಿ ಗುರ್ಖರ್ಲಂದು JCI ಶಾಂಭವಿದ ಸ್ಥಾಪಕ ಕಾರ್ಯಂತೆರಾದ ಮಾಜಿ ಅಧ್ಯಕ್ಷರಾದ ನಿವೃತ್ತ ಹಿರಿಯ ಬ್ಯಾಂಕ್ ಅಧಿಕಾರಿಯಾದ ಉಪ್ಪುನಂಚಿನ ಇತ್ತೆ ಪ್ರವೃತ್ತಿಡ್ಲ ಬಾರಿ ಸಮಾಜ ಸೇವೆ ಮಲ್ತೊಂದು ಉಪ್ಪುನಂಚಿನ ಶ್ರೀಯುತ ಮುಲ್ಕಿ ಬಂಟರ ಸಂಘದ ಪಣವದ ಗುರ್ಖರ್ಲ ಅದು ಉಪ್ಪುನಂಚಿನ ಶ್ರೀಯುತ ಅಶೋಕ್ ಕುಮಾರ್ ಶೆಟ್ಟಿ ಅರೆನ ಒಂಜಿ ಅಭಿಪ್ರಾಯ ಪನ್ರೆ ಇಚ್ಛಿಸಾದೇರು ಅರೆಗೆ ಅವಕಾಶ ಮಲ್ತ್ಕೊರೊಂದುಲ್ಲ. ಮುಲ್ಕಿ ಯುವವಾಹಿನಿ ಘಟಕದ ಅಧ್ಯಕ್ಷರಾಗಿನ ಭಾರತಿ ಅಂಚನೆ ಇನ್ನಿತ ಬೆನ್ನೇರ್ನಕ್ಲೆ ಯುವವಾಹಿನಿದ ಸದಸ್ಯರು ಅಂಚನೆ ಈ ಒಂದು ಯುವವಾಹಿನಿದ ಅಭಿಮಾನಿಲ ಬಾರಿ ಒಂಜಿ ಸಂತೋಷ ಆವೊಂದುಂಡು. ಈ ಒಂಜಿ ವೇದಿಕೆಡು ಯುವವಾಹಿನಿದ ವೇದಿಕೆಡು ಎಂಗ್ಲೆಗ್ ಒಂಜಿ ಪಾತೆರ್ನ ಅವಕಾಶ ಕೊರ್ಪಿನ ಪಂಡ ನಿಜವಾದ ಬಾರಿ ಸಂತೋಷ ಆವೊಂದುಂಡು. ಈ ಯುವವಾಹಿನಿದ ಸದಸ್ಯರು ಹೆಚ್ಚಿನಕ್ಲು ಪೂರ ಎಂಕಲ್ನ JCದ ಸದಸ್ಯರೇ. ಆ JCದ ತಿಕ್ಕಿನ ಆ ನಾಯಕತ್ವ ತರಬೇತಿನ ಈ ಯುವವಾಹಿನಿ ಇಡಕ್ಲು ಅಳವಡಿಸಾಡೋದಿಲ್ಲ. 20 ವರ್ಷ ಪಿರಾವಡ್ದು ಈ ಒಂಜಿ ಯುವವಾಹಿನಿ ಮುಲ್ಕಿ ಘಟಕದ ಪ್ರಾರಂಭ ಆತನು ಆನಡಿಂಚಲ ಯಾನ ಪ್ರತಿ ವರ್ಷ ಈ ಒಂಜಿ ಅಕಲ್ನ ಕಾರ್ಯಕ್ರಮ ಬರೋದಿಲ್ಲ ಬಣ ಏನ ಲೆಪ್ಪಿರಾಕ್ಲು ಅಂಚದು ಹೆಂಗೆ ಒಂಜಿ ಅಕಲ್ನ ಒಂಜಿ ಶಿಸ್ತುಬದ್ಧ ಕಾರ್ಯಕ್ರಮ ಭಾರಿ ಖುಷಿ ಆಗ್ಬಿಡು. ಅವು ಪೂರ ಅಕಲ್ನ ಪ್ರೋಟೋಕಾಲ್ಸ್ ಪೂರ ನಮ್ಮ JCದ ಪ್ರೋಟೋಕಾಲ್ಸ್ ಹೆಚ್ಚಿನಕ್ಲು ಆಯ್ತಾನೆ ಒಂಜಿ ಸಿಸ್ಟಮ್ಸ್ನಕ್ಲು ಈ ಒಂಜಿ ಯುವವಾಹಿನಿ ಅಳವಡಿಕೆ ಮಲ್ತೊಂದುಲ್ಲೇರು. ಅಕಲ್ನ ಆ ಶಿಸ್ತುಬದ್ಧ ಕಾರ್ಯಕ್ರಮ ಅಂಚನೆ ಆ ಒಂಜಿ ಜವಣರ್ನ ಒಂಜಿ ಅಕಲ್ನ ಒಕ್ಕೂಟ ಅಂಚ ಪಂಡಗ ಬಾರಿ ಒಂಜಿ ಅನ್ಯೋನ್ಯತೆದಾಕಲು ಈ ಒಂಜಿ ಕಾರ್ಯಕ್ರಮ ಮಲ್ಪೇರು. ಅವು ಬಾಕಿದ ಸಮಾಜದಕ್ಲ ಒಂಜಿ ಮಾದರಿ ಅದು ಪಡು ಪನ್ಮ ಎಂಕಲ ಬಂಡ ಸಮಾಜೋಡು ಅಂಚನ ಒಂಜಿ ಅನ್ಯೋನ್ಯತೆ ಬಾರಿ ಕಮ್ಮಿ ಒರಿಯನ್ನು ತೂಂಡ ಒರಿಯಾಗ ಜಂಚ ಅವು ಲಡಾಯಿ ಅಲ್ಪ ಒಂಜಿ 4 ಜನ ಸೇರಿನಲ್ಪ ಒಂಜಿ ಲಡಾಯಿ ಆಪುಂಡು ಅಂಚನ ಯಾನು ಈ ಬಿಲ್ಲವ ಸಮಾಜದ ತೂಯಿನ ಅಂಚನ ಒಂಜಿ ವಿಶೇಷತೆ ಪಂಡ ಅಕ್ಕಳು ಮಾತಿರಲ್ಲ ಒಗ್ಗಟ್ಟಿನಿಂದ ಸಂಘಟನೆಯಿಂದ ಸಂಘಟನೆಯನ್ನು ಬಲಪಡಿಸಿ ಪನ್ಪಿನ ಒಂಜಿ ನಾರಾಯಣ ಗುರುಕುಲ್ನ ಒಂಜಿ ಪಾತ್ರದ ಪ್ರಕಾರ ಅಕ್ಕಳು ಈ ಒಂಜಿ ಸಂಸ್ಥೆನ ಅಕ್ಕಳು ದುಂಬುಕೊಳೊಂದುಲ್ಲೇರು. ಅಂಚನೆ ವಿದ್ಯೆಗೆ ಮಸ್ತ್ ಅಕ್ಕಳು ಪ್ರೋತ್ಸಾಹ ಕೊರೊಂದುಲ್ಲೇರು. ಈ ವಿದ್ಯೆ ಪಡೆಯಂಡ ಅಕ್ಕಳು ನಿಜವಾದ ಸಮಾಜೋಡು ಮಿತ್ತು ಬರ್ಪೇರು ಪೂರ ಅವಕಾಶಕ್ಕೆ ದುಂಬು ಯಾನ ತೂಯಿಲಕ್ಕನೆ ಬಿಲ್ಲವ ಸಮಾಜ ಒಂಜಿ ಬಾರಿ ಒಂಜಿ ತಿರ್ತುಗಳು ಪಣ್ಣಾಗ ಅಕ್ಕಳಿಗೆ ಭಾರಿ ಬಂಗೊಡಿತಿನ ಸಮಾಜ ಯಾನ ತೂಯಿನ ಪ್ರಕಾರ ಇಲ್ಲಿ ಪುನಾಗ ಆಂಡ ಇತ್ತೆ ತೂನಗ ಭಾರಿ ಸಂತೋಷ ಆವಂದ್ರು ಅಕ್ಕಳ ಸಮಾಜೋಡು ಮಿತ್ತು ಬೈದೇರು ಎಡೆಡ್ ಪೋಸ್ಟ್ ಅಕ್ಕಲ ಕೆಲಸ ಮಂತಂದುಲೇರು ಅಂಚಿನ ಬಾಕಿದ ಸಮಾಜ ಅಕ್ಲೆ ಒಂಜಿ ಮಾದರಿ ಆದುಲೇರು ಅಕ್ಕಳು ಯಾನು ಈ ಬಿಲ್ಲವ ಸಂಘ ಪಣ್ಣ ಎಂಕಲ್ನ ದುಂಬು JCದ ಅವಡು ಬೇತೆ ಓಲ ಕಾರ್ಯಕ್ರಮ ಆಪಿನಿ ಪಣ್ಣಾಗ ಈ ಒಂಜಿ ಸಂಘ ಬಣ್ಣ ಬಿಲ್ಲವ ಸಂಘ ಆತು ಒಂದು ಮಾತಾರೆಗಳ ಸಂಘ ಇಕ್ಲು ಪನ್ಪಿನಿ ಇನ್ನು ಕಾರ್ಯಕ್ರಮ ಉಂಡು ಸಂಘೋಡು ಕಾರ್ಯಕ್ರಮ ಪನ್ಪಿನಿ ಬಿಲ್ಲವ ಸಂಘ ಪಣ್ಣಾಗ ಅವು ಮಾತಾರೆಗಳ ಸಂಘ ಬಿಲ್ಲವರ ಅವಡು ಬಂಟೆಗಾಡು JCಗ ಅವಡು ರೋಟ್ರಿಗೆ ಅವಡತ್ತು ಒಂಜಿ ನಮ್ಮ ಲಯನ್ಸ್ಗೆ ಅವಡು ಮಾತಾರೆಗಳ ಅವು ಸಂಘ ಅಂಚಿನ ಸಂಘೋಡು ಇನ್ನಿತ ಈ ಕಾರ್ಯಕ್ರಮ ನಡೀತೊಂದುಂಡು. ಈ ಒಂಜಿ 20 ವರ್ಷದ ಕಾರ್ಯಕ್ರಮ ಪೊರ್ಲೋಡು ಮೂಡ್ದು ಬರ್ತನ ಅಂಚನೆ ನಂಗೆ ಒಂಜಿ ಬಕ್ಕಲು ಒಂಜಿ ಈ ಸಂಸ್ಥೆದ ಒಂಜಿ ಗುರ್ಕಾರ್ಲ ನಮ್ಮ ಮುಖ್ಯ ಘಟಕದ ಗುರ್ಕಾರ್ಲ ಉದಯಮೀನ್ ಮಟ್ಟು ಒಂಜಿ ಅವನು ಅಧ್ಯಕ್ಷರಾಯನ ನಂಕಲ ಬಕ್ಕಲು ಒಂಜಿ ಹೆಮ್ಮೆ ಬಣ್ಣಗ ನಮ್ಮ ಮುಲ್ಕಿದಾರೆ ಒಂಜಿ ಈ ಯುವವಾಹಿನಿದ ಕೇಂದ್ರ ಸಮಿತಿದ ಅಧ್ಯಕ್ಷರಾಗಿ ಬಣ್ಣ ನಿಜವಾದ ನಂಗೆ ಅವು ಭಾರಿ ಹೆಮ್ಮೆ ಪಣ್ಣದು ಯಾನು ಪಣೊಂದಿಲ್ಲ. ಅವೇ ಎಂಕಲ್ನ JCದ ಪೂರ್ವಾಧ್ಯಕ್ಷರು ಅವಲ ಎಂಕಲೆ ಬಕ್ಕೊಂಜಿ ಹೆಮ್ಮೆ ಎಂಕಲ್ನ JCದ ಪೂರ್ವಾಧ್ಯಕ್ಷರು ಒಂಜಿ ಈ ಒಂಜಿ ಘಟಕದ ಕೇಂದ್ರೀಯ ಸಮಿತಿ ಅಧ್ಯಕ್ಷರಾಗಿ ಪಣ್ಣ ಅವು ನಿಜವಾದ ಅರ್ನ ಪಣ್ಣಗ JCದ ಅಕ್ಲು ಪಟ್ಟ ಒಂಜಿ ಬತ್ತದಿತ್ತ ನರೇಂದ್ರ ಕಿರಕಾಡ್ ಅವಡು ಎಂಗಳ ಮೋಹನ್ ಸುವರ್ಣರ್ ಅವಡು ಅಕ್ಲು ಪೂರ JCದ ಅಕ್ಲೆ ಪಣ್ಣಗ ಒಂಜಿ ಅಕ್ಲು ಪಾತ್ರನ ಕಲ್ತಿನ ಪೂರ JCದ ಅಕ್ಲು ಮಿತ್ತು ಬತ್ತೀನಿ JCದ ಒಂಜಿ ಪಬ್ಲಿಕ್ ಸ್ಪೀಕಿಂಗ್ ಎಂಗ್ಲು ಕಲ್ಪವಾಗ್ಲೆ ಎಂಚ ಪಾತೆರಡು ಎಂಚ ಹ್ಯೂಮನ್ ರಿಲೇಷನ್ಸ್ ಬಕ್ಕ ಎಂಚ ಜನಗಳ ಒಂದೊಂದು ಪೋಡು ಪಂಪಿನ ಒಂಜಿ ಪೂರ JCದ ಕಲ್ಪವೇರು ಅವೇನು ಅಕ್ಲು ಒಂದೇನು ಯುವವಾಹಿನಿ ಅಕ್ಲು ಅಳವಡಿಕೆ ಮಲ್ತಂದುಲೇರು ಪಾಡಿ ಒಂಜಿ ಸಂತೋಷ ಆಪುಡು. ಅಂಚನೆ ಈ ಒಂಜಿ ಸಂದರ್ಭಡು ಬಾರಿ ಒಂಜಿ ಪೊರ್ಲುದ ಟಿಫಿನ್ ಕೊಡ್ತೇರು ಅಂಚನೆ ಅಪ್ಪಳ ಕೊಡ್ತೇರು ಎಂಕಲಿಗೆ ಅಂಚನೆ ಇತ್ತ ಒಣಸ್ದ ಒಂಜಿ ಯಾನು ಪ್ರತಿ ವರ್ಷ ಒಣಸ್ ಮಲ್ತೆ ಹೋಗ್ಬಿಡಿ ಮಣ್ಣಾಗ ಬೇತೆ ನಮ್ಮಂದ ಒಂಜಿ ಆಟಿದ ಒಣಸುಪ್ಪುಡು ನಿಜವಾದ ಭಾರಿ ಸಂತೋಷ ಆಗ್ಬಿಡು. ಈ ಸಂದರ್ಭಡು ಯಾನು ಎಂಕಲ್ನ ನರೇಂದ್ರ ಕಿರಕಾಡ್ ಅಂಚನೆ ಉದಯಮೇನ್ ಅಂಚನೆ ಮೋಹನ್ ಸುವರ್ಣನಾಗ ಎಂಕೊಂಜಿ ಈ ಒಂಜಿ ಅವಕಾಶ ಮಲ್ತು ಕೊಡ್ಲಿಕ್ಕಾದ್ರ ಯಾನು ಬಕ್ಕೋರ್ ಅಕ್ಲಿಗೆ ಸೊಲ್ಮೇಲೆ ಸಂದ ಒಂದು ಏನಾರ ಅಡ್ಡ ಪಾತ್ರ ಮುಗಿಸ ಧನ್ಯವಾದ. ಸೊಲ್ಮೇಲು ಅಶೋಕಣ್ಣ ಇರ್ನ ಪ್ರೀತಿ ವಿಶ್ವಾಸ ಸಂಸದ ಮಿತ್ತು ಸದಾ ಉಪ್ಪಾಡು ಪನ್ಪಿನ ಆಶಯದೊಟ್ಟಿಗೂ
ಇತ್ತ ತನ್ನ ಅನಿಸಿಕೆಯನ್ನು ಪಂದ್ರೆವುಲೇರು ಹೆಜಮಾಡಿ ಗ್ರಾಮ ಪಂಚಾಯತ್ದ ಮಾಜಿ ಗುರ್ಕಾರ್ಲು ಮುಲ್ಕಿ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಆಡಳಿತ ಮಂಡಳಿದ ಹಿರಿಯ ಸದಸ್ಯರಾಯನಂಚಿನ ಶ್ರೀಯುತ ವಾಮನ್ ಕೋಟ್ಯಾನ್ ನಡಿಕುದ್ರು ಸಾಹಿತಿಲ ಅಂದು ಮೇರು ರಡ್ ಅರ್ನ ಅನಿಸಿಕೆಯನ್ನು ಪಂದ್ರೆವುಲೇರು. ಬಂದಲೆ ಪೊರ್ಲಗಂಟದ ಚಾವಡದ ಮಿತ್ತು ಪೊರ್ಲಗಂಟಡು ನಿಲೆಯಾತಿನಂಚಿನ ನಮ್ಮ ಗಣ್ಯರು ಆ ಗಣ್ಯರು ನಮ್ಮ ನಡುಟು ಈ ಆಪಿನಂಚಿನ ಈ ಕಾರ್ಯಕ್ರಮ ವರ್ಷದ 16 ತಿಂಗಳು ಕಠಿಣ ಕಷ್ಟವನ್ನು ಪಡೆಯಿನಂಚಿನ ಆಟಿ ತಿಂಗಳದ ಆ ಪೊಲಪನ್ನು ಕೊರಿನಂಚಿನ ವಾನಾದಿಗೆದ ನಮ್ಮ ರವೀಶ್ ಪಡುಮಳೆ ಮಾತ ನಮ್ಮ ಸಂಗತಿಲೇನು ತೆರೆಯೋಂಡ ದೇವಣ್ಣಗ ದುಂಬದ ಕಾಲೋಡು ಅನುಭವ ಅವನ ಎಂಚೆ ಒಂದು ಮಲ್ದ ಅಂದು ಬಂಪಿನೇನು ಅನುಭವನು ಇತ್ತದ ಜನಕುಲೆಗೆ ಜೋಕುಲಾಟಿಗೆದ ಮಾತ ಬೇತ ವಿಧವಾದ ರೀತಿದ ಪೊಲಬುಲುಪ್ಪುನ ಪೊರ್ತುಡು ಆ ಮೂಜಿ ದೇವನೇ 95 ದಿನಂಚಿನ ಬರವು ಪೊಲಬು ಬೇಲೆ ಒಂದು ಮೂಜೆಕ್ಕೆ ಆದ್ಯತೆ ಕೊಡ್ತೀನಂಚಿನ ಒಂಜಿ ಆ ಕೂಟ ಒಂದು ಯುವವಾಹಿನಿ ಸಂಸ್ಥೆ ಎಲ್ಲವರಿ ಸುರುಡ್ದು ಇಂಚಿ ಇದ ಮುಟ್ಟಲ್ಲ ಆಯ್ತಾ ಒಂಜಿ ಕೂಡುಗಟ್ಟಡೆ ಇತ್ತಿನೇ ಅಂಚಿನ ಆ ಕೂಡುಗಟ್ಟದ ಕುಟುಂಬಡು ಇನಿ ನಮ್ಮ ಮುಲ್ಕೆದಾರೆ ಈ ಕೂಡುಗಟ್ಟಡು ಇತ್ತದು ಗುರ್ಕಾರ್ಲಾಯನಂಚಿನ ಉದಯ ಅಮೀನ್ ಮಟ್ಟು ಮೇರ್ನ ಒಂಜಿ ಸಾರಥ್ಯೋಡು ಅವಲ ಮಾತ ಸಹಕಾರ ಕ್ಷೇತ್ರ ಮಂಡ ಇಂಚ ಅವೇನೊಂಜಿನ ಪೊಲಪು ಕೊರಿಪಿನಂಚಿನ ಈ ಸಂದರ್ಭಡು ನಮ್ಮ ಆ ಸಹಕಾರ ಕ್ಷೇತ್ರದ ಅರೇನು ಒಂಜಿ ಮಾನದಿಗೆ ಮಲ್ತಿನ ಆತ್ಮಶಕ್ತಿದ ಗುರ್ಕಾರ್ಲೇನು ಮಾತ ಈ ಕಾರ್ಯಕ್ರಮಲು ಪೊಸತ್ತು ಉಂಡ ಅವು ಮುಲ್ಕೆ ಒಂಜಿ ಗೌಜಿ ಆ ಮುಲ್ಕೆದ ಗೌಜಿಡು ಬೊಕ್ಕದ ಮಾತ ಕಡೆಗೆಲ್ಲ ಅವು ಪರಡುನು ಅಂಚಿನ ಆ ಪರಪ್ಪುನ ಆ ಪೊಲಪುನ ಕೊಡ್ತಿನ ಸಂಸ್ಥೆ ಮುಲ್ಕಿ ಯೋವಾಹಿನಿ ಒಂದೇ ಅನ್ ಧೈರ್ಯೋಡು ಬನ್ಪೆ ದೇವಣ್ಣಗ ಆನೆ ಹಿಡ್ದು ಇದ ಮುಟ್ಟ ಯೋವಾಹಿನದ ಪ್ರತಿ ಒಂಜಿ ಕಜ್ಜೋಲ್ನ ತೊಗೊಂಬೈದಿನಿ ನಾನು ಅಂಚಿನ ಈ ಸಂದರ್ಭಡು ಈ ಹೊಸ ಕಜ್ಜೊಲೆಯನ್ನು ಹೊಸ ಇತ್ತೆ ಬರ್ಪಿನಂಚಿನ ಜವಣಾರ್ಯಗ ಆ ಪೊಲಬು ದಾಂತಿನೇನು ಆ ಪೊಲಬು ಕೊರ್ಪಿನ ಮುಖಾಂತರವಾದ ತೋಜಾ ಕೊರ್ಪಿನ ಈ ಸಂಸ್ಥೆ ಇನಿ ಘಟಕ ಬಾರಿ ಪೊರ್ಲಗಂಟಡಿನಿ ಕಾರ್ಯಕ್ರಮ ಮಲ್ತೊಂದು ಇಂಚೆನೆ ಈ ಪೆರ್ಮೇಡು ಈ ಆಟಿನತ್ತು ಮಾತ ಕಾರ್ಯಕ್ರಮ ತುಡರ ಬರ್ಬ ಅಂಚನೆ ದೀಪಾವಳಿದ ಪೊರ್ತುಡು ಆ ಕಾರ್ಯಕ್ರಮವನ್ನು ಮಲ್ಪೇರು ವಾರಿ ಇತ್ತಡು ಎಂಚ ಜೋಕುಲೆಗ್ ಆಡು ಯೂಟ್ಯೂಬ್ ತೂಪಿನ ಪ್ರತ್ಯಕ್ಷ ತೂಪಿನಂಚಿನಂಜಿ ಸನ್ನಿವೇಶ ಕೊರಿಪಿನಂಚಿನ ಸಂಸ್ಥೆ ಇನಿ ಮುಲ್ಕಿ ಯುವವಾಹಿನಿ ಘಟಕ ಉಂಡು ಐಕೆ ನಾನು ಸೊಲ್ಮೇಲಿನ ಸಂದರ್ಭದ ಬಿಡಲ್ದಂಜಿನ ನನಾಥ ಕಾರ್ಯಕ್ರಮ ಆವಡೊಂದು ಬಂದು ಎನ್ನ ಅನಿಸಿಕೆನ ತೋಜೆ ಸೊಲ್ಮೇಲು ಓಮನಣ್ಣಗ ಇರ್ನ ಪ್ರೋತ್ಸಾಹ ಏಪಲ ಸಂಸ್ಥೆದ ಮಿತ್ತು ಉಪ್ಪಡ ಪಂದು ಬನೊಂದು ದುಂಬುದ ಅನಿಸಿಕೆಯನ್ನು ಪಂದ್ರೆವುಲ್ಲೇರು ಮುಲ್ಕಿದ ಕೊಡುಗೈದಾನಿ ಲಯನ್ಸ್ ಕ್ಲಬ್ದ ಮಾಜಿ ಗುರ್ಖಾರ್ಲಂದ್ ಸಮಾಜ ಸೇವಕರಾಯನಂಚಿನ ಶ್ರೀಯುತ ವೆಂಕಟೇಶ್ ಹೆಬ್ಬಾರ್ ಮೇರ್. ಸಭಾಧ್ಯಕ್ಷರೇ, ವೇದಿಕೆ ಮುಂಭಾಗದಲ್ಲಿರುವ ಆಹ್ವಾನಿತರೆ, ಎಲ್ಲರಿಗೂ ಶುಭ ಮಧ್ಯಾಹ್ನ. ನಾನು ಕನ್ನಡದಲ್ಲಿ ಮಾತಾಡ್ತೇನೆ, ಯಾಕಂದರೆ ನನಗೆ ತುಳುವಲ್ಲಿ ಇದರ ಬಗ್ಗೆ ಮಾತಾಡಲಿಕ್ಕೆ ಸ್ವಲ್ಪ ಕಷ್ಟ ಆಗ್ತದೆ. ಮುಖ್ಯವಾಗಿ ಯುವವಾಹಿನಿಯನ್ನು ಈ ಸಲ ನಮ್ಮ ಕೇಂದ್ರ ಸಮಿತಿಯನ್ನು ನಡೆಸ್ಕೊಂಡು ಹೋಗ್ತಿರುವಂಥ ಉದಯಮೇಂದ್ರವರು, ಯಾಕೆಂದ್ರೆ ಅವರು ನಮ್ಮ ಭಾರಿ ಆತ್ಮೀಯರು ಮತ್ತು ನಮ್ಮ ಫ್ಯಾಮಿಲಿ ಫ್ರೆಂಡ್ ಅಂತ ಹೇಳ್ಬೋದು. ಆ ಥರ ಇರುವವರು ಅವರು ಈ ಸಲ ಕೇಂದ್ರ ಸಮಿತಿಯನ್ನು ನಡೆಸಿಕೊಂಡಿದ್ದಾರೆ. ಅವರ ಪಕ್ಕದಲ್ಲಿ ಈ ಸಲ ನಮ್ಮ ಸಹಕಾರ ರತ್ನ ಚಿತ್ತರಂಜನ್ ಬೋಳಾರ್ ಅವರು ಸಹ ನಮ್ಮ ಭಾರಿ ಆತ್ಮೀಯರು. ಅವರೊಂದಿಗೆ ನಾವು ಒಂದು 2-3 ಕಾರ್ಯಕ್ರಮಗಳನ್ನು ಸಂಯೋಜನೆ ಮಾಡಿದೆವು. ಅದಲ್ಲದೆ ಈಗ ಆಟಿಡೊಂಜಿ ದಿನವನ್ನು ಕಳೆದ ಒಂದು 6 ವರ್ಷಗಳಿಂದ ಉದಯಮೇಂದ್ರವರ ಒತ್ತಾಯದ ಮೇರೆಗೆ ಬಂದು ಏನು ಮಾಡ್ತಿದ್ದೇನೆ. ವರ್ಷವೂ ಒಂದೊಂದು ಹೊಸ ವಿಧಾನದಲ್ಲಿ ವೇದಿಕೆಯನ್ನು ಸಜ್ಜು ಮಾಡೋದು. ಅದು ನಿನ್ನೆ ನಾನು ನಮ್ಮ ಕಾರ್ಯದರ್ಶಿಯವರ ಸ್ಟೇಟಸಲ್ಲಿ ನೋಡಿದೆ, ಮಾವಿನ ಮರದ ಇದು ಎಷ್ಟು ಒಳ್ಳೆ ಆಗಿದೆ ಅಂತ ಹೇಳಿದರೆ, ನಾನು ಅದು ಮಾವಿನ ಹಣ್ಣಿನ ಮರವಂತಂದು ಇದು ಹಲಸಿನ ಹಣ್ಣಿನ ಮರವನ್ನು ಇಲ್ಲಿ ನೆಟ್ಟಿದ್ದಾರೆ ಅಂತ ಎಣಿಸಿದೆ. ಅದಲ್ಲದೆ ಅಷ್ಟು ಚಂದವಾಗಿ ಇದು ಮಾಡಿದಂಥ ಹಲಸಿನ ಮರದ ಇದನ್ನು ಮಾಡಿದಂಥ, ಅದಲ್ಲದೆ ನಾವು ಈಗ ನಿಂತಿರುವಂಥ ಪೋಡಿಯಂ ನೋಡಿ, ಎಲ್ಲ ಟೊಮೆಟೊ ಎಲ್ಲ ತರಕಾರಿಗಳನ್ನು. ಯಾಕಂತೇಳಿದ್ರೆ ಆಟಿಡೊಂಜಿ ದಿನ ಅಂತೇಳಿದ್ರೆ ಈಗಿನ ಮಕ್ಕಳಿಗೆ ಆಟಿಯ ಬಗ್ಗೆ ಏನು ಮಾಹಿತಿಗಳಿಲ್ಲ. ಆ ಮಾಹಿತಿಗಳನ್ನು ತಿಳಿ ಹೇಳುವಂಥ ಕೆಲಸ ಮಾಡ್ತಿದ್ದಾರೆ. ಇವರ ಕಾರ್ಯಕ್ರಮ ಇನ್ನೂ ಉತ್ತಮವಾಗಿ ಬರಲಿ.
ಹೆಚ್ಚಿನ ಮಾಹಿತಿಯನ್ನು ಈಗಿನ ಯುವಕರಿಗೆಲ್ಲ ನೀಡಲಿ ಅಂತ ಹೇಳುತ್ತಾ ನನಗೆ ಅವಕಾಶವನ್ನು ನೀಡಿದ್ದಕ್ಕಾಗಿ ಯುವ ವಾಹಿನಿ ಮುಲ್ಕಿ ಘಟಕದ ಸರ್ವ ಸದಸ್ಯರಿಗೂ ವಂದನೆ ಸರ್. ಧನ್ಯವಾದಗಳು. ನಿಮ್ಮ ಪ್ರೀತಿ, ವಿಶ್ವಾಸ, ಪ್ರೋತ್ಸಾಹ, ಸಹಕಾರ ಈ ಸಂಸ್ಥೆಯ ಮೇಲಿರಲಿ ಎಂದು ಆಶಯದೊಂದಿಗೆ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಒಂಜಿ ಮಲ್ಲ ಪಿರಾಕದ ಆಯ್ತ ಒಂಜಿ ಶಕ್ತಿ ಬನ್ನಗ ಆತ್ಮಶಕ್ತಿ ಪತ್ರಿಕೆ ನಿತ್ತ ಸಂಪಾದಕರಾಯನಂಚಿನ ಶ್ರೀಯುತ ಹಿರಿಯರು ಮಾರ್ಗದರ್ಶಕರಾಯನಂಚಿನ ಶ್ರೀಯುತ ವಾಮನ್ ಮೇರ್ ರಡ್ಡ್ ಅರ್ನ ಅನಿಸಿಕೆನ್ ಪನೋಡು ಬಂದು ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ. ಬತ್ತಿನ ಮಾತ ಬಿನ್ನೆರೆಗೆ ಸೊಲ್ಮೆ ಸಂದವೆ ಜೊತೆ ನಮ್ಮ ವೇದಿಕೆ ತಿನ್ನಕ್ಲೆಲ್ಲ ಮಾತೆಲ್ಲ ಸೇರಿದು ಸೊಲ್ಮೆ ಸಂದವೆ ಇನ್ನತೆ ಆಟಿಡೊಂಜಿ ದಿನ ಬಹುಶಃ ಪ್ರತಿ ವರ್ಷ ಬರೋದಿಲ್ಲ ಮಕ್ಕಳೊಂಜಿ ಪ್ರೀತಿಡ ಅಥವಾ ಎನ್ನ ಒಂಜಿ ಮುಲ್ತ ಆಕರ್ಷಣೆನ ಹೆಂಚಿನ ಗೊತ್ತಿಜ್ಜಿ ಪ್ರತಿ ವರ್ಷ ಹೆಂಗದಾದನ ಸಂದರ್ಭ ಉಚಿತ ಅವತ್ತು ಮುಲ್ ಬರೋದಿಲ್ಲ. ನರೇಂದ್ರ ಕೆರೆಕಾಡ್ ಆರೆನ್ನ ಏಪತ್ತುನಲ ಎನ್ನ ಬಗ್ಗೆ ಪಾತ್ರನೇ ಎನ್ನ ಬಗ್ಗೆ ಮಲ್ಪನ ವಿಚಾರ ಮಲ್ಪನ ಪುರ ಏಪಲ್ಪಣ ಅರ್ನ ಮೂಲಕ ಕಂಚೆನೆ ಚಂದ್ರಶೇಖರ್ ಸುವರ್ಣ ಅರ್ನ ಒಂಜಿ ಸ್ಟೇಜಿದ ಒಂಜಿ ಸೆಟ್ಟಿಂಗ್ ಬಗ್ಗೆ ಹಿಂಗೆ ಭಾರಿ ಖುಷಿ ಆಡು ಅವ್ರು ಮಾತುಕೊಡಿಲ್ಲ ಪೊರ್ಲುಡು ಸೆಟ್ಟಿಂಗ್ಸ್ ಮಲ್ತೊಂದುಲ್ಲ ರೀ. ಇವನ್ ಕುದ್ರೋಳಿ ದೇವಸ್ಥಾನದ ಒಂಜಿ ಶಾರದಾ ಮಹೋತ್ಸವದ ಒಂಜಿ ಮಂಟಪ ಅವು ಇಡೀ ಬಹುಶಃ ಇಡೀ ಇಂಡಿಯಾಡೆ ಪ್ರಚಾರ ಬರ್ತದೆ. ಅರ್ನ ಪುದರ್ ಮಾತು ಕಡೆಯಲ್ಲ ಪ್ರಚಾರ ಮಲ್ತೊಂದುಂಡು ಅವಿಗೆ ಭಾರಿ ಖುಷಿ ಅವನುಂಡು. ದಯಪಂಡ ನಮ್ಮ ಒಂಜಿ ಸಮಾಜದ ಒಂಜಿ ವ್ಯಕ್ತಿ ಈ ನಮ್ಮನೆ ಮಲ್ಪನ ಪಣ್ಣ ವಿಶೇಷಣೆ ಯಾನು ಮುಖ್ಯವಾದ ಪಾತ್ರ ಆಯ್ನ ದಯಪಂಡ ಯುವ ವಾಹಿನಿದ ನಾನು ಹೆಚ್ಚ ಸಂಪರ್ಕ ಬತ್ತೀನಿ ನೇಮಿ ರಾಜ್ಯರ ಪಣದುಲ್ ರೆಂಕ್ಲ ಆತ್ಮಶಕ್ತಿ ವಿದ್ಯುತ್ ಸಹಕಾರಿ ಸಂಘ ಅರೇನ ಮೂಲಕ ಹೆಚ್ಚಾದ ಎಂಕ್ ಯುವ ವಾಹಿನಿದ ಬಗ್ಗೆ ಪರಿಚಯ ಆಂಡೆ ಜೊತೆಡು ಬೇತಕ್ಲ ಮತ ಚಂದ್ರಶೇಖರ್ ಸುವರ್ಣ ಅವಡೆ ಸುಮಾರು ಜನ ಎನ್ನೊಟ್ಟಿಗೆ ಸಂಪರ್ಕ ಇತ್ತಿನಕ್ಲು ಪೂರ ನಮ್ಮ ಯುವ ವಾಹಿನಿದ ಬಗ್ಗೆ ಪಂಡೇರಿ ಆಂಡ ಐತ ಬಗ್ಗೆ ಹೆಚ್ಚು ಪಂಡ್ರೆ ಪೋಪುಜಿ ಐತ ಕೆಲಸ ಯಾನು ಏಪಲ ಮೆಚ್ಚುವೆ ಅಂಚೆನೆ MS ಕೋಟಿ ನಾನು ಸುರುತ ಆರೆ ಎಂಕ್ ಸಂಪರ್ಕ ಉಪನಾಗ ನೆತ್ತ ಬಗ್ಗೆ ಪನೊಂದಿತ್ತೇರು ಎಂಕಲ್ ಯಾನ್ ಪಾತ್ರೋಡು ಆಯ್ನ ದಯಪಂಡು ಆತ್ಮಶಕ್ತಿದ ಬಗ್ಗೆ ಅನ್ನುವಂಥ ವಿವರ ಕೊರಡು ಆಪುಂಡು. ಎಂಕಲ್ 2003 ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಪ್ರಕಾಶನ ಬೊಕ್ಕ ಚಾರಿಟೇಬಲ್ ಟ್ರಸ್ಟ್ ನೇನು 2003 ಸ್ಥಾಪನೆ ಮಲ್ತ. ಯಾನ್ ಯೂನಿವರ್ಸಿಟಿಡ್ ಲೈಬ್ರರಿನಾದ್ ರಿಟೈರ್ಡ್ ಆನಗನೆ ಕೆಲವರು ಬಾಡುಗಳು ಬಿಲ್ಲವೇ ಆಡೆ ಬತ್ತಿರು ಯಾನು ಬಿಲ್ಲವೇ ಪಡೆದ ಆತ್ನೇಟ ಏರೆಗ್ಲ ಗೊತ್ತಿಜ್ಜಾಂಡ್ ಅವಳು ಬತ್ತದೋ ಒರಿ ಬಿಲ್ಲವೇ ಅವಳು ಉಲ್ಲೇರು MS ಕೋಟಿ ಅನ್ನ ಬತ್ತಿದ್ದೇರು ಅಂಚೆನೆ ಕೆಲವರು ಅಂಚೆನೆ ಅವ್ರು ಕೆಲವರು ಬತ್ತದ ಒಂಜಿ ಟ್ರಸ್ಟ್ ಮಲ್ಪೊಡು ಐಕ್ ನಮ್ಮ ಒಂಜಿ ಸಮಾಜದ ಒಂಜಿ ಎಡ್ಡೆ ಕೆಲಸ ಆವಡು ಐತ ಮೂಲಕ ಪಣದ ಪಣ್ಣಕ್ಕೆ ಯಾನು ಒಪ್ಪಿದ್ದು 2003 ನಮ್ಮ ಟ್ರಸ್ಟ್ ಸ್ಟಾರ್ಟ್ ಮಲ್ತ ರಿಟೈರ್ಡ್ ಆಗ್ಬೇಕಾನೆ ಸಕ್ರಿಯವಾದೇಟು ಪಾಲ್ಗೊಳ್ಳೊಂದಿಲ್ಲ. 2004 ಒಂಜಿ ಪತ್ರಿಕೆ ಮಲ್ತ ಆತ್ಮಶಕ್ತಿ ಬಹುಶಃ ಹೆಚ್ಚಿನ ಕ್ಲೆಗೆ ಅವು ಮಾತು ಬರೋದುಂಡು ಮತ್ತು ಕೋವಿಡ್ದವರ ಒಂಚೂರು ನಿಧಾನ ಆಂಡ್ 2 ವರ್ಷ ಒಬ್ಬ ಸರಿ ಪ್ರಕಟಣೆ ಮಲ್ಪೇರ ಆಯ್ಜಿ ಮುರಂದ ಒಂಜಿ ಸಂಚಿಕೆ ಮಲ್ತ ಎಂಗ್ಲ ಆತ್ಮಶಕ್ತಿ ವಿದ್ಯುತ್ ಸಹಕಾರಿ ಸಂಘದ ಅಧ್ಯಕ್ಷರಿಗೆ ಸಹಕಾರ ರತ್ನ ಪ್ರಶಸ್ತಿ ಬತ್ತಿನಕ್ಕೆ ಚಿತ್ತರಂಜನ ಬೋಳಾರ್ದ ಅರೇನ ವಿಶೇಷ ಸಂಚಿಕೆ ಒಂಜಿ ಮಲ್ದ ಅವು ನಿಕ್ಲೆಗೆ ಇತ್ನೆಟ ಇದ್ದಾಗ ಎಷ್ಟೋ ಜನಕ್ಕೆ ಬತ್ತದು ಪೋಡು ನೇನು ಎಂಕಲ್ 2004 ಪತ್ರಿಕೆ ಮಲ್ತ 2016 ಎಂಕಲ್ ವುಡ್ಲ್ಯಾಂಡ್ಸ್ ಒಂಜಿ ಮೀಟಿಂಗ್ ಮಲ್ತದ ಒಂಜಿ ಫೈನಾನ್ಸ್ ಸಂಸ್ಥೆ ನಮ್ಮ ನೆಟ್ ಬರೋಡು ನಮ್ಮ ಜಾತಿ ದಕ್ಲೆ ನಮ್ಮ ಸಮಾಜ ದಕ್ಲೆಗೆ ಒಂಜಿ ಕೆಲಸದ ಕೊರ್ಪುನ ಒಂಜಿ ವ್ಯವಸ್ಥೆಲ ಆವಡು ಆ ಪನ್ಪಿನ ಒಂಜಿ ಉದ್ದೇಶ 2016 ಒಂಜಿ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಸ್ಥಾಪನೆ ಮಲ್ತ ಚಿತ್ತರಂಜನ್ ಬೋಳಾರ್ ನೇಮಿರಾಜ್ ಪರಮೇಶ್ವರ್ ಪೂಜಾರಿ ಆನಂದ್ ಕೊಂಡಾಡ ಪೂರೆಲ್ಲ ಸೇರಿ ಚಂದ್ರಾಸ್ ಬೋಳಾರ್ ಪೂರೆಲ್ಲ ಚಂದ್ರಾಸ್ ಮರೋಳಿ ಮಾತೆಲ್ಲ ಸೇರೋದೊಂಜಿ ಸಂಸ್ಥೆ ಮಲ್ದ ಅವು ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಸುರುಟು ಎಂಕಲ್ 2003 ಬರೀ ಒಂಜಿ 8 ಜನ ಸ್ಟಾರ್ಟ್ ಮಲ್ತಿನ ಒಂಜಿ ಸಂಸ್ಥೆ ಇನಿ ಕಾನಗ ಬಹುಶಃ ಭಾರಿ ಮಲ್ಲ ಮರ ಅದು ಆಲದ ಮರ ಅದು ಎಷ್ಟೋ ಜನಕ್ಕೆ ಉದ್ಯೋಗ ಕೊರ್ಪುನ ಒಂಜಿ ಅವಕಾಶ ಕೊರ್ಂಡು ದಯಪನ್ ಪೇಪರ್ನಾಗ ಸಾಧಾರಣ 100 ಮಿತ್ 100-200 ಮುಟ್ಟಲ ಕೈತಲ್ ಮುಕ್ಲನ ಬಹುಶಃ ಎಷ್ಟೋ ನಿರುದ್ಯೋಗಿನಕ್ಲೆ ಕೆಲಸ ತಿಕ್ಕಂಡು ಹೆಚ್ಚಿನಕ್ಲೆ ಮಹಿಳೆಯರು ದಯಪನ್ ಪೇಪರ್ನಾಗ ಮಹಿಳೆಯರು ಒಂಜಿ ಮಹಿಳೆ ಕೆಲಸಕ್ಕೆ ಸೇರಿ ಇಡೀ ಒಂಜಿ ಸಂಸಾರ ನಡೆಪುನ ಸಾಧ್ಯತೆ ಉಂಡವು ಎಂಕ್ಲ ಒಂಜಿ ಉದ್ದೇಶಲವೇ ಒಂಜಿ ಮಹಿಳೆ ಕೆಲಸ ಕೊರಿಯಾಡ ಇಡೀ ಆ ಕುಟುಂಬ ಮಿತ್ತು ಬರ್ಪುಂಡು ಐಕೋಸ್ಕರ 95 ಮುಟ್ಟ ಎಂಕ್ಲ ಉದ್ಯೋಗಿನಕ್ಲು ಪೂರ ಆತ್ಮಶಕ್ತಿ ವಿದ್ಯುತ್ ಸಹಕಾರಿ ಸಂಘಡ್ ಮಹಿಳೆಯರು ಚಿತ್ತರಂಜನ್ ಬೋಳಾರ್ ನೈಟ್ ಅಧ್ಯಕ್ಷ ಮಲ್ದ ಬಹುಶಃ ಎನ್ನ ಒಂಜಿ ಆಸೆ ಇತ್ತು ಐಟ್ ಅಧ್ಯಕ್ಷರ ಆಪುನಕ್ಲು ಬಾರಿ ಪಾದರ್ಶದಂಚೆ ಬೋಡು
ಅವರು ಮಸ್ತ್ ಕೆಲಸ ಮಲ್ತೊಂದು ಪೋಡು ಆ್ಯಕ್ಟಿವ್ ಆದ ಪೋಡು ಪನ್ಪಿನ ಉದ್ದೇಶ ಡರೇನು ಅಧ್ಯಕ್ಷರಾದ ನಾವು ಮಲ್ದ ಅವು ಎಂಕ ಅಪಗದೆಯನ್ನು ಮಲ್ದಿನ ಒಂಜಿ ಕೆಲಸ ಬಹುಶಃ ಏನಕ್ಕೆ ಅವು ಸಾಧಕ ಆಂಡ್ ದಯಪನ್ನಾಗ ಐಡ್ದು ಬೊಕ್ಕ ಏನನ್ನ ಒತ್ತಾಯ ಮಲ್ದಿತ್ತರೆ ಯಾನ ಅಧ್ಯಕ್ಷರ ಆವಡ್ ಬಂದು ಯಾನು ಆಯ್ತು ದಯಪಣ್ಣ ನಮಕ್ ಆತ್ ಬಲ್ಪದು ಪೋಂದು ಪತ್ತನು ಮತ್ತು ಆಪುಜಿ ಆಕೆ ಸಮರ್ಪಕವಾದ ವ್ಯಕ್ತಿ ಪಂಡ ಚಿತ್ತರಂಜನ್ ಬೋಳ ಅರ್ಪಣದ ಹಿಂಗೆ ಅಪ್ಪಗೆ ತೆರೆದು ಬರ್ತದೆ ಅರೇನು ಅಧ್ಯಕ್ಷ ಮಲ್ದ ಬರೇ ಒಂಜಿ 10 ವರ್ಷದ ಅವಧಿಡು 24 ಬಹುಶಃ 23 24 25 ಎಲ್ಲಂಜಿಗೆ ಆಪುಂಡು ಆತ್ ಒಂಜಿ ಬ್ರಾಂಚಸ್ ಆವಡು ಪಂದಾಂಡ ಏತ್ ಕಷ್ಟ ಉಂಡು ಪಡೆದು ಅರೆಗ್ 90% ಐತ ಜವಾಬ್ದಾರಿ ತೆತ್ತೊಂದರೆ ಗೊತ್ತುಂಡು ಐತೊಟ್ಟಿಗೆ ಎಂಕ್ಲ ಉಲ್ಲ ಆತ ಸುಲಭತ್ ಒಂಜಿ ಫೈನಾನ್ಸ್ ಸಂಸ್ಥೆ ಒಂಜಿ ಸಹಕಾರಿ ಸಂಸ್ಥೆ ಆತ ಮಿತ್ತು ಬರುಡಾಂಡ ಬಾರಿ ಬಂಗ ಎತ್ತೋ ಸಂಸ್ಥೆ ನಿಖಲ್ ತೂದುಪ್ಪರು ಅವು ಒಂತೆ ಸಮಯಡು ಅವಲೇ ಒಂಜಿ 2 ಬ್ರಾಂಚಸ್ ಬಂದು ಉಂತುನ ಸಂಸ್ಥೆಲು ಉಪ್ಪ ಅದು ಕೆಲವು ಅವ್ಯವಹಾರ ನಡಪನ ಉಲ್ಲ ಎಂಕ್ಲು ಎತ್ತು ಸ್ಟ್ರಿಕ್ಟ್ ಬಂದಾಗ ಶುರುದಿಂಚಲ ಡೈರೆಕ್ಟ್ ಅದು ಪ್ರತಿ ಒಂಜಿ ಕೆಲಸೋಡಾವಡು ಅವೇನು ಸರಿಯಾದ ತೂದು ಪತ್ತದು ಸಮರ್ಪಕವಾದ ಮಲ್ಪುತ್ತುದು ಪೂರ ಎಲ್ಲ ಕಾಂಟ್ಯಾಕ್ಟ್ ಮಲ್ತೊಂದಿತ್ತು ಸಂಸ್ಥೆ ಮಲ್ಲ ಆಂಡೆ ಅಂಚೆನೆ ಆ ಸಂಸ್ಥೆದ ಅರ್ನವ ಸಹಕಾರ ಕೆಲಸಗೋಸ್ಕರ ಸರ್ಕಾರದ ಬಹುಶಃ ಬಿಲ್ಲವ ಸಮಾಜದ ಸುರುತ ಸಹಕಾರ ರತ್ನ ಪ್ರಶಸ್ತಿ ಬತ್ತಿನ ಅರೆಗೆ ಪನೋಡು ದಯಪನ್ನಾಗ ನಮ್ಮ ಬೇರೆಗೆ ರಾಜೇಂದ್ರ ಕುಮಾರ್ಗೊಂದು ತಿಕ್ಕದಿತ್ತನೆ ನೆಕ್ಸ್ಟ್ ಬತ್ತಿನ ಬೇರೆಗೆ ಚಿತ್ತರಂಜನ್ ಬೋಳಾರ್ ಅವು ನಿಜವಾದ ಸರ್ಕಾರದ ಒಂದು ಎಡ್ಡೆ ಕೆಲಸ ದಯಪಣ್ಣ ಆ ಒಂದು ಕೆಲಸ ಮಲ್ಪಿರೋರಿಗೆ ನಲ್ಲ ಪ್ರೋತ್ಸಾಹ ನೆಟ್ಟು ಕೊರ್ರೆ ಸಾಧ್ಯತೆ ಉಂಡು ನಮ್ಮ ಮಾತಾಕ್ಲ ಪಿರೋಡಲ್ಲ ಅಂಚೆ ಅದಕ್ಕೆ ನಮ್ಮ ಮಾತ ಆರೈಸಿನ ಮಲ್ಪ ನೆಂಚಿನ ಬಣ್ಣ ಸಮಾಜದ ವ್ಯಕ್ತಿನಕ್ಲೆ ಯಾನು ಪೋಯಿನವಲು ಪನಿಯರುಂಡು ನಮ್ಮ ಯುವಾಯಿನ ಅವೇ ಪನ್ಪುನಿ ವಿದ್ಯೆ ಉದ್ಯೋಗ ಸಂಪರ್ಕ ಪಡದು ಒಂದು ಮೂಜಿ ಮಹಾಮಲ್ಲ ಕೆಲಸ ಯುವಾಯಿನ ಮಲ್ತೊಂದುಲ್ಲೇರೆ ಎಂಕಲ್ ಅವೇ ನಮ್ಮನ್ನ ಎಂಕಲ್ ಪೋಂದಿಲ್ಲ ಟ್ರಸ್ಟೆಡ್ ಜೋಕ್ಲಿಗೆ ಸ್ಕಾಲರ್ಶಿಪ್ ಕೊರೊಂದಿಲ್ಲ ಅಸಹಾಯಕರಿಗೆ ಸಹಾಯಧನ ಕೊರೊಂದಿಲ್ಲ ಚಿತ್ತರಂಜನ್ ಪುರ ಎಂಕ್ಲ ಟಿ ಟೀಮ್ ಅಸಹಾಯಕರಿಗೆ ಸಹಾಯಧನ ಕೊರೊಂದಿಲ್ಲ ಹಾಸ್ಪಿಟಲ್ ಇತ್ತಿನಕ್ಲೆಗೆ ಹೆಲ್ಪ್ ಮಲ್ಪ ಫೈನಾನ್ಷಿಯಲ್ ಹೆಲ್ಪ್ ಮೆಡಿಕಲ್ ಹೆಲ್ಪ್ ಇಂಚಿನ ಮಾತು ಮಲ್ತೊಂದುಲ್ಲ ಜೋಕ್ಲೆಗೆ ಕಲ್ಪೆರೆಗೆ ಏತ್ ಸಾಧ್ಯ ಉಂಡಾತು ಫೈನಾನ್ಸ್ಲ ಮಲ್ತೊಂದುಲ್ಲ ಕೆಲವು ಪೇಷಂಟ್ನ ಕಿಡ್ನಿ ಫೇಲಿಯರ್ ಆಯ್ನ ಹಾರ್ಟ್ದ ಹಾಸ್ಪಿಟಲ್ ಪೋದು ಇಲ್ಲಡೆ ಪೋದು ಚೆಕ್ ಕೊರದು ವ್ಯವಸ್ಥೆ ಮಲ್ತೊಂದುಲ್ಲ ಒಂದು ಮಾತ ಎಂಗ್ಲು ಹೆಚ್ಚ ಪ್ರಚಾರ ಮಲ್ತೊಂದಿಜ್ಜ ಉಲೈಡೆ ಮಲ್ಪನ ಬಹುಶಃ ಯುವಾಯಿನದಲ್ಲ ಅವೇ ಕೆಲಸ ಆಗ್ಲಿ ಮಲ್ತೊಂದುಲ್ಲ ಹೆಚ್ಚ ಪ್ರಚಾರ ಮಲ್ಪೇರು ಪೋಪುಜರೆ ಉಲೈಡ್ದೊಲೆ ಮಲ್ಪನ ಕೆಲಸ ಅವು ನೇಮಿ ರಾಜ್ಯರು ಪನೊಂದಿತ್ತೇರು ಅಂಚೆ ಮಲ್ತೊಂದುಲ್ಲ ಜತ್ತಿಟ್ಟು ಕೆಲವು ಸಂಸ್ಥೆಲೆಗೆ ಸಹಾಯ ಕಾಲೇಜಿಗೆ ಕೂಡ ಕೊರೊಂದಿಲ್ಲ 3 ಕಾಲೇಜಿಗೆ ಎಂಗ್ಲಿ ಕೊರಿಯ ದಯಪಂಡ ಜೋಕ್ಲೆ ಕೊರ್ನ ಸರಿಯಾದವು ಜೋಕ್ಲು ಖರ್ಚು ಮಲ್ಪುಜ ಅಕ್ಲವು ವಿದ್ಯೆಗೋಸ್ಕರನೇ ಮಲ್ಪಂದೇನ ಕೆಲವು ಎಥೋ ಜೋಕ್ಲು ಇಲ್ಲ ಅಕ್ಲನ ಕೆಲವು ಐಷಾರಾಮಿ ಜೀವನಗೋಸ್ಕರ ವ್ಯವಸ್ಥೆ ಐಕೋಸ್ಕರ ಕಾಲೇಜಿಗೆ ಕೊರ್ಪನ ವ್ಯವಸ್ಥೆ ಎಲ್ಲ ಮಲ್ತ ಒಂಜಿ ಲಂಸಮ್ ಅಮೌಂಟ್ 2-3-4 ಕಾಲೇಜಿಗೆ ಕೊರಿಯ ನೆಕ್ಸ್ಟ್ ಕೂಡ ಕೊರ್ರೆ ಉಂಡು ಅಂಚೆ ಅದು ಎಂಕ್ಲ ಈ ಮಾತು ಕೆಲಸಗೂ ನಿಕ್ಲ ಪೂರ ಸಹಕಾರ ಬೋರ್ಡು ಯಾನು ಶೋಕಡ ನಿಗಳ ಮಾತು ಅದಕ್ಕೆ ಏನೊಂದುಲ್ಲ ಪಂಡ ಒಂಜಿ ಸಂಸ್ಥೆ ಒಂಜಿ ನಮ್ಮ ಪ್ರಯತ್ನ ಬತ್ತನ ಖಂಡಿತ ಏತಮಲ್ಲ ಸಂಸ್ಥೆಲ್ಲ ಕಟ್ಟೋಲಿ ಪನ್ಪನಕ್ಕೆ ಆತ್ಮಶಕ್ತಿ ವಿದ್ಯೋದ್ದೇಶ ಸಹಕಾರಿ ಸಂಘ ಬೊಕ್ಕ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಟ್ರಸ್ಟ್ 2003 ಬರೀ ಎನ್ಮ ಜನ ಈಗ 2,000 ರೂಪಾಯಿ ಸೇರದೆ ಪಾಡಿನ ಸಂಸ್ಥೆ ಇನ್ನು ಕಾನಗವಲಿ ಆತ್ಮಶಕ್ತಿ ಸ್ವಂತ ಬಿಲ್ಡಿಂಗ್ ಆಂಡ್ ಕಟ್ಟಡ ಆಂಡ್ 4-5 ಕೋಟಿದ ಒಂದು ಬಿಲ್ಡಿಂಗ್ ಪಡೀಲ್ದವಲು ಬತ್ತಂಡೆ ಮಾತಿರಿಗ್ಲ ಆಶ್ಚರ್ಯ ಈತೆಲ್ಲಿ ಅವಧಿಡೆ ನಿಕ್ಲು 25 ಬ್ರಾಂಚ್ ಮಲ್ತೊಂದುಲ್ಲಾರು ಒಂಜಿ ಬಿಲ್ಡಿಂಗ್ ಮಲ್ದಾರೆ ನಿಕ್ಲು ಎಂಚ ಸಾಧ್ಯ ಆಂಡ್ ಯಾನ್ ಪಂಡೆ ಸುರುತ ವ್ಯಕ್ತಿ ಪಂಡೆ ಚಿತ್ತರಂಜನ್ ಬೋಳಾರ್ ಪನ್ಪೆ ದಯಪಂಡ ಆ ನಮ್ನೆ ಅವ್ರನ್ನ ಆಕ್ಟಿವ್ನೆಸ್ ಈ ಜನ ಇತ್ತನಾಡ ಬಹುಶಃ ಈ ನಮ್ನೆ ಬರ್ರೆ ಸಾಧ್ಯನೇ ಇಜ್ಜ ದಯಪಂಡ ನಾನು ಎಂಕ್ಲು ಉಲ್ಲ ಪಿರವಡು ಅಣ್ಣ ಮೇಯ್ನ್ ಆಯ್ತಾ ಪಾತ್ರಧಾರಿ ಆರ್ಯ ಪನೋಲಿ ಅವ್ರಿಗೆ ಎಂಗ್ಲ ಮಾತ ನೋಡು ನಿಕ್ಲ ಪೂರ ನೆನಲ ಅವಲವಲವಲು ಬ್ರಾಂಚಸ್ ಮಲ್ತೊಂದುಲ್ಲ ಎಂಗ್ಲ ಆತ್ಮಶಕ್ತಿ ಇದು ಮೂಲ ಮುಲ್ಕಿಡ್ಲ ಉಂಡು ನಿಕ್ಲ ಐನಾತ್ ನಿಕ್ಲನ ಡೆಪಾಸಿಟಾ ಶೇರಾ ಎಂಚಿನ ಅಕೌಂಟ್ಸ್ ಓಪನ್ ಮಲ್ಪುನ ಇಂಚಿನ ಮಾತ ಮಲ್ತದ ಎಂಗ್ಲ ನನ್ನ ಸಪೋರ್ಟ್ ಮಲ್ಪೋಟ್ ಮಾಡಿ ನಿಕ್ಲ ಮಾತಕ್ಕೇನೊಂದು 2 ಪಾತ್ರ ಮುಗಿಪೈ ಜೈ ಹಿಂದ್. ಆತ್ಮಶಕ್ತಿ ಪತ್ರಿಕೆದ ಸಂಪಾದಕಿಯರು ವಾಮನರು ನಮ್ಮೊಟ್ಟಿಗೂ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಸಂಪೂರ್ಣ ಚಿತ್ರಣ ನಂಕೊರಿಯರು ಅರೆಗೆಂಕುಲು ಸೋಲೋಯ್ತು ಸೊಲ್ಮೆ ಸಂದಾಯ್ತು ಮಲ್ತೊಂದುಲ್ಲ ಬಂದುಲೆ ಒಂದೊಂಜಿ ಪ್ರಕಟಣೆ ನಮ್ಮ ಇನ್ನಿತ ಈ ಒಂಜಿ ಆಟಿದ ಲೇಸ್ ಯೂಟ್ಯೂಬ್ ಲೈವ್ ನಮನ ಮುಲ್ಕಿ ಚಾನಲ್ ನೇರ ಪ್ರಸಾರ ಒಂದುಂಡು ಇಲ್ಲಡು ಕುಲೊಂದು ಮಾತಿರ್ಲ ತೂವೊಂದುಲ್ಲೇರು ದೂರದ ಬೊಂಬಾಯಿಡು ಕುಲೊಂದು ತೂವೊಂದುಲ್ಲೇರು ಅಂಚಾದ ನೆತ್ತ ಇಡೀ ತಂಡ ನರೇಂದ್ರ ಕೆರೆಕಾಡು ಮೇರ್ನ ಚಾನಲ್ ಆಯ್ತೊಟ್ಟುಗಾರನ ಇಡೀ ತಂಡ ನಮ್ಮೊಟ್ಟಿಗೂ ಬೇಲೆ ಮತ್ತೊಂದುಲ್ಲೇರಿಗೆ ಅಕಲ್ ಇಡೀ ತಂಡಗೂ ಎಂಕುಲು ಸೋಲೋಯ್ತು ಸೊಲ್ಮೆ ಸಂದಾಯ್ತು ಮಲ್ತೊಂದುಲ್ಲ ಬಂದುಲೆ ನನ್ನ ದುಂಬುಗೂ ನಮ್ಮ ಇತರ ಘಟಕದ ಸದಸ್ಯರು ನಮ್ಮೊಟ್ಟಿಗೂ ಪಾಲ್ಪಡೆದಿರು ಪಣಂಬೂರು ಯುವ ವಾಹಿನಿ ಘಟಕದ ಸದಸ್ಯರಾಯನ ಮಾಜಿ ಅಧ್ಯಕ್ಷರಾಯನ ಸುರೇಶ್ ಪೂಜಾರ್ನ ರೆಡ್ ಪಾತ್ರ ಓಂ ಶ್ರೀ ಗುರುಭ್ಯೋ ನಮಃ ಮಿತ್ತ ಮರ್ಗೆಲ್ದ ಎನ್ನ ಮಾತಾ ಹಿರಿಯರೆಲ್ಲ
ಒಂದು ಸಹ ಒಂದು ಅಂಚನೆ ನನ್ನ ಕುಟುಂಬದ ಬಾರಿ ಮುಟ್ಟ ಸಂಬಂಧ ಡಾಕ್ಟರ್ ರವೀಶ್ ಪಡ್ಮಲೆಲ್ಲ ಮುಲ್ಲರು ಅರೆನ ಈ ವೇದಿಕೆಯಲ್ಲಿನ ಏನ ದಿಂಜ ಕುಸಿತ ನನ್ನ ಪಪ್ಪನ ಶಿಷ್ಯಂದು ಬನ್ನೊಳ್ಳಿಯಾರೇನು ಅವರ ಪ್ರತಿ ಒಂಜಿ ಹೆಜ್ಜೆಲ ಆದರ್ಶ ಎಂಕ್ ಪೋಯಿನಲ್ಪ ಪೂರ ದಿಕ್ಕನಾಗ ಬಾರಿ ಆದರ್ಶದ ನಡೆದ ಎಂಕಲ ಆದರ್ಶ ಆದುಲ್ಲೆರು ಯುವಯಿಂದ ಮುಲ್ಕಿ ಘಟಕದ ಒಂಜಿ ಕಾರ್ಯಕ್ರಮ ಪನ್ನಾಗ ಅವೊಂಜಿ ಪ್ರತಿ ಒಂಜಿ ಘಟಕಗಳ ಒಂಜಿ ಆದರ್ಶವಾದುಂಡು ಕಲೆ ಆದಪ್ಪು ಸಂಸ್ಕೃತಿಗೆ ಆದಪ್ಪು ಅಂಚನೆ ಬೇತೆ ಬೇತೆ ರಂಗೋಡು ಎಂಕ್ಲೆಗ್ ಎನ್ನ ಒಂಜಿ ಪಣಮೂರು ಕೊಳೆ ಘಟಕಲ ಒಂಜಿ ರೀತಿದ ಸಾಂಸ್ಕೃತಿಕಡು ಮಿತ್ತ ಮಂಡಿಟ್ಟು ಕೊಲ್ದಿನ ಘಟಕ ಪಂಡ ಎನ್ನ ಎಂಕಲ್ನ ಘಟಕನೆ ಅಂಡ ಐಕ್ಲ ಒಂಜಿ ಆದರ್ಶಕ್ಕೆ ಏನಂಡ ಮುಲ್ಕಿ ಘಟಕದಲ್ಲ ಒಂಜಿ ತುಣುಕುನು ಎಂಕ್ಲು ದೆತೊಂದ ಐಟ್ಲ ಅಕ್ಲ ಸಲಹೆ ಸಂಪೂರ್ಣ ಎಂಕ್ಲೆಗ್ ಇತ್ತರು ಅಂಚನೆ ಈ ಕಾರ್ಯಕ್ರಮದ ಬಗ್ಗೆ ದಿಂಜ ಪೊರ್ಲಾದ ಮುರಿದು ಬೈದರು ನೆಕ್ ದಿಂಜ ಪರಿಶ್ರಮ ಘಟಕದ ಸದಸ್ಯರಂಜನೆ ಮಾತ ಕಾರ್ಯಕಾರಿ ತಂಡ ಮಾತೆರೆಗಳ ಶುಭವಾಡು ಇಂಚನೆ ಮಾತ ಕಾರ್ಯಕ್ರಮದ ಮೂಲಕ ಯುವವಾಹಿನಿ ಒಂಜಿ ಆದರ್ಶವಾದ ಉಪ್ಪಂದು ಎನ್ನಲ ಆಶಯ ಅವಕಾಶಕ್ಕಾದ ವಂದನೆ. ಪಣಂಬೂರು ಯುವವಾಹಿನಿ ಘಟಕದ ಮಾಜಿ ಅಧ್ಯಕ್ಷ ಸುರೇಶ್ ಪೂಜಾರ್ಲಿಗೆ ಮುಲ್ಕಿ ಯುವವಾಹಿನಿ ಘಟಕದ ಸೋಲ್ಮೇಲು ನನ್ನ ದುಂಬುಗು ಕೊಲ್ಯ ಘಟಕದ ಅಧ್ಯಕ್ಷರು ನಮ್ಮೊಟ್ಟುಗುಲ್ಲೇರು ಮೋಹನ್ ಮಾಡೂರು ಮೇರು ನಮ್ಮನ್ನು ಉದ್ದೇಶಿಸಿ ಎರಡು ಪಾತ್ರ ಪಂದ್ಯ ಎರಡು ಅಭಿನಯತ ಮಲ್ತೊಂದುಲ್ಲೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ವೇದಿಕೆ ಪುನಃ ಮಾತಾ ಗಣ್ಯರೇ ಅಂಚನೆ ಮಾತಾ ಸೇರ್ದಿಂತು ನಂಚಿನ ಬಂದುಲೆ. ಈ ಆಟಿದ ಕಾರ್ಯಕ್ರಮ ಪಂಡ ಇನಿ ಇಂದು ಆಟಿದ ಸುರುತ ದಿನ. ಈ ಸುರುತ ದಿನ ತಾನಿ ಈ ಒಂಜಿ ಮುಲ್ಕಿದ ಒಂಜಿ ಘಟಕ ದಾಖಲೆ ಈ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಂತನ ಭಾರಿ ಖುಷಿ ಅವನುಂಡು. ಅವತ್ತಂದೆ ಇರುವ ವರ್ಷೋಡ್ದು ದುಂಬು ಶುರು ಮಂತ ನಂಚಿನ ಈ ಕಾರ್ಯಕ್ರಮ ಒಂದು ಮಾತ ಎಂಗ್ಲ ಯುವವಾಹಿನಿ ಮಾತ್ರ ಪ್ರತಿ ಒಂಜಿ ಸಂಸ್ಥೆಗಳಿಗೆಲ್ಲ ಒಂದು ಪ್ರಥಮವಾದ ಆರಂಭ ಆತನು ಪನ್ಪುನವು ಎನ್ನ ಅನಿಸಿಕೆ ದಯಪಂಡ ಇನಿ ನಮ್ಮ ಪ್ರತಿಯೊಂದು ತಿಕಡ್ಲತ್ತು ಒಂದಿಲ್ಲ ಇನ್ನು ಹಿಡ್ದೊಕ್ಕ ಶುರುವಂಡ ನಮ್ಮ ಇಡೀ ತಿಂಗೋಲು ಆಟಿದ ಕಾರ್ಯಕ್ರಮ ಬೇತೆ ಬೇತೆ ರೀತಿ ನಡ್ತೊಂದುಂಡು ನೆಕ್ ಮಾತ ಒಂಜಿ ಈ ಕಾರ್ಯಕ್ರಮ ಮನ್ಪೆರೆ ಶುರು ಮುಕ್ಲೆ ಮುಲ್ಕಿ ಘಟಕನೇ ಪನ್ಪುನ ಎನ್ನ ಒಂಜಿ ಅನಿಸಿಕೆ ಅಂಚೆನೆ ಎಂಕಲ್ನ ಯುವವಾಹಿನಿ ಅಧ್ಯಕ್ಷರು ಅರ್ಲ ಮಸ್ತ್ ಕಾರ್ಯಕ್ರಮ ಆಟಿದ ಕಾರ್ಯಕ್ರಮ ದುಪ್ಪು ಅತನಂದಿನ ಬೇತೆ ಬೇತೆ ಕಾರ್ಯಕ್ರಮಡು ಭಾಗಿಯಾವೊಂದು ಯುವವಾಹಿನಿದ ಪುದರನ್ಲ ಮಾತಾತಿಕಡ್ಲ ಪಸರಿಸರೆ ಮಸ್ತ್ ಪ್ರಯತ್ನ ಬರ್ಪೇರು ಅವತ್ತಂದು ಈ ಒಂದು ಕಾರ್ಯಕ್ರಮನು ಮೂಲು ಬಾರಿ ತೂನ ಬಾರಿ ಖುಷಿ ಆಪಣೆ ನಾನು ಕೇಂದಿತ್ತೆ ಎನ್ನ ದುಂಬುದ ಪೂರ್ವ ಅಧ್ಯಕ್ಷರನಕ್ಲು ಪನೊಂದಿತ್ತೇರು ಮುಲ್ಕಿ ಘಟಕದ ಕಾರ್ಯಕ್ರಮ ಬಾರಿ ಶೋಕು ಸ್ಟೇಜ್ ಅವಾರ್ಡ್ ಅಕಲ್ನ ಮನ್ಪುಣಂಚಿನ ಪ್ರತಿಯೊಂಜಿ ಕಜ್ಜೊಲ್ಲ ಬಾರಿ ಪೊರ್ಲಾಪುಂಡು ಪನ್ಪುಣ ಅವೇ ನೀನು ಕಣ್ಣಾರೆ ತೂವೋಡು ಪನ್ಪುನ ದೃಷ್ಟಿಡೇ ಇನಿ ನೀನು ಬೈದಿನಿ ಈ ಕಾರ್ಯಕ್ರಮ ತೂದು ಬಾರಿ ಖುಷಿ ಅಂಡು ಅಂಚಾದು ಮುಲ್ಕಿ ಘಟಕಗೂ ಅಭಿನಂದನೆ ಪನೊಂದು ಎನ್ನರಡು ಪಾತ್ರ ಮುಲ್ಕಿ ಘಟಕದ ಎಡ್ಡಪ್ಪನ ಪಾತಿರ್ನ್ಯ ಕೊಲ್ಯ ಘಟಕದ ಅಧ್ಯಕ್ಷರಿಗೆ ಮೋಹನ್ ಮಾಡೂರು ಮೇರೆಗೆ ಎಂಕುಲು ಸೋಲೈತು ಸೊಲ್ಮೆ ಸಂದೇಹ ಮತ್ತೊಂದಿಲ್ಲ ನನ್ನ ದುಂಬುಗು ಯುವವಾಹಿನಿ ಅಖೇರಿದ ನಲಿಕೆ ಯುವವಾಹಿನಿ ಸದಸ್ಯರನ್ನ ಜೋಕ್ಲಿ ಹಿಡ್ದು ಅಖೇರಿದ ನಲಿಕೆ ಒಂದೇ ನಿಕುಲ್ ಮಾತ ತೂದು ಐಬೊಕ್ಕ ಭೋಜನದ ವ್ಯವಸ್ಥೆ ಮಲ್ದಿನ ಅವೆಲ್ಲ ನಿಕುಲ್ ಸ್ವೀಕಾರ ಮಲ್ತದ ಪೋಡು ಪಂದ ನಿಕಳ್ಡ ನನ್ನೋರ ಏನಕ್ಕೇನೊಂದಿಲ್ಲ ಒಂದು ಇತ್ತೆ ಅಖೇರಿದ ನೃತ್ಯ ಯುವವಾಹಿನಿ ಸದಸ್ಯರನ್ನ ಜೋಕ್ಲಿ ಹಿಡ್ದು ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡಿದ ಗೊಬ್ಬುನು ಬಾಕ್ಯಾರ್ಡೇ ದಂತಿಗ ನಮ್ಮ ಚೆಂಡಿ
ತೆಂಬೇರ ಬಾಕ್ಯಾರ್ಡ್ ಗೊಬ್ಬುಗ ಮನದಾನಿ ಪಾಡ್ಯದ ದಿನದಾನಿ ಪರ್ಬದ ಮನದಾನಿ ಪಾಡ್ಯದ ದಿನದಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಗುರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಗುರಿ ಉರಿಯ ಕೊರ್ಗೆ ಮೈಪೆ ಕಕ್ಕೆದೆದುರು ಸೈತೆ ಉರಿಯ ಕೊರ್ಗೆ ಮೈಪೆ ಕಕ್ಕೆದೆದುರು ಸೈತೆ ತೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದ್ ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನೆರ್ನ ಉಮೇದ್ ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಕೇರಲೆ ಪುರದ ಗುರ್ಪುನ ಗಾನು ಕೇರಲೆ ಡೋಲು ಗುದ್ದುನ ಸಬ್ಬ ಕೇರಲೆ ಪುರದ ಗುರ್ಪುನ ಗಾನು ಕೇರಲೆ ಹಿರಿಯೇರು ಮಲ್ತಿ ಕಟ್ಟೆ ಮದಪೂನು ಬೊಚ್ಚಿಯೇ ಹಿರಿಯೇರು ಮಲ್ತಿ ಕಟ್ಟೆ ಮದಪೂನು ಬೊಚ್ಚಿಯೇ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತೆಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ನಮ್ಮ ಚೆಂಡಿದ ಗೊಬ್ಬುನು ಬಾಕ್ಯಾರ್ಡೆ ದಂಕುಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಬಾರಿ ಪೊರ್ಲುಡು ನಲಿಕೆ ಮಲ್ತಿನಂಚಿನ ಈ ಕೂಟದ ಕಲೆಗೆ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದಲ್ಲ ದಯಮಲ್ತದ ನೃತ್ಯಗಾರರು ಮಾತೆಲ್ಲ ವೇದಿಕೆ ಬರೋಡು ಆ ಕಲೆಗೊಂಜಿ ಗುರುತಿಸವನಂಚಿನ ಕೆಲಸ ಮಲ್ತೊಂದಲ್ಲ ఆయనత ಬೇಗ ನಲಿಕೆ ಮಲ್ದಿನಕುಲು ನಮ್ಮ ಗುರ್ಕಾರ್ಲು ಮಕ್ಕಳಿಗೆ ಮಾನಾದಿಗೆ ಮಲ್ಪಡು ಬಂದಕ್ಕೆ ಏನಂದಲೇ ಸುರುಕಾದ ಮುಲ್ಕಿದ ಖ್ಯಾತ ನೃತ್ಯ ಸಂಸ್ಥೆ ಡ್ಯಾಜಲ್ ಸ್ಟುಡಿಯೋ ಮುಲ್ಕಿನೆತ್ತ ನೃತ್ಯಗಾರರ ಹೆಂಚಿನ ಪ್ರಥಮ್ ಎಸ್ ಬಪ್ಪನಾಡು ಮಯೂರ್ ಎಂ ಸುವರ್ಣ ಬಕ ನಿಖಿಲ್ ದಯಮಲ್ತದ ವೇದಿಕೆ ಬರೋಡು ಬಂದಕ್ಕೆ ಏನಂದಲ್ಲೇ ಈ ಒಂಜಿ ತಂಡದ ಪರವಾದ ಪ್ರಥಮ್ ಎಸ್ ಬಪ್ಪನಾಡು ಮೇರೆಗೆ ಗುರ್ಕಾರ್ಲು ನಮ್ಮ ಲೇಸದ ಮುತ್ತಾಲಿಕೇರು ಅಂಚನೆ ಕಾರ್ಯಂತೇರು ದಯಮಲ್ತದ ವೇದಿಕೆ ಬೋದು ಅಗಲೇನೊಂಜಿ ಮಾನಾದಿಗೆ ಮಲ್ಪಡು ಬಂದು ಕೇಳೊಂದುಲ್ಲೆ ತಂಡದ ಪರವಾದ ಪ್ರಥಮ್ ಎಸ್ ಬಪ್ಪನಾಡು ಮೇರೆಗೆ ಮಾನಾದಿಗೆ ಈ ಸಂದರ್ಭದ ವಿಶೇಷವಾದ ಇನ್ನಿತ ಉದೀಪನ ಲೇಸಗ ಬೈದಿನಂಚಿನ ಶ್ರೀದ ಜನಾರ್ದನ ಪೂಜಾರಿ ಮೇರು ಮೊಕಲ ತಂಡಗ ಪಣವದ ಸಕಾಯಲ್ಲ ವಿಶೇಷವಾದ ಗೌರವಧನ ಕೊರ್ತೇರು ದಯಮಲ್ತದ ಅವೇನು ಜನಾರ್ದನ ಪೂಜಾರಲು ನೆರವೇರಿಸಾದ ಕೊರಡು ಪಂದಕ್ಕೆ ಏನೊಂದಲ್ಲೇ ಆರೆಗೆ ಖುಷಿಯಾದ ಈ ಜೋಕುಲನ ನೃತ್ಯ ಖುಷಿಯಾದ ಆರೆಗೆ ಅಕಲೆಗೆ ಪಣವದ ಸಕಾಯನ್ ಕೊರೊಂದುಲ್ಲೇರು ಕುಡೊಂಜಿ ತಂಡ ಜನ ನವಲೆಂದಲೇ ಕುಡೊಂಜಿ ತಂಡ ಹರ್ಷಿತ್ ನಮ್ಮ ಯುವ ವಾಹಿನಿಯ ಸದಸ್ಯ ಹರ್ಷಿತ್ ಮೇರ್ನ ಸಾರಥ್ಯದ ರೆನಿಶಾ ಶ್ರಾವ್ಯ ಶ್ರೇಯ ಗಗನ ಪ್ರತಿಜ್ಞಾ ಸಾನ್ವಿ ಅಂಚನೆ ಜಿ ಸ್ಕ್ವೇರ್ ಸ್ಟುಡಿಯೋ ನೆತ್ತ ನೃತ್ಯಗುರು ಪ್ರಶಾಂತ್ ವೇದಿಕೆ ಬರೋಡು ಬಂದಕ್ಕೆ ಏನಂದಲೇ
ಹರ್ಷಿತ್ಲ ವೇದಿಕೆ ಬರಡು ಪ್ರಶಾಂತ್ಗೆ ನಮ್ಮ ಒಂಜಿ ಗೌರವಾರ್ಪಣೆ ಮಲ್ಪಡು ಬಂದಕ್ಕೆ ಏನಂದುಲ್ಲೆ ಗುರ್ಕಾರ್ಲು ಒಂದೇನು ನೆರವೇರಿಸಾದು ಬಂದುಲೆ ನಿಕಲ ತಾಟದವರು ಈ ಜೋಕಲಿಗುಪ್ಪಡು ನನಾತ್ ಮನಾದಿಗೆ ವೇದಿಕೆ ಮಕ್ಕಳಿಗೆ ತಿಕ್ಕಡು ಉವೇ ರೀತಿದ ಪಣವುದ ಆಸೆದಿ ಒಂದೇ ಈ ಜೋಕುಲು ನಮ್ಮೊಟ್ಟಿಗೂ ಪಾಲ್ಪಡೆದು ಅಕಲ್ನ ಪ್ರತಿಭೆನ್ ಕೊರ್ತೀರು ಅಂಚನೆ ಈ ಸಂದರ್ಭದ ಜನ್ನಣ್ಣೆ ಅರೆಗೊಂಜಿ ಗೌರವ ಕೊರೊಂದುಲ್ಲೇರು ಜನಾರ್ದನ ಪೂಜಾರ್ಲು ಈ ಒಂಜಿ ತಂಡಗ ಪ್ರೋತ್ಸಾಹಧನ ಕೊರೊಂದುಲ್ಲೇರು ಸೊಲ್ಮೆನ ಸಂದಾಯಿತ ಮಲ್ತೊಂದುಲ್ಲೆ ಜನಾರ್ದನ ಪೂಜಾರ್ಲೆಗ್ಲ ಅಂಚನೆ ನಮ್ಮ ಗುರ್ಕಾರ್ಲೆಗ್ಲ ಬಂದುಲೆ ಅಕೇರಿಗೆ ಬರಂದುಲ್ಲ ಇನ್ನಿತ ಗುರ್ಕಾರ್ಲು ವೇದಿಕೆ ಉಡುಪಡು ಒಂಜಿ ಸದಸ್ಯೆ ಯುವವಾಹಿನಿಗೆ ಸೇರೊಂದುಲ್ಲೇರು ಅರೇನು ಮೋಕೆ ಹಿಡಿದು ಕೊನ್ನ ನಮ್ಮ ಗುರ್ಕಾರ್ಲು ಪ್ರಶಾಂತ್ ಕೊಕ್ಕರ್ಕಲ್ ದಯಮಲ್ತದ ವೇದಿಕೆ ಬರಡು ಬಚ್ಚಿರೆ ಬಜ್ಜೆಯನ್ನು ಕುರಿದು ಅರೇನು ಯುವವಾಹಿನಿ ಸಂಸ್ಥೆಗೆ ಆರೆ ಸ್ವಯಂ ಪ್ರೇರಣೆ ಆದ ಸೇರುವೆ ಪಂತೇರು ಪ್ರಶಾಂತ್ ಕೊಕ್ಕರ್ಕಲ್ಲು ಅರೇನು ಮೋಕೆಡು ಎತ್ಕೊರೊಂದುಲ್ಲೆ ಯುವವಾಹಿಂದ ದುಂಬದ ಕಾರ್ಯ ಕಜ್ಜಗು ಆರ್ಲ ನಮ್ಮೊಟ್ಟಿಗೂ ಬೇರೆ ತಾಂಗದ ಸಿಕಾಯ ಕೊರ್ಪೇರು ಪಂದಕ್ಕೆ ಇನ್ನೊಂದು ಒಂಜಿ ಪ್ರಕಟಣೆ ನೆನಪುದೀತೆ ದಯಾನಂದ ಜಿ ಕತ್ತಲ್ಸಾರ್ ಮೇರ್ನ ಬರೆತಿನ ಆಟಿ ತಿಂಗೊಲ್ದ ಪೊಲಪು ಪನ್ಪಿನ ಆಟಿ ಪನ್ಪಿನ ಈ ಬೂಕು ಮೂಲು ರಿಯಾಯಿತಿ ದರಡು ಮಾರಾಟ ಆವೊಂದುಂಡು ₹80 ಈ ಬೂಕುನು ಖಾಲಿ ₹5 ಆರು ವಿಶೇಷವಾದ ಕೊರ್ತೇರು ಅದೆಲ್ಲ ನಿಕುಲು ದೆತ್ತೊಂದು ನಿಕಲ್ನ ಪೊಲಬುನು ಮಲ್ಪೊಲಿ ಪಂದು ಕೇನೊಂದು ಇತ್ತೆ ಬಿನ್ನೆರೆಗೆ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರ್ಪಿನ ಕರ್ತವ್ಯ ನಮ್ಮ ಗುರ್ಕಾರ್ಲು ಕಾರ್ಯಂತೇರು ಅಂಚನೆ ಲೇಸದ ಮುತಾಲಿಕೇರು ಒಂದಿನ ಒಟ್ಟಾದ ನಡಿಪಾದ ಕೊರಡು ಬಂದು ಕೇನೊಂದು ಇನ್ನಿತ ಪೊರ್ಲದ ಉದೀಪನ ಮಲ್ದಿನಂಚಿನ ಶ್ರೀಯುತ ಜನಾರ್ದನ ಪೂಜಾರಿ ಮೇರೆಗೆ ಅವರು ಕುಲ್ದಿ ನಡೆಗೆ ಪೋದು ಒಂಜಿ ನೆನಪುದ ಕಾಣಿಕೆ ಕೊರಡು ಬಂದು ಕೇನೊಂದುಲ್ಲೆ ಗುರ್ಕಾರ್ಲು ಶ್ರೀಮತಿ ಅಂಚನೆ ನಮ್ಮ ತಮ್ಮೇರಿಯಾದ ಉಪ್ಪುನಂಚಿನ ಶ್ರೀಯುತ ರಮೇಶ್ ಅಮೀನ್ ಕೊಕ್ಕರ್ಕಲ್ ಅಂಚನೆ ಬಿನ್ನೆರಾದ ಉಪ್ಪುನಂಚಿನ ಶ್ರೀಯುತ ಶೀನಾ ಪೂಜಾರಿ ಹೆಜಮಾಡಿ ಮಕ್ಕಳಿಗ್ಲ ಸ್ಮರಣಿಕೆ ಕೊರಡು ಅಂಚನೆ ಆಟಿದ ಮದಿಪು ಕೊರನಂಚಿನ ಡಾಕ್ಟರ್ ರವೀಶ್ ಪರವ ಮೇರೆಗ್ಲ ಸ್ಮರಣಿಕೆ ಕೊರದು ಗೌರವಾರ್ಪಣೆ ಮಲ್ಪಡು ಬಂದು ಕೇನೊಂದುಲ್ಲೆ ಅಂಚನೆ ನಮ್ಮ ಉದಯ ಅಮೀನ್ ಮಟ್ಟು ಕೇಂದ್ರ ಸಮಿತಿ ಗುರ್ಕಾರ್ಲು ಉದಯ ಅಮೀನ್ ಮಟ್ಟು ಮೇರೆಗ್ಲ ಸ್ಮರಣಿಕೆ ಕೊರದು ಗೌರವಾರ್ಪಣೆ ಮಲ್ಪಡು ಬಂದು ಕೇನೊಂದುಲ್ಲೆ ಚಿತ್ತಣ್ಣಗ ಸನ್ಮಾನಡೆ ನಮ್ಮ ಒಂಜಿ ಸ್ಮರಣಿಗೆ ಕೊರ್ತ ಅವು ನೆನಪು ಮಲ್ತೊಂದು ಬಂದುಲೆ ಮೂಡಾಯಿಘಟ್ಟ ಪಡ್ಡಾಯಿ ಕಡಲು ರಾಮೇಶ್ವರ ಗಡಿ ಹಿಡ್ದು ನೀಲೇಶ್ವರ ಗಡಿ ನೀಲೇಶ್ವರ ಗಡಿ ಹಿಡ್ದು ಅಂಕೋಲ ಗಡಿ ಈ ಗಡಿ ಪುಡೆತ್ ಉಳ್ಳಾಯ್ ಮಲ್ಪುನಂಚಿನ ಈ ತುಳುನಾಡ್ದ ಉಡಲು ನಮ್ಮ ತುಳುನಾಡು ಈ ತುಳುನಾಡ್ದ ಸಂಸ್ಕೃತಿ ಸಂಸ್ಕಾರನ ಒರಿಪಾವನಂಚಿನ ಜನಪದ ಕಲೆನು ಒರಿಪಾವನಂಚಿನ ಕಜ್ಜೋನು ಮಲ್ಪುನಂಚಿನ ಯುವವಾಹಿನಿ ಸಂಸ್ಥೆದ ಈ ಪೊರ್ಲದ ಒಂಜಿ ಲೇಸು ಆಟಿಡು ಒಂಜಿ ದಿನ ಈ ಆಟಿಡು ಒಂಜಿ ದಿನ ಈ ಲೇಸಗೆ ಬೈದಿನ ಮಾತೆರೆಗ್ಲ ಮೋಕೆಡು ಸೊಲ್ಮೆನು ಸಂದಾಯಿತ ಮಲ್ತೊಂದುಲ್ಲೇರು ನಮ್ಮ ಘಟಕದ ಕಾರ್ಯಂತೇರು ವೃತ್ತಿಡು ಶಿಕ್ಷಕೆ ಆದುಪ್ಪುನಂಚಿನ ಶ್ರೀಮತಿ ಜಾಹ್ನವಿ ಮೋಹನ್ ಸುವರ್ಣ ಮೇರು ಸೊಲ್ಮೆ ಸಂದಾಯಿತ ಮಂಟಪಗು. ಓಂ ಶ್ರೀ ಗುರುಭ್ಯೋ ನಮಃ. 20ನೇ ವರ್ಷದ ಆಟಿದ ಒಂಜಿ ದಿನದ ಮುಗಿತನದ ಚುಕ್ಕಿಡುಲ್ಲ ಇನಿತ ಈ ಆಟಿದ ಕೂಟದ ಉದಿಪನ ಮಲ್ದಿನಂಚಿನ ಮಾತೃಶ್ರೀ ಹೈವೇ ಸ್ಟಾರ್ ಪೆಟ್ರೋಲ್ ಪಂಪುದ ಮಾಲಕರು ಶ್ರೀ ಜನಾರ್ದನ್ ಪೂಜಾರಿ ಮೇರೆಗೂ ಸುರುತ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೆ ಲೇಸಿಗೆ ಆಟಿದ ಮದಿಪು ಬಾರ್ಲಿ ಪೊರ್ಲುಡು ಕೇನರೆ ಕೆಬಿ ಕೊಂಡೆ ಮಲ್ತದು ಮಾತ ಮದಿಪು ಕೊರ್ನ್ಯ ದೈವ ನರ್ತಕೆರು ಬೊಕ್ಕ ಸಿವಿಲ್ ಇಂಜಿನಿಯರ್ ಆಯ್ನ ಡಾಕ್ಟರ್ ರವೀಶ್ ಪರವ ಪಡುಮಲೆ ಮೇರೆಗೂ ಉಡಲ್ದಿಂಜಿನ ಸೊಲ್ಮೆಲು ನಮ್ಮೊಟ್ಟಿಗೂ ಮಲ್ಲ ಬಿನ್ನೇರ್ ಆದು ಈ ಕೂಟದ ಕೇಂದ್ರ ಸ್ಥಾನಡು ಇತ್ತಿನ ಯೋವಾಯಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಕುಡ್ಲ ನೆತ್ತ ಗುರ್ಕಾರ್ಲು ನಮ್ಮ ಘಟಕದ ಮಾಜಿ ಅಧ್ಯಕ್ಷರು ಶ್ರೀ ಉದಯ ಅಮೀನ್ ಮಟ್ಟು ಮೇರೆಗೂ ಸೊಲ್ಮ ಸಂದಾಯ ಮಲ್ತೊಂದುಲ್ಲೆ ನನೂರಿ ಬಿರ್ನೆ ಬ್ರಹ್ಮ ಬೈದರ್ಕಲ್ ಗರಡಿ ಕನ್ನಂಗಾರ್ ನೆತ್ತ ಗುರ್ಕಲ್ ಆಯ್ನ ಶ್ರೀ ಶೀನಾ ಪೂಜಾರಿ ಹೆಜಮಾಡಿ ಮೇರೆಗೂ ಸೊಲ್ಮ ಸಂದಾಯ ಮಲ್ತೊಂದುಲ್ಲೆ ನಮ್ಮ ಕೂಟದ ಆಟಿದ ತಮ್ಮ ನಗು ಬಾಜನಾರಾಯಣ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಕುಡ್ಲದ ಸಹಕಾರ ರತ್ನ ಶ್ರೀ ಚಿತ್ತರಂಜನ್ ಬೋಲಾರ್ ಮೇರೆಗೂ ಧನ್ಯವಾದ ಸಂದಾಯ ಮಲ್ತೊಂದುಲ್ಲೆ ಯೋವಾಯಿನಿ ಮುಲ್ಕಿ ಘಟಕದ ಓವೋ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ತಮೇರಿಯಾದಿ ಉಂತುನ ಬಿಲ್ಲವ ಸಮಾಜ ಸೇವಾ ಸಂಘ ಮುಲ್ಕಿ
ನೆತ್ತ ಗುರ್ಕಾರ್ಲು ಶ್ರೀ ರಮೇಶ್ ಹಮೀನ್ ಕೊಕ್ಕರ್ಕಾಲ್ ಮೇರೆಗೆ ಸೊಲ್ಮೆ ಸಂದಾಯ ಮಲ್ತೊಂದಿಲ್ಲ. ನಮ್ಮ ಈ ಲೇಸಗ ಪತ್ರಕರ್ತ ಮಿತ್ರೇರು ಅಂಚೆನೆ ಛಾಯಾಚಿತ್ರೀಕರಣ ಮಿತ್ರೇರು ಸಹಭಾಗಿತ್ವ ಪಡೆದಿರು ಅಕಲೆಗ್ಲ ಸೊಲ್ಮೆ ಸಂದಾಯ ಮಲ್ತೊಂದಿಲ್ಲ. ನಮ್ಮ ಇನಿತ ಲೇಸಗು ಯೂಟ್ಯೂಬ್ ಚಾನಲ್ ಮುಖೇನ ನಮನ ಚಾನಲ್ ಪ್ರಸಾರ ಮಲ್ತಿನ ಘಟಕದ ಮಾಜಿ ಅಧ್ಯಕ್ಷರಾಯನ ನರೇಂದ್ರ ಕರೆಕಾಡ್ ಬೊಕ್ಕ ಅಕಲ ಇಡೀ ತಂಡಗು ಸೊಲ್ಮೆ ಸಂದಾಯ ಮಲ್ತೊಂದಿಲ್ಲ. ಬೈದಿನ ಕೇಂದ್ರ ಸಮಿತಿದ ಮಾಜಿ ಅಧ್ಯಕ್ಷರ ಕಲೆಗ್ಲ ಕಾರ್ಯಕಾರಿ ಮಂಡಳಿ ಸದಸ್ಯರಿಗ್ಲ ಅಂಚನೆ ಯುವವಾಹಿನಿದ ವಿವಿಧ ಘಟಕದ ಅಧ್ಯಕ್ಷರ ಬೊಕ್ಕ ಸದಸ್ಯರಿಗ್ಲ ಅಂಚನೆ ಮುಲ್ಕಿದ ಲಯನ್ಸ್ JCC ರೋಟರಿ ಅಂಚನೆ ವಿವಿಧ ಸಂಘದ ಪದಾಧಿಕಾರಿಗ ಒಂಜಿ ಪಾತೆರಡೆ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೆ. ಇನಿತ ಲೇಸಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರ್ನ್ಯ ನಮ್ಮ ಘಟಕದ ಸದಸ್ಯೆ ಹರ್ಷಿತ್ ಅರ್ನ ಆರ್ಯನ್ ಸಂಸ್ಥೆಗೂ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೆ. ಅಂಚನೆ ಘಟಕದ ಸದಸ್ಯರನ್ನ ಜೋಕ್ಲೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಧ್ವನಿ ಬೊಕ್ಕ ಸೌಂಡ್ ಸಿಸ್ಟಮ್ ಕೊರಿನ ಘಟಕದ ಸದಸ್ಯೆ ಮನೋಜ್ ಸುವರ್ಣ ಮೆರೆಗ್ಲ ಧನ್ಯವಾದ. ಬೊಕ್ಕ ಈ ಲೇಸದ ನಿರೂಪಣೆ ಮಲ್ದಿನ ಮೋಹನ್ ಸುವರ್ಣ ಬೊಕ್ಕ ನರೇಂದ್ರ ಕೆರೆಕಾಡ್ ಮೊಕಲೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಪರೋಕ್ಷವಾಗಿ ಬೊಕ್ಕ ತನುಮನ ದನೊಟ್ಟು ಸಹಾಯ ಮಲ್ದಿನ ಘಟಕದ ಸದಸ್ಯರಿಗೂ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೆ. ಧನ್ಯವಾದ. ಬಾರಿ ಪೊರ್ಲುಡು ಈ ಲೇಸಿಗೆ ಸೊಲ್ಮೆನ ಸಂದಾಯಿತ ಮಲ್ತಿನ ಇರೆಗ್ಲ ಆತ್ಮೀಯದ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದುಲ್ಲೆ ಬಂದುಲೆ ಒಣಸ ತಿನಸು ಅಟ್ಟಣೆ ಆತಂಡು ಏರ್ಲ ರಶ್ ಮಲ್ಪಂದೆ ಮಾತೆರೆಗ್ಲ ಕುಲ್ಲುದೇ ಒಣಸ್ದ ವ್ಯವಸ್ಥೆ ಉಂಡು ಐಡ್ ಬೊಕ್ಕ ಕೆಲವರು ವಿನಂತಿ ಮಲ್ತೊಂದೇರು ನಮ್ಮ ವೇದಿಕೆಡು ಗ್ರೂಪ್ ಫೋಟೋ ದೆಪ್ಪು ಅಂದು ನೆಕ್ ಅವಕಾಶ ಉಂಡು ಮುಕ್ತವಾದ ದೆತ್ತೊಂದು ರಶ್ ಮಲ್ಪೊಚ್ಚಿ ಅಂಡ ಒಂಜಿ ಅವಳೊಂಜಿ ಪೆಲಕಾಯಿ ಉಂಡು ಅವೇನು ಏರ್ಲ ಕಂಡೊಚ್ಚಿ ಬಂದು ಎಂಕುಲು ಪಂಡ ಬೈಯಡು ಬೇಲೆ ಉಂಡು ಅವೇನು ಪೂರ ಪೆಲಕಾಯಿನ ಕುತ್ತುದು ಎಂಕುಲು ತಿಂದೆ ಬೊಕ್ಕ ಪೋಡು ಬಂಪಿನ ಒಂಜಿ ಆಶಯದಿ ಒಂದು ಬರಿಟ್ ತರಕಾರಿಲ ಉಂಡು ಕೆಲವು ವಸ್ತುಲು ಕಾಯಿ ಕಚ್ಚುಪುಗು ರೇಟ್ ಏರ್ದನಂದು ಗೊತ್ತುಂಡು ಅಂಡ ಒವ್ಲ ಕಿನ್ಕದ ದೆಪ್ಪೊಚ್ಚಿ ಪನ್ಪಿನ ಒಂಜಿ ಪಾತೆರದೊಟ್ಟುಗು ಆಟಿದ ಈ ಒಂಜಿ ಆಟಿಡೊಂಜಿ ದಿನತ್ತ ಈ ಲೇಸಿಗೆ ಮುಗಿತಲ ಚಿಕ್ಕುದಿ ಒಂದುಲ್ಲ ನಿಕಲೆಗೆ ಮಾತೆರೆಗ್ಲ ಸೊಲ್ಮೇಲು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರ್ತಿನ ಮಾತೆರೆಗ್ಲ ಸೋಲೋಯ್ತು ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಮಾತೆಲ್ಲ ನಮ್ಮ ಒಣಸದ ಅಟ್ಟಣೆಗೆ ಪೋಯಿ ನಾರಾಯಣ ಗುರು ಆಂಗ್ಲ ಮಾಧ್ಯಮ ಶಾಲೆದ ಅಂಗನಡು ಕುಲ್ಲುದೇ ಒಣಸುದ ವ್ಯವಸ್ಥೆ ಉಂಡು ಬೋರ್ತಿನಾಥ್ ಜನಕಲಿಗೆ ಜನಮಾನಿಲೆಗೆ ಒಂಜಿ ವ್ಯವಸ್ಥೆ ಉಂಡು ಅಂಚಾದ ನಿಕುಲು ಮಾತೆಲ್ಲ ಸಹಾಯ ಕೊರಡು ಪಂದಕ್ಕೇನೊಂದುಲ್ಲ ಮತ್ತೆಲ್ಲ ಒಂಜಿ ಗ್ರೂಪ್ ಫೋಟೋ ದೆಪ್ಪು ನಕುಲು ವೇದಿಕೆಗೆ ಬತ್ತದು ನಿಕಲ್ನ ಒಂಜಿ ಗ್ರೂಪ್ ಫೋಟೋ ದೆಪ್ಪೋಲಿ.